ಮಹೋತ್ಸವದ ಶುಭ ಸಂದರ್ಭದ ನಂದ್ಯ ಮಣೆಯಲು ಊರ್ಯ ಪ್ರಾಯೋಜಕತ್ವದ ಕಾರ್ಯಕ್ರಮ ಗೀತ ಸಾಹಿತ್ಯ ಸಂಭ್ರಮ ಬತ್ತನ ಮಾತ ಬಂಧುಲೆಗ್ಲ ಎಂಗಲ್ನ ತಂಡದ ಪರವಾದ ಅತ್ಯಂತ ಪ್ರೀತಿಡು ಸ್ವಾಗತ ಮಲ್ತೊಂದು ಕಾರ್ಯಕ್ರಮನ ಪ್ರಾರಂಭ ಮಲ್ತೊಂದುಲ್ಲ. ವಾತಾವರಣದ ಬೆಚ್ಚ ಹುಳ ಹಿಡಿದು ಸೆಕೆತ್ತ ಬೆಚ್ಚ ಐತ ನಡುಟು ನಮ್ಮ ಸಂಸಾರದ ಬೆಚ್ಚ ಈ ಬೆಚ್ಚಲೇನು ಪೂರ ಬುಡ್ದು ಅಪ್ಪೆನ ಕೈತಡೆ ನಮ್ಮ ಬತ್ತದ ದಯೆ ಊರಿಯ ಊರೊಡತ್ತಂದೆ ಜೀವನೋಡು ಜಾರಿಯರವಲ್ಲಿ ಇನ್ನು ಜಾರಿಯ ಪಣ್ಪುಣಕ್ಲು ಮಸ್ತ್ ಜನ ಉಳ್ಳೇರು ಊರಿಯ ಪಣ್ಪುಣಕ್ಲು ಬಾರಿ ಕಮ್ಮಿ. ಅಂಚಾದ ನಮ್ಮ ಜೀವನೋಡೊಂಜಿ ಊರೋಡು ಐಕ್ ನಮ್ಮ ಮಾತಿರ್ಲ ಅಪ್ಪೆನ ಒಂಜಿ ಸನ್ನಿಧಾನಗ ಪೂರ ಇರ್ಲ ಸೇರ್ದ ಈ ಬೆಚ್ಚ ಪೂರ ಕಮ್ಮಿ ಆದ್ ಆ ಅಪ್ಪೆನಂಕ್ ಜೀವನೋಡು ಐಕ್ ದೇವಸ್ಥಾನಕ್ಕೆ ಬಣ್ಣಾಗ ಚಪ್ಪಲಿ ಪಿದ ಇದು ಬರ್ಪೇರು ಒಂಜಿ ಪದವಿ ಒಂಜಿ ಪಾದರಕ್ಷೆ ಖಾಲಿ ಚಪ್ಪಲಿ ಮಾತ್ರ ದೀಪುಣೆತ್ತು ಬಿದಾಯಿ ಚಪ್ಪಲಿ ದೊಟ್ಟುಗು ಯಾನು ಏತ್ ಕಲ್ತದೇನ ಎಂಕ್ ಏತ್ ಮಲ್ಲ ಸ್ಥಾನ ಉಂಡ ಐನ್ಲ ಬುಡ್ದು ಪದವಿ ಮತ್ತು ಪಾದರಕ್ಷೆ ಎರಡನ್ನೂ ಬಿಟ್ಟು ಒಳಗೆ ಬಂದರೆ ಮಾತ್ರ ನಾನು ನಿಮ್ಮನ್ನು ಆಶೀರ್ವಾದ ಮಾಡ್ತೇನೆ ಎಂದು ಅಪ್ಪೆ ಭಗವತಿ. ನಿನ್ನ ಪದವಿ ಇತ್ತಿನ್ಲ ಎನ್ನಡ ತೋಜ್ಪಾಡ್ಜಿ ನಿನ್ನ ಪಾದರಕ್ಷೆದ ಒಟ್ಟಿಗೆ ನಿನ್ನ ಪದವಿನ್ಲ ಪಿದಾಯಿ ಬಿಡ್ದು ಬಲವಲಾಯಿ. ಅದಕ್ಕೋಸ್ಕರ ನಮ್ಮ ಮಾತಿರಲ್ಲ ಮಾತಿರಲ್ಲ ಕೇವಣಿ ಈರೆ ಸಿರಿಪಾದ ದರ್ಶನ ಕುಂದು ಬನ್ನಾಗ ವಾ ಕಾಣಿಕೆನೆ ಯಾನ ಪತ್ತೊಂದು ಬರ ನಮ್ಮಡ ಕೊರಿಯರ ದೇವರಿಗೆ ದಾಲ ಅಜ್ಜಿ ಜೀವಡಿಪ್ಪುಣಗ ನಮ್ಮ ಬೇತೆ ಬೇತೆ ರೀತಿದು ಹುಟ್ಟುವಾಗ ಜಾತಕ, ಜೀವನದಲ್ಲಿ ನಾಟಕ, ಸತ್ತ ಮೇಲೆ ಸೂತಕ, ಇದು ಮೂಜೆಟ್ಟೆ ನಮ್ಮ ಜೀವನ ನಡತೊಂದುಂಟು. ಅದಕ್ಕೋಸ್ಕರ ಇತ್ತೆಲ್ಲ ಅವತ್ತಂದೆ ಪರೀಕ್ಷೆದ ಸಮಯ, ಪರೀಕ್ಷೆದ ಸಮಯದ ಬಗ್ಗೆ ಇತ್ತ ಕೆಲವು ಜೋಕ್ಲಿಗೆ ಟೆಂತ್ ದಾಖಲೆಗೆ ಪೂರ ಮುಳು ಕುಳ್ಳಿಯರ ಅವಕಾಶ ಇಜ್ಜಿ ಪಾಪ. ನಮ್ಮ ಜೋಕ್ಲೆಗೆಲ್ಲ ಬದುಕಿಯರ ಉಡುಪುಣೆ ಒರಮನೆ ಕ್ಲಾಸ್ ಮುಟ್ಟ ಮಾತ್ರ. ಟೆಂತ್ಗೆ ಬತ್ತಿ ಬೆಟ್ಟಿಗೆ ಅಕ್ಲಿಗೆ ಕೋಳ ಅಜ್ಜಿ, ನೇಮ ಅಜ್ಜಿ, ಭರಣಿ ಉತ್ಸವ ಅಜ್ಜಿ, ಸತ್ಯನಾರಾಯಣ ಪೂಜೆ ಅಜ್ಜಿ, ಆ ಗೆಲಿಜ್ಜಿ ದಾಲ ಅಜ್ಜಿ. ಟೆಂತ್ ಫಸ್ಟ್ಗೆ ಶುರುವಾಪುಣೆ ಶುರುವಾಪುಣೆ ಈ ವರ್ಷ ಟೆಂತ್, ಈ ವರ್ಷ ಟೆಂತ್, ಈ ವರ್ಷ ಟೆಂತ್, ಎಂಚಿನ ಆ ಆ ಆ ಪಂಡದು ಪೋಡಿಪಾದು ಹಾಲ್ ಟಿಕೆಟ್ ತಿಕ್ಕಣಗನೆ ಬಲ್ಪೆರ ಶುರು ಮಲ್ತ ಜೋಕು ಅವ ಎರವಲ್ಲಿ. ಅಂಚ ಅದು ಜೀವನಡು ಟೆಂತ್ದ ಒಂಜಿ ಪರೀಕ್ಷೆ, ಪಿಯುಸಿದ ಒಂಜಿ ಪರೀಕ್ಷೆ ನಿರ್ಣಾಯಕ ಆದಿಪ್ಪೆರವಲ್ಲಿ. ಜೀವನಗಳ ಶಾಲೆಗಳ ವ್ಯತ್ಯಾಸ, ಶಾಲೆಡು ಸುರೂಟು ಪಾಠ ಮಲ್ಪೇರು ಬೊಕ್ಕ ಪರೀಕ್ಷೆ ಮಲ್ಪೇರು. ಆ ಉಳ ಇತ್ತನಾರು ಸುರೂಕು ಪರೀಕ್ಷೆ ಕೊರ್ಪೇರು, ಐಟ್ ದೊಕ್ಕ ಇಟ್ಟು ಪಾಠ ಕಲ್ಪು ಅನ್ಪೇರು, ರಡ್ಡೇ ವ್ಯತ್ಯಾಸ. ನಮ್ಮ ಜೋಕುಲು ಪರೀಕ್ಷೆದ ಪೇಪರ್ ನಾಲ್ ಕಮ್ಮಿ ಆಂಡಲ ತೊಂದರೆ ಜಿ ಜೀವನದ ಪರೀಕ್ಷೆಡು ಪಿನ್ನಾವಡ ನಂಚಿನ ಒಂಜಿ ಅಗತ್ಯ ಉಂಡು ಬಂದು ಲೈಕಿನಿ ಭರಣಿ ಉತ್ಸವ ಭರಣಿ ಪಂಡಾಲೋಚನೆ ಮಲ್ಪಡೆ ನಕ್ಷತ್ರಡು ಸುರುತ್ತ ಹಾಳ ಒಂದು ಲೆಕ್ಕ ದೀಪುಣ ಒಂಜಿ ಪಾತ್ರೆಗೆ ಭರಣಿ ಇಂದಲೇ ಪುಣೆ. ನಮ್ಮ ನಮ್ಮ ಮಾತಿರ್ಲ ನಮ್ಮ ಜೀವನನು ನಮ್ಮ ಕುಟುಂಬನು ನಮ್ಮ ಜೋಕ್ಲೆನು ಹಾಳ ಒಂದು ಲೆಕ್ಕ ಈ ಭರಣಿ ಉತ್ಸವದಾನಿ ಪೊರ್ಲುಡೆ ಕಾಪುಲಮ್ಮ ಅಂದು ಪಂಡದು ಆ ಜಗನ್ಮಾತೆಡ ನಮ್ಮ ನಟ್ಟು. ಹಾಗೆ ಕೆಲವು ಸರ್ತಿ ನಂಗೆ ದೇವರಡ ಅಂಚೆ ಕೇನುಡುಂದೆ ಗೊತ್ತಾ ಪೂಜಿಗೆ ಒರಿಬೋದು ಕೇಂಡೆಗೆ ಎಂಕ ಕಂಡ ಬಟ್ಟೆ ರಶೀದಿ ಮಲ್ಪೇರು ಮಾತೇರ್ಲ ನಾನೊಂಜಿ ಜನ್ಮ ಅಂದುಂಡು ಮಾತೇರ್ಲ ಎಂಕು ಕೊರುಡು ಕಾಸು ಎನಡ ಇರ್ಲ ಕೇನಿಯರ ಬಲ್ಲಿ ತಾತ ಅಸ್ತು వండిರು ಉಲಾಯಡು ನೆಕ್ಸ್ಟ್ ಜನ್ಮಡ ಎನ್ನಟುನೆ ಆಡ ಏರ್ಲ ಕೇಣು ಜೇರು ಕೊರುಪುಣೆ ಮಾತ್ರ ಒಕ್ಕೊರಿಗೆ ಎಂಡೆಗೆ ದೇವರೇ ನೆಕ್ಸ್ಟ್ ಒಂಜಿ ಜನ್ಮ ಉಂಡು ಅಂಡ ಅಕಲ್ ನಕಲ್ನ ಬೇಲೆ ಅಕಲ್ ಅಕಲೆ ಮಲ್ಪೊಡು ಎಂಕ ಕಾಸು ಮಾತ್ರ ತಿಕ್ಕೊಡು ಐಕ್ ತಾತ ಅಸ್ತು వండిರು ನೆಕ್ಸ್ಟ್ ಜನ್ಮಡೆ ಸುಲಭ ಶೌಚಾಲಯ ಕಾಸು ದೇತೊನ್ಯಾರೆ ಅಕಲ್ ನಕಲ್ನ ಬೇಲೆ ಮಲ್ತು ನೀರು ಬಾಡದು ಬರ್ಪೇರು 10 ರೂಪಾಯಿ ಕೊರ್ನ ಐಕ್ ನಮ್ಮ ಈತೇಕೆ ನೋಡಿಗೆ ದೇವರಡ ಅಮ್ಮ ಓ ಕೊರ್ತು ಜನ ಐತ ಬಗ್ಗೆ ತರೆಬೆಚ್ಚ ಮಲ್ಪ ಅಂದ್ ಲೆಕ್ಕ ಮಲ್ಪು, ಓ ಕೊರ್ತನ ಐತ ಬಗ್ಗೆ ಅಹಂಕಾರ ಬರಂದ್ ಲೆಕ್ಕ ಮಲ್ಪು, ಒಂದೂರಡ್ಡು ಬಾರಿ ಡೇಂಜರ್. ಕೊರಂತ ಬಗ್ಗೆ ಮಂಡೆ ಬೆಚ್ಚಲ ಒಂಜಿ ಪದವಿ ಒಂಜಿ ಸ್ಥಾನ ದಿಕ್ಕಿ ಬೆಟ್ಟಿಗೆ ನಂಗೆ ಅಹಂಕಾರಲ್ಲ ಈ ರಡ್ಡು ಬತ್ತನ ದಾಂಡ ದೇವರು ಮಲ್ಲ ಸಂಗತಿ ಮಲ್ಪುಜೀರು. ಐಕೋಸ್ಕರ ಗ್ಲಾನಿರ್ಭವತಿ ಭಾರತ ಶ್ರೀಕೃಷ್ಣ ಪರಮಾತ್ಮೆ ಬಣ್ಣೆಂಚಿನ ಭಾರತಡ ಅವತಾರ ಮಲ್ತೊಂದು ಬರ್ಪೆ ಗ್ಲಾನಿರ್ಭವತಿ ಮಾಯನ್ಮಾರಂದು ದಯಪಣಂದನೆ ಇತ್ತೆ ಗೊತ್ತಾ ನಿಂಕ್ಲಿ ದಯಪಂಡ ಮೂಳು ಯುಗಾದಿ ಒಂದುಂಡು, ಮೂಳು ಭರಣಿ ಉತ್ಸವ ಒಂದುಂಡು, ಅವಳು ನಡ್ಕೊಂದುಂಡು ಪೂರ. ಅಂಡ ನಮ್ಮ ಇಲ್ಲ ಭೂಮಿ ನಡ್ಗ ಜಿಂಡಲ ನಮ್ಮ ಸಾಂಸಾರಿಕ ವ್ಯವಸ್ಥೆ ಪಣ್ಪಣಂಚಿನ ಇನಿ ನಡ್ಗೊಂದುಂಡು ಬಂದುಲೆ. ಐಕೆ ಗ್ಲಾನಿರ್ಭವತಿ ಭಾರತ ಅಂದು, ಗ್ಲಾನಿರ್ಭವತಿ ಚೀನಾ, ಗ್ಲಾನಿರ್ಭವತಿ ಜಪಾನ್ ಅಂದು ಪಣಂದೆ ಭಾರತಡೆಯನ್ನ ಬರ್ಪೆ ಅವತಾರ ಮಲ್ತೊಂದು ಬಣ್ಣ ಎಂಚಿನಕ್ಕೆ ಬಂಡ ಎಂಕ್ ತಂತ್ರಜ್ಞಾನಡು ಮಿತ್ತು ಪೋಯಿನಂಚಿನ ದೇಶ ಅಗತ್ಯ ಅಜ್ಜಿ, ಎಂಕ್ ಮಂತ್ರಜ್ಞಾನಡು ಮಿತ್ತು ಪೋಯಿನಂಚಿನ ದೇಶ ಬೋಡು. ಐಕ್ಕೋಸ್ಕರ ಏನ ಭಾರತಕ್ಕೆ ಬರ್ಪೆ, ಐಕ್ಕೋಸ್ಕರ ಭಾರತನ ವಿಶ್ವಗುರು ಬಣ್ಪಣಂಚಿನ ಒಂಜಿ ಉದ್ದೇಶ ಎತ್ತಿ ದಾಯೆ ಮುಲ್ಪದ ಭ್ರಷ್ಟಾಚಾರ ತೂದು, ಮುಲ್ಪ ಲೋಕಾಯುಕ್ತ ದಾಳಿ ಮಲ್ಪಣಗ ನೋಟದ ಅಟ್ಟಿ ತೂದು, ಅತ್ತಂದಾಂಡ ಪ್ರೀತಿ ಪ್ರೇಮ ಅಂದ ಪೋದು ಬಲ್ಲದೆ ತೊನ್ನೆಕ್, ಅತ್ತಂಡ ಕೊಚ್ಚಿ ಕೊಲೆ ಮಚ್ಚಿನಿಂದ ನೆಕ್ಕ ನೆಕ್ಕತ್ತು, ಅತ್ತಂಡ ಬ್ಯಾಂಕ್ ಮಧ್ಯಾಹ್ನದ ಬತ್ತ ದರೋಡೆ ಮಲ್ತನೆಕ್ ಭಾರತನ ವಿಶ್ವಗುರುಂದಲೆತ್ತನೆ. ಭಾರತನ ವಿಶ್ವಗುರುಂದಲೆತ್ತನಂಚಿನ ಉದ್ದೇಶ ಎಂಚಿನ ಅಂದ ಬಂಡ ಎಡ್ಡೆ ಕೌಟುಂಬಿಕ ವ್ಯವಸ್ಥೆ ಇತ್ತನಂಚಿನ ಒಂಜಿ ದೇಶ ಉಂಡು. ಐಕ್ಕೋಸ್ಕರ ಏನ ಭಾರತ ಬರ್ಪೆ ವಸುದೈವ ಕುಟುಂಬಕಂ. ಎಡ್ಡೆ ಕುಟುಂಬ ವ್ಯವಸ್ಥೆ ಉಂಡು ನಮ್ಮ ದೇಶಡು. ಅಂಡ ಇಡೀ ಕುಟುಂಬ ವ್ಯವಸ್ಥೆ ಮನ್ಪಡಂಚಿನ ಒಂಚೂರು ಚೂರು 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 ಅಲ್ಲಾಡ ಒಂದು ತಾಯಿ ಪಣ್ಣಂದಂಡ ನಮ್ಮ ಮಾತೆಲ್ಲ ಪಣ್ಪುಣಿ ನಾಲ್ ಎಮ್ಮಡ್ದು ನಮ್ಮ ಇನಿ ಕುಟುಂಬ ಹಾಳಾವೊಂದುಂಡು ಬಂಡಿ. ನಮ್ಮ ಜೋಕುಲು ನೆಕ್ಸ್ಟ್ ಜನರೇಷನ್ ನಮ್ಮ ಪೋದ ಅಪ್ಪೆಡ ನಟ್ಟು ನೆಂಚಿನ ಜೋಕುಲು ಇತ್ತಿನಕ್ಲು ಪೂರ ನಟ್ಟು ನೆಂಚಿನ. ಕೆಲವು ದಕ್ಲು ಪರೀಕ್ಷೆ ಸುಲಭ ಇಪ್ಪಾಡು, ಕೆಲವು ದಕ್ಲು ಪರೀಕ್ಷೆ ದುಂಬುವಾಡು, ಕೆಲವು ದಕ್ಲು ಪರೀಕ್ಷೆ ಮಾರ್ಕ್ ತಿಕ್ಕಾಡು. ಕೆಲವು ಜೋಕುಲಾನಿ ಪಿರ ನಟ್ಟನೆ ಉಂಡು ಹೊರ ಕೊರೋನಾ ವರಡು ಉಂಡು ಓವುಲಜ್ಜಿ ರಡ್ಡರೆ ವರ್ಷ ಅಂಚ. ಅದು ನಮ್ಮ ನಟುನೆ ಜೋಕ್ಲೆ ಗೆಡ್ಡೆ ಮಲ್ಪು, ಜೋಕ್ಲೆ ಗೆಡ್ಡೆ ಮಲ್ಪು, ಜೋಕ್ಲೆ ಗೆಡ್ಡೆ ಮಲ್ಪು ಒಂದು ಉಳ್ಳ ಇದು. ಅಪ್ಪೆಡ ನಮಕ್ ಏನು ಅಂಡ ಜೋಕ್ಲೆನ ಹಾಳು ಮಲ್ಪು ನೀರು. ನೆಕ್ಸ್ಟ್ ಜನರೇಷನ್ದ ಬಗ್ಗೆ ನಂಗೆ ಆಲೋಚನೆ ಐಕ್ಯತೆ ಮಾನಸಿಕ ತಜ್ಞರು ಪಣೊಂದುಲ್ಲೆರ್. ನಮ್ಮ ಈತ್ ಇನಿತ ಜನರೇಷನ್ ಎಲ್ಲೆಲ್ಲೆ ಪ್ರಾಯಡು ಬುಕ್ಗೆ ಫೇಸ್ ಮಲ್ಪುಣ ಬದಲ್ಗೆ ಫೇಸ್ಬುಕ್ ಡಿಪ್ಪೆರ್ಲ, ಅಪ್ಪೆ ಅಮ್ಮನ ಲೋಡ್ ಡೌನ್ ಮಲ್ಪುಣ ಬದಲ್ಗೆ ಡೌನ್ಲೋಡ್ ಮಲ್ಪೆರ್ಲ, ಸೆಟಪ್ ಆಪುಣ ಪ್ರಾಯಡು ಅಪ್ಸೆಟ್ ಆಯರ್ಲ. ಕಾರಣ ಮಲ್ಲಕಲ ಅಮಸರ. ಬೇಗ ಬೇಗ ಕಲ್ಪೊಡು, ಬೇಗ ಬೇಗ ಮಾರ್ಕ್ ತೆಪ್ಪೊಡು, ಬೇಗ ಬೇಗ ಬೇಲೆ ತಿಕ್ಕೊಡು, ಬೇಗ ಬೇಗ ಮದ್ಮೆ ಆವಡು, ಬೇಗ ಬೇಗ ಡೈವರ್ಸ್ ಆವಡು, ಬೇಗ ಬೇಗ ಸೈಯು. ಇಂದು ಮಲ್ಪೊಡ್ಚಿ ನಣತ ಜೋಕ್ಲೆಗ್ ಸಹಜವಾದ ಬರಡು. ಲಿಂಬೆ ಚಮಚ ಊಟ ಕಲ್ಪಾಲೆ. ಬಾಯಿಡು ಚಮಚ ದೀವನು, ಕೊಡಿಟ್ಟು ಲಿಂಬೆ ದೀವನು. ಚಮಚ ಪಂಡ ನಿನ್ನ ಜೀವನದ ಸಾದಿ, ಲಿಂಬೆ ಪಂಡ ಅಪ್ಪೆ ಅಮ್ಮನಲ್ಲ ಧರ್ಮದಲ್ಲ ಮರ್ಯಾದಿ. ಈ ರಡ್ಡು ತಿರ್ತು ಬೂರನ್ ಲೆಕ್ಕ ನಿನ್ನ ಜೀವನದ ಪೂ ಬಣ್ಪುಣಂಚಿನ ಲಿಂಬೆ ಚಮಚ ಊಟದ ಮೂಲಕ ನಮ್ಮ ಜೋಕ್ಲೆಗ್ ಸಂಸ್ಕಾರ ಕಲ್ಪವಡಾತನ ಬಂದರು. ಐಕ ಅಮಸರ ಮಲ್ತೊಂದುಲ್ಲಾರು ವಿದೇಶಡೋರಿ. ಈತೆ ಪೂರ ಅಡ್ವರ್ಟೈಸ್ಮೆಂಟ್ ಲೆಕ್ಕ ಅಮಸರ ಅತ್ತ. ವಿದೇಶಡೋರಿ ಕುಲ್ಲೊಂದು ಒಂದು ಟಿವಿ ತೊಂದುಲ್ಟ ಉಪ್ಪುನಾಗ ಐಟ್ ಅಡ್ವರ್ಟೈಸ್ಮೆಂಟ್ ಬರೋದುಂಡಿಗೆ. ಈತೆ ಪೂರ ಬರ್ತನವಿ, ಮುಖದ ಕಾಂತಿಗಾಗಿ ಹಚ್ಚಿರಿ, ಬೊಕ 15 ದಿನದಲ್ಲಿ ಕೂದಲು ಉದುರ್ತದೆ, ಅವನ್ ಪೂರ ಬರ್ಪುಂಡು. ಅಂಚಾತ್ ಮತ್ತು ಬೊಲ್ ಬೊಲ್ದಾಪುಣು, ಬೊಲ್ದಾಪೆರ ಡೌ ಸಾಬೂನು ಪಾಡೋಡು. ಸೌತ್ ಆಫ್ರಿಕಾ ಎಡ್ಡೆ ಸೇಲ್ ಆವು ನಿಜವಾದ ಅಂಡ ಬೊಲ್ದಾತ್ ಜೀರಕ್ಲಿ. ಅಂಚಾದ್ ಅಡ್ವರ್ಟೈಸ್ಮೆಂಟ್ ತೂವೊಂದಿಪ್ಪುನಗ ಐಟೊಂಜಿ ಪೊಸತ್ತು ಬರೋದುಂಡು, ಮುದುಕರು ಯುವಕರಾಗುವ ಮಾತ್ರೆ 30 ದಿನದಲ್ಲಿ. ಪರಬೇರನ್ ಪೂರ ಜವಣೆ ಅಲ್ಪುವ. ಇನ್ನು ತೋರ ಅವಡಂಡ ನ್ಯೂಟ್ರಿ ಗೇಯ್ನ್ ಉಂಡು, ಸಪುರ ಅವಡಂಡ ನ್ಯೂಟ್ರಿ ಸ್ಲಿಮ್ ಉಂಡು. ಪರಬೇರನ್ ಜವಣೆ ಮಲ್ಪುಣಂಚಿನ ಎರಡೈ ಮಾತ್ರ ಇಪ್ಪುಣೆ ಬೇತೆದಾಲಜ್ಜಿ. ಅಂಡ ಅವಳು ಮಾತ್ರ ಇತ್ತಂಡೆ ಒರಿ ಪೋಣಗಣೆ ಅಪ್ಪೆಗ್ ಅಜಿಪ ವರ್ಷ ಪ್ರಾಯ, ಅಮ್ಮೆರೆಗೆ ಎಲ್ಪ ವರ್ಷ ಪ್ರಾಯ. ಭರಣಿ ಉತ್ಸವಕ್ಕೆ ದುಂಬು ಎನ್ನ ಅಪ್ಪೆ ಅಮ್ಮನ ಜವಣೆ ಮಲ್ಪೊಡು ಬಂಡೆ 30 ಮಾತ್ರೆ ಅಪ್ಪೆಗ್ಲ, 30 ಮಾತ್ರೆ ಅಮ್ಮೆರೆಗ್ಲ ಪಾರ್ಸೆಲ್ ಮಲ್ತ ಕಡಪುಲಿ. 2 ವರ್ಷ ಕರಿದು ಬರ್ಪೆ ಇಂಚಿನ ತೂಪುಣಿ. ಅಜಿಪ ವರ್ಷದ ಅಪ್ಪೆ 18 ವರ್ಷದ ಜವಂದಿಯಾದ ಗಾರ್ಡನ್ ನೀರು ಬಿಡೊಂದುಲ್ಲ. ಹೂವು ಚೆಲುವಿಲ್ಲ ನಂದೆಂದಿತು, ಹೂವು ಚೆಲುವಿಲ್ಲ ನಂದೆಂದಿತು, ಹೆಣ್ಣು ಹೂವ ಮುಡಿದು ಚೆಲುವೇ ತಾನೆಂದಿತು. ದಾದಮ್ಮಂದು ಪೋಣಗ ಅಜಿಪ ವರ್ಷ ಒಂಜಿ ತುಳಸಿ ದೈಲ ಅಜ್ಜಂಡ್ ಇಲ್ಲಾಲು ಇತ್ತೆ ಫುಲ್ ಗಾರ್ಡನ್ಡ್. ಈ ಒಂಜಿ ಏತ್ ಶೋಕು ತೋಜೊಂದುಲ್ಲಮ್ಮ. ಇರಿಗೆ ಎನ್ನನೇ ದೃಷ್ಟಿ ಬುರುಂಡು ಪಂಡೆ ಸುಖ ಕಷ್ಟ ಪಾತ್ರದ ಇಲ್ಲಾಲ್ದುಲೈ ಪೋಪೆ. ಮಂಚದ ಮಿತ್ತು ಒಂಜರ ಪೀಠದ ಬಾಲೆ ಜೆತ್ತದು ಬಕಟ್ಟಪ್ಪ ಬಕಟ್ಟಪ್ಪ ಅಮ್ಮ ಅಂದು ಎರಿಗೆಂಡಿ ಪಂಡೆ ಮಗ ನಿನ್ನ ಅಪ್ಪಡ ಒರೋಣೆ ಮುಪ್ಪ ನಿಂಗೊಡ್ಚಿ ಎಡ್ಡೆ ಹತ್ತು, ಒರೋಣೆ ಮುಪ್ಪ ನಿಂಗೊಡ್ಚಿ ಎಡ್ಡೆ ಹತ್ತು ಬಂಡೆ. ಆರು ಭರಣಿ ಉತ್ಸವಕ್ಕೆ ಒಂಜೇ ವಾರ ಇಪ್ಪುಣೆ ಬೇಗ ಜವಣೆ ಆಪೆ ಬಂಡೇರು. ಮುಪ್ಪೇನು ಬಾಯಿಗೆ ಬಾಡ್ದು ಒಂಜಿ ಚೆಂಬು ನೀರು ಬರಿಯರು ಮಗ. ತಿರುಗು ತೂಪೆ ಒಂಜರ ಪೀಠ ಆತೇರು ಅವು ಬೇತೇರ್ಲತ್ತು. ನಿನ್ನ ಅಪ್ಪ ಐತೆ ಮೀಪಾದ ಪೌಡರ್ ಪಾಡ್ನೆ ಆತೆ ಅಂಡಿರಿ. ಇಂದು ಇತ್ತೆ ನಮ್ಮ ಜೋಕ್ಲು ಸಾಧಿದ ಪೆರ ಕಾರಣ ಅಮಸ್ಸರ ಮಲ್ಪೆರ ಅಲ್ಲಿ ಅಂಡಿ, ಅಮಸ್ಸರ ಮಲ್ಪೆರವಲ್ಲಿ. ಐಕ್ಕೋಸ್ಕರ ನನ್ನತ ಜೋಕ್ಲಿಗೆ ಜೀವನದ A B C D ಕಲ್ಪಾಲೆ. ಜೀವನದ A B C D ಆಯ್ತಾ? ರಡ್ನೇ ಅಕ್ಷರವು ಬಿ. ಬಿ ಪಂಡ ಬರ್ತ್, ಪುಟದಾತಂಡಿ. ನಾಲ್ನೇ ಅಕ್ಷರವು ಡಿ. ಡಿ ಪಂಡ ಡೆತ್, ಸಯ್ಯರ ಉಂಡು. ನಡುಟು ಸೀದಾ ಎದೀತೇರು. ಚೂಸ್ ಮಲ್ಪುಣಲ, ಚಾಯ್ಸ್ ಮಲ್ಪುಣ ರಡ್ಡ ಅವಕಾಶನ ದೇವರು ನಂಗೆ ಕೊಡ್ತೀರಿ. ಬೇತೆ ವಾ ಪ್ರಾಣಿ ಲೆಕ್ಕಲಜ್ಜಿ. And choose and choice. ನಿನ್ನ ಲೈಫ್ನ ಚೂಸ್ ಮಲ್ಪು, ಚಾಯ್ಸ್ ಮಲ್ಪು. ಎಡ್ಡೆ ಆಪೋಡಂಡ ಎಡ್ಡೆ ಆಳ, ಹಾಳಾವಡಂಡ ಹಾಳಾಲ. ರಡ್ಡೆಕ್ಲ ಅವಕಾಶ ನಂಗೆ ದೇವೇರು ಕೊಡ್ತೀರಿ. ಐಕ್ ನಮನ ಆ ಅಪ್ಪೆ ಭರಣಿಂಡು ಪಾಟ್ದಿನ ಆಹಾರದ ಲೆಕ್ಕ ಕಾಪೋಡೊಂದಾಂಡ ಜೀವನದ ಎ ಬಿ ಸಿ ಡಿ ನಮ್ಮ ಜೋಕ್ಲೆ ಕಲ್ಪಾವಡು ಬಂದುಲೆ. ಇಜಿನಾಂಡ ಬಜಿ ಮಾರ್ಕ್ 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 ಮಾರ್ಕದ ಬರೋಡು. ಇತ್ತದ ಜೋಕುಲು ದುಂಬುದ ಜೋಕುಲು ಲೆಕ್ಕತ್ತು. ಇತ್ತದ ಜೋಕುಲು ಭಯಂಕರ ಹುಷಾರುಲ್ಲ. ಏನು ಪಂಡದ ಪ್ರಯೋಜನ ಇಜ್ಜಿ. ಒಂಜಿ ಶಾಲೆಡ್ ಸ್ಕೂಲ್ ಡೇ ಒಂದಿತ್ತನಿಗೆ. ಸ್ಕೂಲ್ ಡೇ ಒಂದಿಪ್ಪುನಗ ಒರಿ ಬತ್ತದ ಚಾಕ್ಲೇಟ್ ಕೊರಿಯೆ. ಚಾಕ್ಲೇಟ್ ಕೊರ್ದು ಎನ್ನ ಲೆಕ್ಕೊಡು ಚಾಕ್ಲೇಟ್ ಪಟ್ಟಲೆ ಅಂಡಿ. ಆರ್ನ ಕೈತಲ್ದಿಲ್ಲ ಅಲ್ದಲ್ಲ ಏನು ತೂಯಿರಿ ತೂಯರು ಬೇರೆಗ್ಲ ಅರೆಗ್ಲ ಸರಿ. ನಾನು ಅಂಬ್ಯಾನ ಪುದಾರ್ ಮೈಕೋಡು ಪಂಡ್ ಪೇರು ಬಂಡೇರು ಬೇರೆ ಆ್ಯಪಲೇ ಬತ್ತೊಂದು ಒತ್ತೀರಿ. ಎನ್ನ ಪುದಾರ್ ರಡ್ ಸರ್ತಿ ನೋಡು. ಆ್ಯಪಲ್ ಕೊಣದು ಟೀಚರ್ ಕೊರ್ದು ಬಂಡೇರಿಗೆ ಒಂದು ಪಟ್ಟಲಿ ಎಂದು. ಟೀಚರ್ಗೆ ಪಟ್ಟ್ಯಾರ ಅವಳು ಪುರುಸೊತ್ತಿಜ್ಜಿ. ಆರ್ದಾನೆ ಹೇಳ್ತೀರಿ, ಆ್ಯಪಲ್ದ ಬಟ್ಟಿದ್ದು ಬರೆದು ಬಾಡೀರಿ. ಆ್ಯಪಲ್ ಒಂದೊಂದೇ ತೆಗೆದುಕೊಳ್ಳಿ, ಭಗವತಿ ನೋಡುತ್ತಿದ್ದಾಳೆ. ಆ್ಯಪಲ್ ಒಂದೊಂದೇ ತೆಗೆದುಕೊಳ್ಳಿ, ಭಗವತಿ ನೋಡುತ್ತಿದ್ದಾಳೆ. ನಾನು ಅವ್ರಿಗೆ ಪೋದು ಚಾಕದೆ ತಂದು ಚಾಕ್ಲೇಟ್ ಆಯ್ತಲ್ಲ ಬರೆಯಿರಿ. ಚಾಕ್ಲೇಟ್ ಎಷ್ಟು ಬೇಕಾದರೂ ತಗೊಳ್ಳಿ, ಭಗವತಿ ಆ್ಯಪಲ್ ನೋಡುತ್ತಿದ್ದಾಳೆ. ಐಕ್ ನನತ್ತ ಜೋಗ್ಲೆಗೆ ಐಕ್ ನಮ್ಮ ಶ್ಲೋಕ ಪಣ್ಪೆರವೆ. ತ್ರಿದಳಂ ತ್ರಿಗುಣಾಕಾರಂ ತ್ರಿನೇತ್ರಂಚ ತ್ರಿಯಾಯುಧಂ ತ್ರಿಜನ್ಮ ಪಾಪ ಸಂಹಾರಂ ಏಕಬಿಲ್ವಂ ಶಿವಾರ್ಪಣ. ಮೂಜಿ ಇರತ್ತ ಒಂಜಿ ಪತ್ರ ಬಿಲ್ವ ಪತ್ರೆನ ಭಕ್ತಿಡ ಅರ್ಪಣೆ ಮಲ್ತಂಡ ಈಶ್ವರಗ್ ಮೂಜಿ ಜನ್ಮದ ಪಾಪ ಪೋಪುಂಡು ಬಂಡ. ಮೂಜಿ ಇರತ್ತ ಬಿಲ್ವ ಪತ್ರೆನೆ ದಾಯ ಅವಡು ಮಲ್ಲಾಣದಂಡ ಬಾರದೆಲೆ ಅರ್ಪಣೆ ಮಲ್ಪೊಳಿ, ಮೂಂಡಿದೆರೆ ಅರ್ಪಣೆ ಮಲ್ಪೊಳಿ. ಹೌದಾಯಿ ಬಿಲ್ವ ಪತ್ರೆನೆ ಅವಡು. ಆ ಮೂಜಿ ಇರತ್ತ ಅರ್ಥ ಎಂಚಿನ? ಪಾಪ ಭೀತಿ, ದೈವ ಪ್ರೀತಿ, ಸಂಘ ನೀತಿ. ಪಾಪದ ಕೆಲಸ ಮಲ್ಪ ಅಂಡ ಪೋಡಿಪು. ದೇವರನ್ನು ಪ್ರೀತಿಡು ನಂಬು. ಪೋಡ್ತಿ ನಂಬನಾಯಕಲ, ಅಹಂಕಾರ ನಂಬನಾಯಕಲ ದೇವರ ತಿಕ್ಕುಣ್ಣ ಇಜ್ಜೇರು. ಪ್ರೀತಿಡು ನಂಬನಾಯಕ ಮಾತ್ರ ದೇವರ ತೆಗೆದಿನಿ. ಐಕೋಸ್ಕರ ಪಾಪ ಭೀತಿ, ದೈವ ಪ್ರೀತಿ, ಸಂಘ ನೀತಿ. ನರಮಾಣಿ ಎಂಕಲ್ ಪೂರ ಒಂಜೇ ಪಣಪಣಂಚಿನ ನೀತಿ ಇದ್ರೆ ಮಾತ್ರ ನೀನು ಮಾನವ ಜಾತಿ, ಇಲ್ಲದಿದ್ರೆ ಹುಚ್ಚುಕೋತಿ. ಐಕ್ ದೇವರಡ ವಿಶ್ವಾಸ ಗಟ್ಟಿ ಮಲ್ಪಡು ನಮ್ಮ ಜೋಕಲ್. ವಿಮಾನ ಮಿತ್ತು ಪೋವೊಂದಿತ್ತುಂಡು. ಪೈಲಟ್ ಬಂಡೆಗೆ ವಿಮಾನ ಹಾಳಾತಂಡು, ಬೆಲ್ಟ್ ಪಾಡ್ಲಿ. ಮಾತೆರ್ಲ ಬೆಲ್ಟ್ ಪಾಡ್ದು ಪರಕೆ ಬಂಡ್ರೆ ಶುರು ಮಲ್ತಿದ್ದು. ಕೆಲವುದಕ್ಲು ಪೂತ ಪೂಜೆ ಬಂಡೇರು, ಕೆಲವುದಕ್ಲು ರಂಗ ಪೂಜೆ ಬಂಡೇರು, ಕೆಲವುದಕ್ಲು ಅಲಂಕಾರ ಸೇವೆ ಬಂಡೇರು. ಸಯ್ಯರ ರೆಡಿ ಆಯ್ನಕ್ಲು ಕುಂಕುಮಾರ್ಚನೆ ಮಾತ್ರ ಬಂಡೇರು. 10 ರೂಪಾಯಿ ಡಾವಡಂಚಿ ಪೋಂಡ ಮಿತ್ತಾಂಡದಾನೆ ತಿರ್ತಾಂಡದಾನೆ. ಹೊರತಿ ಪೊಣ್ಣು ಕೆಬಿಕ್ ಪದ್ಯ ಅದು ಇದು ನಲ್ತೊಂದಿಲ್ಲ ಅಲ್ಲಿಗೆ. ಬಾಕಿ ತಕ್ಲ ಪಂಡೇರು ಬಾಸೆಜ್ಜನಿಕ್ ಎಂಕ್ಲ ಪೋಡಿತಿದ್ದು ಪೂರ ಚಂಡಿ ಆತನ ಮೂಲು ಕರ್ಮ ನಿನ್ನ. 10 ಪರಕೆ ಅದು ಪತ್ತೊಂಜಿ ನೆಟ್ಟೆ ಎಂಕಲು ಈ ಪದ್ಯ ಒಂದುಲ್ಲ. ಅಲ್ ಬಂಡಲ್ಗೆ ನಿಖಲ್ ಪೋಡಿ ಪುಳ್ಳೆ ಎಂಕದಲ್ಲ ಮಂಡೆ ಬಚ್ಚಿ ಬಂಡ ಪೈಲಟ್ ಎನ್ನ ನಮ್ಮೇರು. ನಿಖಿಲ್ ಏರು ಸೈತನಲ್ಲ ಅವು ಪಿರವಡೆನ್ನ ಮಗಳು ಅಲ್ವಂಡದಾರೆ ಗೊತ್ತುಂಡು. ಎನ್ನ ಮಗಳು ಸೈಯರ ಬಲ್ಲಿಂದು ಕರೆಕ್ಟ್ ಕರೆಕ್ಟ್ ಜಾಗೆಡು ವಿಮಾನ ಜಪಡ ಬೇರೆ ಪಣಪಣಂಚಿನ ವಿಶ್ವಾಸ ಇಂಕುಂಡು. ಅಂಚ ಪತನುಡಿಗೆ ಭಗವತಿ ಅಪ್ಪೇನು ಕಷ್ಟ ಕೊರಂಡಲ ತೊಂದರೆ ಜಪ್ಪೆ ಕೈ ಒಂಜಿ ಬಗೆ ಬಿಡೊಡ್ಚಿ. ನಮ್ಮ ಜೀವಪ್ಪಣಗ ತುಲೆ. ಜೀವಪ್ಪಣಗ ಎಸ್ I ಎನ್ನ ಗುರ್ತದಾರು, ಆರ್ ಎಮ್ ಎಲ್ ಎನ್ನ ಗುರ್ತದಾರು, ಆರ್ ಎನ್ನ ಸಂಬಂಧದಾರು, ಬೇರೆನ್ನ ಸಂಬಂಧದಾರು ಪೂರ ಪಣಪತ್ತ ಭೂಮಿ ಬಿಡ್ದು ಮಿತು ಬೈ. ಒಂಜಿ ವೇಳೆ ವಿಮಾನ ಹಾಳಾಣದಂಡ ಸ್ವಾಮಿ ಎಮ್ ಎಲ್ ಎ ಹೊರಗಾಪುಲೆ, ಸ್ವಾಮಿ ಕಾರ್ಪೊರೇಟರೇ ಹೊರಗಾಪುಲೆ, ಸ್ವಾಮಿ ತಹಶೀಲ್ದಾರೆ ಒಂಜಿ ಸರ್ಟಿಫಿಕೇಟ್ ಕಡಪುಡ್ಲೆ ಪಣ್ಪಣ ನಮ್ಮ. ಅಪಗ ನಂಕ ಬೋಡಾಯ್ನೆ ಕುಟುಂಬದ ದೈವ they ನಮ್ಮ ಊರ್ದ ದೈವ ದೇವಿರ್ಲ. ಅಕ್ಲೆಗೆ ಮಾತ್ರ ನಮ್ಮ ಪರಕ್ಕೆ ಪಣ್ಪಣತ್ತಂದೆ ಬೇತೆ ಏರೆಗಳ ಪಂಚಾಯತ್ ಅಧ್ಯಕ್ಷರಿಗೆ, ಬಾಕಿದಕ್ಲೆಗೆ, ರಾಜಕಾರಣಿಗಳಿಗೆ ಏರೆಗಳ ಪಣಪೂಜೆ ನಮ್ಮ. ಐಕ್ ನಮ್ಮ ಜೋಕ್ಲೆಗೆ ಪನುಡಾಯನೆ ನಿನ್ನ ಕುಟುಂಬ ಧರ್ಮನ ಜೋಕ್ಲೆಗೆ ಕಲ್ಪಾಲಿ. ಕುಟುಂಬ ವಾ ಬೇಕೆ ಬೇತೆ ಧರ್ಮನು ಮಸೀದಿಡು, ಚರ್ಚಿಡು, ದೇವಸ್ಥಾನಡು, ಮಂದಿರಡು ಬೊಕ್ಕನಾಡ್ಲಿ, ಕುಟುಂಬ ಧರ್ಮನು ಸುರೂಕು ಜೋಕ್ಲೆಗೆ ಕಲ್ಪಾಲಿ. ಇನಿ ಕುಟುಂಬ ಧರ್ಮ ಕಲ್ಪ ಒಂದು ಇತ್ತು ಇಪ್ಪತ್ತೆರಡು ಇನಿ ಒಂಜಿ ಕಾಲ ಇತ್ತನ ಬಂದುಲೆ. ಮರ್ಮಲ ಬತ್ತದು ಮಗಲೇನು ಮದ್ಮೆ ಆದಲೆ ತೊಂಬೋಪುಣ ಕಾಲ ಇತ್ತು. ಇನಿ ಮರ್ಮಲ ಬತ್ತ ಮಗಲನ್ಲೆ ತೊಂಬೋಪುಣೆ, ಮರ್ಮಯ ಬತ್ತದು ಮರ್ಮಲ ಬತ್ತದ ಮಗನ್ಲೆ ತೊಂಬೋಪುಣೆ, ಮರ್ಮಯ ಬತ್ತ ಮಗಲನ್ಲೆ ತೊಂಬೋಪುಣೆ. ಲಾಸ್ಟ್ಗೆ ಅಪ್ಪ ಅಮ್ಮಗೆ ವ್ಯವಸ್ಥೆ ಇಜ್ಜಾಂದನ ಪರಿಸ್ಥಿತಿ ಉಂಟು. ಐಕ್ ಕುಟುಂಬ ಧರ್ಮನ ಕಲ್ಪಾವಡು. ನಮ್ಮ ಕುಟುಂಬ ಧರ್ಮ ಕಲ್ಪಾಜಿಂದಾಂಡ ಪ್ರಯೋಜನ ಅಜ್ಜಿ. ಐಕೆ ಜೀವನದ ಎ ಬಿ ಸಿ ಡಿ ಫಸ್ಟ್ಗೆ ಕಲ್ಪಾಲೆ ಜೋಕ್ಲೆಗೆ. ಐಕೆ ನಮ್ಮ ಹಿರಿಯಕ್ಲೆ ಗೊತ್ತಿತ್ತು. ಆಜಿ ವರ್ಷ ಮಟ್ಟ ಇಂಚಿನಾಡ್ಲ ಮಂಡೆ ಬೆಚ್ಚ ಕೊಡ್ತೀರ. ಆಜಿ ವರ್ಷ ಹೊಡೆದು ಬೊಕ್ಕ ಶಾಲೆಗೆ ಲೇತೊಂದು ಪೋಪುಣೆ ಉಂಡ ಹೊರೆ ಕಾಣಿಕೆ ಕೊನೆ ಲೆಕ್ಕ. ಅಂಚ ಪಾತೊಂದು ಪೋಪುಣೆ ಬುಡ್ಕ ಪಾಟ್ ಸರ್ಟಿಫಿಕೇಟ್ ಲಜ್ಜಿ ಕರ್ಮ ಲಜ್ಜಿ. ಪ್ರಾಯ ತೊಯ್ನೆಂಚ ಬಲತ್ತ ಕೈ ನಿಂಚ ಮಲ್ಪು ಈಡೆ ತಾಗಲ. ಆಜಿ ವರ್ಷ ಅಂಡ್ ಒಂಜಿ ನಡುಕುಲ್ಲ. ಸುರುತ್ತ ಪಾಠ ಅಗಸ. ಅಗಸ ಮಂಟ ಮಲ್ತಿನ ನರ್ದಿರ ಬತ್ತನೆ ಆಟ ಮೂಳುಗೊಬ್ಬೊಡ್ಚಿ. ಇಲ್ಲಿ ಈಶನನ್ನು ನೆನೆದು ಊಟ ಮಾಡು, ಉದ್ಧಾರ ಆಗ್ತದೆ. ಇತ್ತೆ ಮೂಜಾರು ವರ್ಷ ಸುಳ್ಳು ಸುಳ್ಳೆ ಅನ್ಪುಣಿ ಜೋಕುಲು. "Johnny Johnny yes papa, eating sugar, no papa, telling lies, no papa, open your mouth, hey hey hey." ಬಾಯ್ದಲ್ಲ ಸಕ್ಕರೆ ಒಂದು ಸುಳ್ಳೇ ಬಂಡ್ರೆ ಕಲ್ಪ ಅದು ಈ ಸುಳ್ಳುಲೇನು ಪೂರ ಮೊಬೈಲ್ ಕೊಡೋದಿ ಒಂದು ನಾವು ಪಣ್ಪ ಮೊಬೈಲ್ ಹಾಳಾದ ಬಾಯ ಅಂದ ಅಂದು ಉಳಾಯಿ ಪೋತ ಕಾಮನ್ ಸೆನ್ಸ್ ಪನ್ಪಣ ಇಜ್ಜಿಂದಾಂಡ ಜೋಕ್ಲು ಪ್ರಯೋಜನ ಇಜ್ಜಿ. ಒಂಜಿ ಇಲ್ಲಲ್ಲ ಪೊಣ್ಣು ಉಂತುನ ಇಂಚನೆ ಬಾಕಿ 10 ನಿಮಿಷ ಅಂಡ್ಲ ಕಾರ್ ಎತ್ತು ಪಾಡು ಜಾಲ ಇಲ್ಲಲ್ಲಗಳಿಗೆ ಇರ್ತಿರಂದು ಸೋಂಕಾತನು ಪೋ ತೂಣಗಂಚಿನ ಆನ್ಲೈನ್ ಭರತನಾಟ್ಯ ಶುರು ಆತಂಡು ಟೀಚರ್ ಉಂತಿ ಬೆಟ್ಟಿಗೆ ನೆಟ್ವರ್ಕ್ ಬೋದು ಕಾರು ತಿರ್ತು ಪಾಟ್ರೆ ಟೀಚರ್ ಇವತ್ತು ನೋಡತ್ತೆ ಸಾಮಾನ್ಯ ಜ್ಞಾನ ಬಿಡು ಪತ್ತನದ ಟೀಚರ್ ಬತ್ತು ಬಂಡಿರಿಗೆ ಭಾಷೆ ಇಲ್ಲದ ಪ್ರಾಣಿಗಳು. ಕಳೆದ 5 ವರ್ಷದಿಂದ ಕ್ವಶನ್ ಪೇಪರಲ್ಲಿ ನೋಡ್ತಾ ಇದ್ದೇನೆ ನಾನು, ಪ್ರತಿ ಸರ್ತಿ ಕನ್ನಡದಲ್ಲಿ ಬರುವುದು ತೆಂಗಿನ ಮರದ ಪ್ರಬಂಧ. ಈ ಸರ್ತಿ ಕಲೀರಿ ಮಂಗಗಳೇ, ಬಾಯ್ಪಾಠ ಮಾಡಿ ಬಂದರೆ ಆಯ್ತಲ್ಲ 10 ಮಾರ್ಕು ಅಲ್ಲಿಗೆ. ಜೋಕುಲಾಣಿ ಶೀಲದೀನೆ ಪೂರ ತಾರದ ಮುದೆಲಿಗೆ ಹೋಯ್ ತಾರದ ಮುದೆಲ್ಡು ಶುರು ಮಲ್ತ ಚಪ್ಪರಿಂಗೆ ಚೆಂಡೆಲು ಬೊಂಡ ಬಣ್ಣಂಗಾಯಿ ಚೀಂಕ್ರು ಚೆಪ್ಪು ಚಿಪ್ಪಿ ಪಡಲು ಕೊತ್ತಲಿಂಗೆ ಪೂರ ಕಲ್ತುದಾಂಡು ಮಣದನೆ ಎಕ್ಸಾಮ್ ಹಾಲಿಗೆ ಪೋನಾಗಲ್ಲ ಕೈ ಭಾಷೆ ಅಂತೀರು ತೆಂಗಿನಕಾಯಿ ಕ್ವಶನ್ ಪೇಪರ್ ಬುಡುಪಾತು ಪೇರು ಕುದುರೆದ ಬಗ್ಗೆ ಬೈದು ಪ್ಯಾಚ್ ಅಲಕ್ಕ ಪ್ಯಾಚ್ ಕೈ ಭಾಷೆ ಅಲ್ಪೇರು ಶುರು ಮಲ್ತ ತೆಂಗಿನಕಾಯಿ ಕುದುರೆ ಒರಿ ಬರೆ ಒಂದು ಬೊರ್ಲುಳಿ ಆಯ್ ಬರೆ ಏನೈತಿ ಕುದುರೆ ಒಂದು 4 ಕಾಲಿನ ಪ್ರಾಣಿ, ಕುದುರೆ ಹುರುಳಿಯನ್ನು ತಿನ್ನುತ್ತದೆ, ಕುದುರೆಯನ್ನು ಗಾಡಿಗೆ ಕಟ್ಟಿ ಓಡಿಸುತ್ತಾರೆ, ಕುದುರೆಯ ರೇಸ್ ಮಾಡುತ್ತಾರೆ, ಕುದುರೆ ವೇಗವಾಗಿ ಓಡುತ್ತದೆ, ವೇಗವಾಗಿ ಓಡಬಾರದಾದರೆ ತೆಂಗಿನ ಮರಕ್ಕೆ ಕಟ್ಟಿ, ತೆಂಗಿನ ಮರ ಎಂದರೆ ಶುರು ಮಾಡ್ತೇವೆ ಚಪ್ಪರಂಗೆ ಚೆಂಡೆಲು ಇತಿ ನಿಮ್ಮ ಶಿಷ್ಯ ಮುಗಿಸಿ. ಗೊತ್ತುಂಟು ಇಡೀ ಪ್ರಬಂಧ ಓದನ್ನ ಇಡೀ ವರ್ಷ ರಿಸಲ್ಟ್ ಬರ್ಪುಜಿ ಐಕ್ ಬಣ್ಣೆ ನನತ ಜೋಕ್ಲೆಗ್ ಸಾಮಾನ್ಯ ಜ್ಞಾನ ಜೀವನ ಶಿಕ್ಷಣ ಪ್ರಕೃತಿ ಮೊಂಟೆ ಚೇರಂಟೆ ಕುರುವಾಯಿನ ಸಮೇತ ಜೋಕುಲು ಗೂಗಲ್ ನಾಡು ಮಟ್ಟ ಇತ್ತು ನಮ್ಮ education. Hello Google what is ಮೊಂಟೆ ಕರೆಕ್ಟ್ ಗಂಟ ಮೊಂಟೆ ಜಿನ ಒಂಟೆ ಜಿನ ಐಕೆ ನಮ್ಮ ಆಜಿ ವರ್ಷ ಮಟ್ಟ ದಾಲ ಅಜ್ಜಾಂಡವೆ ಆಜಿ ವರ್ಷದ ಒಕ್ಕನೆ ಪೂರ ಪ್ರಕೃತಿಡು ಪ್ರಕೃತಿದ ಜ್ಞಾನ ಜೋಕ್ಲಿಗೆ ಒಂತೆ ಬೆಳೆಪಾಲೆ ಪ್ರಕೃತಿದೊಟ್ಟಿಗೆ ಜೋಕುಲು ಮಲ್ಲ ಅವಡು ಮಾಹಿತಿ ಹೊತ್ತ ಕತ್ತೆಗಳನ್ನಾಗಿ ಮಾಡಬೇಡಿ ಮಕ್ಕಳನ್ನು. ಅದಕ್ಕೋಸ್ಕರ ನಮ್ಮ ಜೀವ ಪುಣಕ ಪೂರ ಸಂಬಂಧಗಳು ಬಂದುಲೆ ಎಲ್ಲ ನೀ ಮಿತ್ತು ಪೋಯರಂಡು ನಮ್ಮ ನಮ್ಮ ಪೂರೇನು ಬಿಡುದು ಮಿತ್ತು ಪೋನಾಗ ಮಗಳು ಬರುವಳು ಮನೆಯವರೆಗೆ, ಮಗಳು ಇಲ್ಲಲೇ ಬುಳ್ತೊಂದಿಪ್ಪು ಒಳಗೆ, ಬಂಧುಗಳು ಬರುವರು ಬೀದಿವರೆಗೆ, ಪುಣ ಕೊಡನಗ ಹಾಕ್ಲು ಬರ್ಪೇರು, ಮಗನು ಬರುವನು ಮಸಣದವರೆಗೆ, ಮಗೆ ಸೂಕರ್ರ ಸ್ಮಶಾನಗೆ ಬೋಪೆ, ಕಡೆಗೆ ನೀನು ಒಂಟಿ ಚಿತೆಗೆ ಚಿತೆಗೆ ಪೋಯಿ ನಡೆದ ಬಕ್ಕ ಸೂಕರ್ದು ಮಿತ್ತು ಪೋನಾಗ ಪುಗೆ ಮಾತ್ರ ಪೋಪುಣೆತ್ತಂದೆ Aadhaar card voter I D mark card ನಮ್ಮ ಪದವಿ ನಮ್ಮ ಅಂದು ಓಲ ಬೋಬುಜಿ ಮಿತ್ತು. ಅಪಗ ಮಿತ್ತಲೆತ್ತದ ದೇವರ ವಿಚಾರಣೆ ಮಲ್ಪಣೆ ವೈನಂದು ಬಂಡ ಚಿತ್ರಗುಪ್ತರ್ನ ರಿಪೋರ್ಟು. ಚಿತ್ರಗುಪ್ತ ಶಬ್ದ ಅಂತಿರ್ಗಲೆ ಗುಪ್ತ ಚಿತ್ರ ನಮ್ಮ ಮಲ್ತನ ಎಡ್ಡೆ ಹಾಲೆನ್ ರಡ್ಡೆನು ಗುಪ್ತವಾದ ಚಿತ್ರದಿತ್ತದು ಆರು ರಿಪೋರ್ಟ್ ಮಲ್ಪಣಗ ಪನಡು ಭಾರತದಂಚಿನ ಪುಣ್ಯ ಭೂಮಿಡು ತುಳುನಾಡದಂಚಿನ ಎಡ್ಡೆ ನೆಟ್ಟು ಉಳ್ಳಾಲದಂಚಿನ ಚೀರುಂಬ ಅಪ್ಪೆ ಭಗವತಿ ಅಪ್ಪೆ ಇಪ್ಪುಣಂಚಿನ ಕ್ಷೇತ್ರಡು ನಿಕ್ಕೊಂಜಿ ಜನ್ಮ ಕೊರದಿತ್ತೆ ಮಗ ನರಮ್ಮಣಿಯಾದ ಎಡ್ಡೆ ಬೇಲೆ ಮಲ್ತ ಬಾಲ್ಯನ ಎಡ್ಡೆಡ್ ಕಳೆ ಹೊಂಡ ಜವನಾಟಿಕೆಟ್ ಪೊರ್ಲುಡೆ ಕಳೆ ಹೊಂಡ ಅಪ್ಪೆ ಅಮ್ಮನ ಪೊರ್ಲುಡೆ ತೂಯ ಮದ್ಮಾಯ ಪೆಟ್ಟಿಗೆ ಸೀದ ಬೊಡೆದಿನ ಪೆರವಡೆ ಪೋಯ್ಜ ಅಪ್ಪೆ ಅಮ್ಮಗಳ ಒಂಜಿ ವ್ಯವಸ್ಥೆ ಮಲ್ತ ಸಂಸಾರ ನಿಂಚ ಪುಡತ್ ಜಾ ಮರ್ಮಲಾದ ಪೋಯಂದಾಂಡ್ಲ ಮಾಮಿ ಸಮ್ಮಲನ ಎಡ್ಡೆಡ್ ತೂವಂಡ ನನ ಒಂಜಿ ಜನ್ಮ ಉಂಡುಂದಾಂಡ ನಿಕ್ಕು ಇಂಚ ಪುಡ వందನ ಊರುಡು ಪುಡಪೆ ಪುಡ ಉಂಡು ಬಾಂಬ್ ಪುಡ వందನ ಅಣ್ಣೆ ಅವಳು ಇಸ್ರೇಲ್ ಅವಳು ಪೂರ ಪುಡ ಉಂಡು ಅಂಚ ಆ ಬಾಂಬ್ ಪುಡ వందನ ಊರುಡು ನಿಕ್ಕು ಎಡ್ಡೆ ತಿಗಡೆ ಜನ್ಮ ಕೊರ್ಪೆ ಪಂಡದ ಕೊರಡತ್ತಂದೆ ಲಗಡಿದೆತ್ತ ಮಗ ಪ್ರೈಮರಿ ಡೇ ಅಪ್ಪ ಮಗ ಬೆದಂಬು ಆತೇರಿಯ ಹೈಸ್ಕೂಲ್ಡು ಕಾಲೇಜಿಡು ಕಂಡಾಬಟ್ಟೆ ಮೊಬೈಲ್ಡು ಪೂರ ಅಂದು ಮಲ್ತದು ಬೊಡ್ಚಾಂದನೇನು ಮಲ್ತೊಂದು ಪೋಯ ಜವನಾಟಿಕೇನು ಹಾಳು ಮಲ್ತ ಮದ್ಮೆ ನಡೆದೊಕ್ಕ ಅಪ್ಪ ಅಮ್ಮನ ಮರತ ಸೀದ ಪೋಯ ಜೀವ ಪುಣಗ ಅಪ್ಪ ಅಮ್ಮಗ ನಿಕ್ಕೊಂಜಿ ಮಾತ್ರೆ ಕೊಣದು ಕೊರ್ರಾತಜಿ ಸೈತ್ ನಡೆದ ಬಕ್ಕ ಬೊಜ್ಜದಾನಿ ತೊಟ್ಟೆಡ ದಿಂಜಾದು ಮಾಲ್ಪುರಿ ಸಾಟ್ ಮೈಸೂರು ಪಾಕ ಪಟ್ಯ ನಿನ್ನಲ್ಲಿ ಕೊಡಿಂಚಿ ನಿಕ್ ನಾಯಿಗೆ ಬಾಡಿ ಅದನ್ನ ಕಲ್ಪವೇ ನಿಕ್ಕೆ ನಣತ ಜನ್ಮಡು ದರಿದ್ರ ಕುಟುಂಬಡ್ಲ ದರಿದ್ರ ದೇಶ ಅಡ್ಲ ದರಿದ್ರ ರಾಜ್ಯ ನಿಕ್ಕೆ ಪುಟ್ಟಾಬೆ ಬಂಡದು ಜನ್ಮ ಕೊರ ನಡೆದ ಬಕ್ಕ ವಾ ಜನ್ಮಡು ಮಲ್ತನ ಪಾಪ ವಾ ಜನ್ಮಡು ಮಲ್ತನ ಪಾಪ ಅಂದು ಮಂಡೆ ಬೆಚ್ಚ ಮಲ್ಪು ನಡೆದು ದೇವೇರು ಕೊರ್ತಿರತ್ತ ಒಂಜಿ ಜನ್ಮ ಐನೊಂಜಿ ಪೊರ್ಲುಡೆ ನಮ್ಮ ಜೋಕ್ಲೆನ್ಲ ನಮ್ಮಲ ಕುಟುಂಬಡು ಎಡ್ಡೆಡು ದೆಪ್ಪೊಡಂಡ ನಂಕು ಗೊತ್ತಿಪೊಡಾಯ್ನ ಆ ಭರಣಿ ಆ ಧರಣಿ ನಾಲು ನಂಚಿನ ಈ ಅಪ್ಪೆ ಭರಣಿ ಉತ್ಸವಡು ನಂಕು ಗೊತ್ತಿಪೊಡಾಯ್ನ ಸತ್ಯ ದೇವರ ಮನೆ ಇದ್ದು ಈ ಜಗವೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ ಏಪ ಲೆಪ್ಪು ಎರಂದು ಗೊತ್ತಿಚ್ಚಿ ದೇವರಿಗೆ ನಮ್ಮನ್ನು ಲೆಪ್ಪುನಗ ಆಯ್ ವಾಹನಡುಲ್ಲೇನ ಆಯ್ ನೆಟ್ ಸ್ಟೇಜಿಡುಲ್ಲೇನ ಆಯ್ ಓಳು ಉಳ್ಳೆಂದ ಆರು ತೂಪುಜೇರು ಬರಿಯರ ಬಣ್ಣಗ ಬರೋಡಿ. ಅದಕ್ಕೋಸ್ಕರ ನಂಗೆ ಕೊಂಜಿ ಗೊತ್ತಿಪೊಡಾಯ್ನ ಸತ್ಯ ಬಂದುಲೆ ದೇವರ ಮನೆ ಇದು ಈ ಜಗವೆಲ್ಲ ಒಂಜಿ ಬರ್ಜಾರಿ ಚಪ್ಪಾಳೆಡು ಪ್ರೋತ್ಸಾಹ ಕೊರ್ಲೆ ಈ ಒಂಜಿ ಸತ್ಯ ಈ ಒಂಜಿ ಸಾಹಿತ್ಯ ನೊಂಜಿ ಪೊರ್ಲುಡೆ ಮಾತಿರ್ಲಕೇನು. ದೇವರ ಮನೆ ಇದು ಜಗವೆಲ್ಲ. ದೇವರ ಮನೆಯಿದು ಈ ಜಗವೆಲ್ಲ. ಬಾಡಿಗೆದಾರರು ನಾವುಗಳೆಲ್ಲ, ಬಾಡಿಗೆದಾರರು ನಾವುಗಳೆಲ್ಲ. ಇಷ್ಟೇ ದಿವಸ, ಇಷ್ಟೇ ವರುಷ, ಇಷ್ಟೇ ದಿವಸ, ಇಷ್ಟೇ ವರುಷ ಇರಬೇಕೆನ್ನುವ ಕಟ್ಟು ಕರಾರು, ಇರಬೇಕೆನ್ನುವ ಕಟ್ಟು ಕರಾರು. ಏನಿಹುದೇನೋ, ಏನಿಹುದೇನೋ ಅರಿತವರಾರು. ದೇವರ ಮನೆಯಿದು ಈ ಜಗವೆಲ್ಲ. ದೇವರ ಮನೆದು ಈ ಜಗವೆಲ್ಲ. ಎಮ್ಮೆಯ ದಿನಗಳು ತಾವೇ ತೀರಲು ಬಿಡು ಎಂದೀಶನು ಆಜ್ಞಾಪಿಸಲು. ಎಮ್ಮಯ ದಿನಗಳು ತಾವೇ ತೀರಲು ಬಿಡು ಎಂದೀಶನು ಆಜ್ಞಾಪಿಸಲು. ಇನ್ನೂ ಇರುವೆನು, ನಾ ಬಿಡಲಾರೆನು. ಇನ್ನೂ ಇರುವೆನು, ನಾ ಬಿಡಲಾರೆನು. ಎಂದರೆ ನಡೆಯದು ಈ ಪ್ರತೀಕಾರ. ಎಂದರೆ ನಡೆಯದು ಈ ಪ್ರತೀಕಾರ. ಬಿಡಿಸುವ ತಿರಿಸುವುದು, ಬಿಡಿಸುವ ತಿರಿಸುವುದು ಅವನ ಅಧಿಕಾರ. ದೇವರ ಮನೆಯಿದು ಈ ಜಗವೆಲ್ಲ. ದೇವರ ಮನೆದು ಈ ಜಗವೆಲ್ಲ. ಈಗಲೇ ಬಿಡುವೆನೆ ವಿಚಾರಣೆ ಮಲ್ಪಣ ಆರೆಗೆ ಎಂಚ ಉತ್ತರ ಕೊರಡ ಅಂಚ ಉತ್ತರ ಕೊರಿಯರ್ ನಮ್ಮ ಜೀವನೋಡು ನಮ್ಮಲ್ಲ ಜೋಕುಲ ತಯಾರಾಪು ಲೆಕ್ಕ ಮಲ್ಪುಗ. ಐಕೆ ನಾಲ್ ಎಮ್ಮಡದ ಜಾಗ್ರತೆ ಹೇಳ್ತೊಂಡ್ಲೆ ವಂಡಿ. ಒಂಜಿ ಮೀಡಿಯಾ, ಒಂಜಿ ಮೊಬೈಲ್, ಒಂಜಿ ಮೋಟಾರ್ ಬೈಕ್, ಒಂಜಿ ಮನಿ. ಮೀಡಿಯಾದ ಬಗ್ಗೆ ಕಂಡಾ ಬಟ್ಟೆ ಬೊಕ್ಕ ಜೋಕ್ಲೆಗ್ ಇತ್ತೆ ಹಿರಿಯಕ್ಲು ಪಾತೆರ್ನಗ ಪನ್ಪೆರ್, ದುಂಬು ಒಣಸ್ಸಿಗೆ ಸಮಸ್ಯೆ ಇತ್ತುಂಡು, ಮನಸ್ಸು ಎಡ್ಡೆ ಇತ್ತುಂಡು. ಇತ್ತೆ ಒಣಸ್ಸು ಬೋಡೈನಾತುಂಡು, ಮನಸ್ಸು ಹಾಳಾವೊಂದುಂಡು. ದುಂಬು ಕೂಡ ಶಾಲೆಡ್ ಪೂರ ಕಂಡ ಬಟ್ಟೆ ಪೆಟ್ಟಿತ್ತು, ಇತ್ತೆ ಅಲ್ಲಕ್ಕ ಪೆಟ್ಟು ಕಮ್ಮಿ. ಪೆಟ್ಟು ಕಮ್ಮಿ. ಶಾಲೆಡ್ ಪೆಟ್ಟು ಕಮ್ಮಿ. ಕಮ್ಮಿ ಪೆಟ್ಟು. ಶಾಲೆಡ್ ಕಮ್ಮಿ ಪೆಟ್ಟು. ಐನನ್ ತಿರ್ಗಾದ ಬಣ್ಣೆ ಆತೆ ಪೆಟ್ಟು ಕಮ್ಮಿ. ಪೆಟ್ಟು ಕಮ್ಮಿ. ಇತ್ತೆ ಪೆಟ್ಟದ ಬದಲ ಕೆತ್ತಿಂಡು, ಚಿಕ್ಕಿಂಡು, ಪರಂದುಂಡು, ಪೇರುಂಡು, ರಾಗಿ ಉಂಡು, ಒಣಸ್ಸುಂಡು, ಚಪ್ಪಲುಂಡು, ಯೂನಿಫಾರ್ಮ್ ಉಂಡು, ಬೂಕ್ ಉಂಡು. ಓಡೆ ಮುಟ್ಟ ಪಂಡ ಬಂಜಿದ ಪುರಿ ಸಮೇತ ಪಿದಾಯಿ ಪಾಡ್ನಿ ಗೌರ್ಮೆಂಟ್. ಐತಾರ ಶನಿವಾರ ಮಧ್ಯಾಹ್ನದಕ್ಕ ನಮ್ಮ ಕೊರ್ನ ಪುರಿತ ಮಾತ್ರೆ ಐತಾರ ಬೋಪಣ ಪುರಿಯವು ಕರ್ನಾಟಕ ರಾಜ್ಯ ಸರ್ಕಾರ ಸಾರ್ವಜನಿಕ ಶಿಕ್ಷಣ ಇಲಾಖೆ. ಇನಿ ಸಮಸ್ಯೆ they ಸರ್ಕಾರ ಪೂರ ವ್ಯವಸ್ಥೆ ಮಲ್ತದ್ದು ಪುರಿನ ಸಮೇತ ಪಿದಾಯಿ ಪಾಡೊಂದುಂಡು. ಮಂಡೆಗೆ ದಿಂಜಿನ ಪುರಿನ ಏರ್ದೆಪ್ಪುನಿ. ಈ ನಾಲ್ ಎಮ್ಮ ಮಂಡೆಗೆ ಪುರಿ ದಿಂಜ ಒಂದುಂಡು. ಒಂಜಿ ಮೀಡಿಯಾ, ಒಂಜಿ ಮೊಬೈಲ್, ಒಂಜಿ ಮೋಟಾರ್ ಬೈಕ್. ಎಂಕ್ಲೆಗೆಲ್ಲ ಮೋಟಾರ್ ಬೈಕ್ ಬೋಡುಂದು ಆಸೆ ಇತ್ತುಂಡು. ಆಂಡ ಬೆಂದುದು ಸಂಪಾದನೆ ಮಲ್ತದು ಯಾನ ದೆತೊಂದು ಬೋಡುದು, ಸಂಪಾದನೆ ಮಲ್ತದು ದೆತ್ತೊಂಡು ಪನ್ಪುನ ಇತ್ತು. ಆಂಡ ಇನ್ನಿತ್ತ ಕೆಲವು ಜೋಕ್ಲೆಗ್ ಅಪ್ಪೆ ಮಡ ಲಡೈ ಮಲ್ತದಲ್ಲ, ಅವು ಕಂಡದಲ್ಲ, ಅವು ಯಾನ ಬೈಕ್ ಒಂಜಿ ರೈಸ್ ಓಡುದು ಪನ್ಪುನಂಚಿನ ಭಾವನೆ ಅವು ಇಪ್ಪೆರ ಬಲ್ಲಿ. ಐಕ್ಕೋಸ್ಕರ ಮೀಡಿಯಾ, ಮೊಬೈಲ್, ಮೋಟಾರ್ ಬೈಕ್, ಮನಿ, ಕಂಡಾಬಟ್ಟೆ ದುಡ್ಡು ಕೊರಡು ಚೆಲ್ಲೆ ಪ್ರಾಯಡು. ಐಕೊಂಜಿ ಪೊಸತ್ತು ಎಮ್ಮ ಸೇರ್ದು, ಅವು ಮಾಸ್ಕ್. ದಯಪಣ್ಣದಾಂಡ ಮಾಸ್ಕ್ ಇತ್ತನೆ ಕೊರೋನಾದ ಪಗ ಪಾಡಿಯಾರೆ. ಇತ್ತೆಲ್ಲ ಧೂಳಿತ್ತಿನ ಪೂರ ಪಾಡೊಂದು ಪೋಪೇರು, ಶೀತ ಅಂಡ ಪಾಡೊಂದು ಪೋಪೇರು. ಅಂಡ ಕೆಲವು ದಾಖಲು ಮಾಸ್ಕ್ ಪಾಡೊನ್ನೆ ನಾನಾವರಿಯ ನೊಟ್ಟುಗು ಬೈಕ್ಡ್ ಪೋಪುಣ ಊರು ದಾಖಲೆಗೆಲ್ಲ ಇಲ್ಲಲ್ ದಾಖಲೆಲ್ಲ ಗುರ್ತ ತಿಕ್ಕಿಯರ ಬಲ್ಲಿಂದೆ ಮಾಸ್ಕ್ ಪಾಡೊಂದು ಪೋಪೇರತ್ತ ಕೆಲವು ದಾಖಲು. ಆ ಮಾಸ್ಕ್ ಡೇಂಜರ್, ಮಲ್ಲ ಮಲ್ಲ ಮಾಸ್ಕ್ ಅವಳ. ಆ ಮಾಸ್ಕ್ ಹಿಡ್ದಲ್ಲ ಒಂತೆ ದೂರ ಇಪ್ಪುಲಿ. ನಾಲ್ ಎಫ್ ಕಲ್ಪಾಲಿ ಎಂಚಿನ: follow the master, face the devil, fight to the end, finish the game. ಹಿರಿಯಕ್ಲು ಬಣ್ಣಿನಂತೆ ಕೇನ್ಲ, follow the master, face the devil. ಇನಿತ ಜೋಕ್ಲೆಗ್ ಇಜ್ಜ ಅಂದ್ರೆ ಕಷ್ಟನ ಎದುರಿಸವನ ತಾಕತ್ತಿಜ್ಜಿ. ಫೈಟ್ ಟು the end, ಕಡೆಮುಟ್ಟ ಹೋರಾಟ ಮಲ್ಪು ಜೀವನಡು. ಫಿನಿಶ್ the game, ಬೊಕ್ಕ ಈ ಜೀವನನ್ನು ಫಿನಿಶ್ ಮಲ್ಪು. ಈ ನಾಲ್ ನಮ್ಮ ಅಂತರಂಗೋಡು ಜೋಕ್ಲೆನ ಗಟ್ಟಿ ಮಲ್ತು ಜಿಂದಾಂಡ ಬಂದುಲೆ ನಮ್ಮ ಖಾಲಿ ಪಿದ ಹಿಡ್ದು ಶಾಪಿಂಗ್, ಆನ್ಲೈನ್ ಅವು ನೆತ್ತ ಮಾತ್ರ ನಮ್ಮ ಪುಟ್ಟ ಎಂದಾಂಡ ನನತ್ತ ಕಾಲೋಡು ಬಂಗ ಉಂಡು. ಫೀಸ್ ಕಟ್ಟನಾಣಿ ಅಮ್ಮೇರು ಬತ್ತು ಬಂಡೇರಿಗೆ 1 ಲಕ್ಷ ಐನೂದೆತ್ತ ಹೊಸ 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 ನೋಟು ಇತ್ತೆ ಕಟ್ಟದು ಬತ್ತನಿ ವಾಸೆ ಕೆಟ್ಟನೆ ಕಟ್ಟೆರಿತ್ತ ಕಟ್ಟದೆ ನೂದೆಡ್ದು ಒಂಜಿ ಮಾರ್ಕ್ ಕಮ್ಮಿದ ಪೇಪರ್ ಬಿನಿ ಪತೊಂದು ಇಲ್ಲದ ಮೊಟ್ಟಿಕಲ್ಲು ಬಡ್ತಿ ಅಮ್ಮೆತ್ತ ರಕ್ಕಸೆ ನೆಂಪುದಿಯೋನು ನಡಪ್ಪು ಅಂಡಿ ಶುರು ಬ್ಯಾಗ್ ಟೆನ್ಷನ್. ಎಂಕ್ಲು ಪೂರ ಎಲ್ಲಿ ಅಪ್ಪಣಗ ಅವು ದಾಲ ಅಂಡು ಪಿಂಚಣಿ ಟೆನ್ಷನ್ ಪರೀಕ್ಷೆ ಅವು ಪೂರ ದಾಲ ಅಂಡು. ಎಂಕ್ಲು ಪೇಪರ್ ತಿಕ್ಕನ ಪರೀಕ್ಷೆ ಆಯ್ನ ಮಣದ ನಿಜಗಳ್ಳಿ ಬಲಿಪುಣಿ ಬಲಿಪುಣಗ ಟೀಚರ್ ಮೆಲ್ಲ ತೂದು ಪಣ್ಪುಣೆ ತಲೆ ತುರಿಸು ನೀನು. ಅಕಳ ನಿಂಗೆ ಹೇಳಿದ್ದ, ನಿಂಗೆ ಹೇಳಿದ್ದು. ಬಾಟ್ಲಿ ಕೆಳಗಿಡ, ಚಿಕ್ಕದಿರುವಾಗಲೇ ಬಾಟ್ಲಿ ಹಿಡ್ಕ, ಆಯ್ತಾ? ಇದೇ ಮಾಡಿದ್ದವ. ಕ್ಲಾಸಿನಲ್ಲಿ ಪಾಠ ಮಾಡುವಾಗ ತಲೆ ತುರಿಸುದು. ಇದೇ ಮಾಡಿದ್ದ. ಅಷ್ಟು ಚಂದ ಸುಲಭದ ಪ್ರಶ್ನೆ ಕೊಟ್ಟರೆ ನಿಮಗೆ ಉತ್ತರ ಬರಲಿಕ್ಕೆ ಸಂಕಟ ನಿಮಗೆ. ಹೌದು. ತೆಂಗಿನ ಮರದಿಂದ ತೆಂಗಿನಕಾಯಿ ಕೆಳಕ್ಕೆ ಬೀಳುವುದು ಗುರುತ್ವಾಕರ್ಷಣ ಬಲ, ಅಯಸ್ಕಾಂತೀಯ ಬಲ, ವಿದ್ಯುತ್ ಬಲ ಅಂತ ಮೂರು ಉತ್ತರ ಕೊಟ್ಟಿದ್ದೇನಲ್ಲ ನಾ. ಮೂರನ್ನು ಬಿಟ್ಟು ಇಂಚಿ ಬಲ ಅಂತ ಬರೆದಿದ್ದು ಯಾರನ್ನು ನಿನ್ನ ಅಜ್ಜನನ್ನು ಕರೆಯುವುದು ನೀನು? ಹಾಗೆ ಆಗ್ಬೇಕು ನಿಂಗೆ. ನಾನು ಹೇಳಲಿಲ್ಲ ನಿಂಗೆ. ಏ ಬೋರ್ಮಂಡೆ, ಸುಮ್ಮನಿರು. ನಾನ್ ನಿನ್ನ ಸರಿ. ತಲೆಯಲ್ಲಿ ಕೂದಲು ಇಲ್ಲ, ಪೇಪರಲ್ಲಿ ಮಾರ್ಕು ಇಲ್ಲ. ಹಾ, ತಾಯಿಯ ತಾಯಿಯನ್ನು ಡ್ಯಾಶ್ ಎಂದು ಕರೆಯುತ್ತಾರೆ ಕೊಟ್ರೆ, ತಾಯಿಯ ತಾಯಿಯನ್ನು ಪರಬ್ಬು ಎಂದು ಕರೆಯುತ್ತಾರೆ ಅಂತ. ಅಜ್ಜಿ ಅಂತ ಕರೆಯುವುದಿಲ್ವ ನಿನ್ನ ಮನೆಯಲ್ಲಿ? ನಾನು ಅವನನ್ನು ನಿನಗೆ ನೋಡಿ ಬರ್ದೆ. ಪರಬ್ಬು ಅಂತ ಅಜ್ಜಿಯನ್ನು ಕರೆಯುವುದ ಮನೆಯಲ್ಲಿ? ನಾನು ಅವನಟ್ಟು ನೋಡಿ ಅಷ್ಟು ಬರ್ತದ. ಚಂದ ನಿನ್ನನ್ನು ನೋಡಿಕೊಂಡದಕ್ಕೆ ಪರಬ್ಬು ಎಂದು ಕರೆಯುತ್ತಾರೆ. ನಾನು ಅವನದ್ದು ನೋಡಿ ಅವನು ಬರ್ತದ. ನೋಡುದೆಂತದ್ದು? ಅವನು ಪೇರಂಗಾಯಿ ಹುಡುಕ್ತಾ ಇದ್ದಾನೆ. ಮಂಗ ಪೇರಂಗಾಯಿ 100 ಕಚ್ಚಿ ಹಿಡಿತು. ಹಾಗೆ ಅವ. ಎರಡು ಇಡ್ಲಿ ಬಡಿಸಿದ್ದೇನೆ, ಎರಡೂ ತಿಂದು ಮುಗಿಸಿದಿ, ಏನು ಉಳಿಯಿತು ಅಂತ ಕೇಳಿದ್ದಕ್ಕೆ 0 ಬರೆಯುವುದರ ಬದಲು ಚಟ್ನಿ ಉಳಿಯಿತು ಅಂತ ಬರೆದಿದ್ಯಲ್ಲ. ಚಟ್ನಿ ನೆಕ್ಲಿಕ್ಕೆ ಏನು ಪುರ್ಸೊತ್ತಿರ್ಲಿಲ್ಲ ನಿನಗೆ? ಲೋಕಜ್ಜಿ ಜೋಕ್ಲಿ ಜೋಕ್ಲು ಬರೆಪುಣ್ಲ ಅಂಚನೆ ಕೆಲವು ಸರ್ತಿ ತಪ್ಪತ್ತು. ಯಾನೊಂಜಿ ಪ್ರಶ್ನೆ ಕೊರ್ದಿತ್ತೆ, ಹೊಸ ನಾಣ್ಯ ಪದ್ಧತಿಯನ್ನು ಕಂಡು ಹಿಡಿದವ ಯಾರು ಒಂದು. ಒರಿ ಬರೆದಿತ್ತೆ ಮೋಹಣ ಅಂತ. ಯಾನ್ ಲೆತ್ತು ಕೇಂಡೆ ಇಂದ ಅವೇ ಒಂಜಿ ಸಮಾಜಶಾಸ್ತ್ರ ಡಿಜ್ಜ ಅಂದ ನಿಕ್ಕೆಂಚ ದಿಕ್ಕಣು ಪುಣ್ಯಾತ್ಮ, ಮೋಹಣೆ ಏರು ಕೇಂಡೆ. ತೂಣಗಾಯ ಬಂಡೆ, ಸರ್ ಮೋಹಣ 1 ರೂಪಾಯ ಪಾವಳಿ ಹೊಸತ್ತು ಕೊಟ್ಟಿದ್ದಾನೆ ನನಗೆ. ಕರೆಕ್ಟ್, ಆಯಾ ಪ್ರಶ್ನೆನ ಅರ್ಥ ಮಾಡ್ತೊಂದು ಅಂಚ ಎನ್ನ ಆಯನ ತಪ್ಪತ್ತು ಅಂಚ. ಅದು ಈ ಜೋಕ್ಲಿಗೆ ಮಂಡೆ ವೆಚ್ಚ, ಮಂಡೆ ವೆಚ್ಚ ಏರಿಗೆ ಬಂಡ ಸೊನ್ಪೆ ಹಿಡಿದು ಮಿತ್ತಾಕ್ಲಿಗೆ ಮಂಡೆ ವೆಚ್ಚ. ಪರೀಕ್ಷೆ ಏನೋ ಇತ್ತೆ ನನ್ನ ರಿಸಲ್ಟ್ ಬಂದಾಗ ಬರೋದುಲ್ಲಿ 2 ದಿನ ಒಣಸು ಬಿಡ್ಪುಣಿ. 2 ದಿನ ಅಂಟು ಬಾಳೆ ಉಣ್ಣಂದೆ. 98 ತಿಕ್ಕೊಡಾಂಡಿಗೆ 96ಗೆ ಆ ರಡ್ಡು ಓಡೆ ಫೋನೊಂದು ಮಂಡೆ ವೆಚ್ಚಾಗೆ ರಡ್ಡು ಪೋಪುನಾಡಿಗೆ ಹೋಗು ನೀರು ಬಾಂಡ ಬಕ್ಕೋಡಿ ಗ್ರಾಚಾರ ತಂದು ಈ ರಡ್ಡು ಮಾರ್ಕ್ಗೋಸ್ಕರ ಒಣಸು ಬಿಡುಪುಣೆ 4 ಮಾರ್ಕ್ಗೋಸ್ಕರ ಜೀವದೆತ್ತೊನ್ನೆ ಮಾರ್ಕ್ ರಡ್ಡು ಕಮ್ಮಿ ಆಂಡಲ ತೊಂದರೆ ಅಜ್ಜಿ ಮಗ ರಿಮಾರ್ಕ್ ಬರನ್ ಲೆಕ್ಕ ನಿನ್ನ ಜೀವನದೆಪ್ಪು ಬಣ್ಪುಣಂಚಿನ ಒಂಜಿ ಮೂಲಭೂತ ಸಂದೇಶ ನಮ್ಮ ನಮ್ಮ ಕುಟುಂಬದ ಜೋಕ್ಲೆಗಳು ರಿಮಾರ್ಕ್ ಬರನ್ ಲೆಕ್ಕ ಜೀವನದೆಪ್ಪು ತೊಂದರೆ ಅಜ್ಜಿ ಮುಪ್ಪು ಸೊನ್ಪೆರ್ದು ಮಿತ್ತಾಕ್ಲಿಕ್ಕೆ ಮಂಡೆ ವೆಚ್ಚ ಮುಪ್ಪೆ ತಾಯಿ ಪಿರವಡ್ದು ಪೇಪರ್ ತೊಂದ್ರೆ ಬಣ್ಣಗಣ ಇಂಚನೆ ಅರ್ಪಿ ಪಾಡುನಾಥ ಪಾಡ್ಲಿ ಯಾಣೊಂಜ ಗ್ಯಾರೇಜಿಗೆ ಓಪುಣೈ ಇಜಿನ ಮ್ಯಾರೇಜ್ ಅದಿಲ್ಲ ಅಲ್ಕುಲ್ನ ಇಜಿನ ಬಜ್ಜೆ ಕಳೆಯರ ಓಪುಣೈ ಇಜಿನ ತಾರ ಇದೆ ಪೆರ ಓಪುಣೈ ಮಂಡೆ ಚೆನ್ನಿಚ್ಚೆ ಈ ಅಮ್ಮೇರ ನಿರ್ಣಯಕ್ಕೆ ಪಾಪ ಸೊನ್ಪ ತಾಜಿ ದಿಕ್ಕು ನನ್ನ ಇಲ್ಲಡೆ ಉಪ್ಪುಣೆ ಇಂಚ ಅರ್ಪಣ್ಣ ಪೂರ ನೆಂಪಾಂಡು ರಕ್ಕಸಿ ಅಂಚ ಇಂಚ ಇತ್ಯದ ಜೋಕ್ಲಿಗೆ ಸೈಪುಣೆ వంಡ ಭಾರಿ ಇಷ್ಟ ಅಂಗನವಾಡಿದವು ಸಮೇತ ಪಣ್ಪತುಲಿ ಯಾನ್ ಚೈಪ್ಪೆನ್ ಇಂಚಾಂಡ ಏನ್ ಛೈಪ್ಪೆನ್ ದೇವಂಡ ನಮ್ಮ ಜೋಕುಲ್ನ ಎದುರು 10 ಸರ್ತಿ ಛೈಪ್ಯ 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 ಪಂಡದ ಐಕ್ಕಲ ಛೈಪ್ಯ ಅಂದೆ ಆತು ಅಂಚಾದು ಸೈಕಾಂದು ರೈಲ್ವೆ ಟ್ರ್ಯಾಕ್ದ ಬೈಲ್ ತಕ್ಕ ಪುಟ್ಟುಗಲ್ದ ಮಿತ್ತು ಒಂದು ಪೇಪರ್ ಪತ್ತೊಂದು ಲಾಯ್ಪುಗ ಬಣ್ಣಗ ಪಿರೋಡ್ದೊರು ಇತ್ತು ಎಂಚಿನಂಬೆ ರೈಲು ಉಂತ ಬಣ್ಣ ಕೆಂಪುದ ಕುಂಟಾಡವಡು ಬೊಲ್ದುದ ಪೇಪರ್ ರೈಲು ಉಂತಾವ್ಜಿರು ವರ ಪೋಲ ಮರ ಅಮ್ಮೇರು ಕೆರ್ಪಿರುಂದು ಯಾನ ಮಂಡೆ ವೆಚ್ಚಡು ಲಾಯ್ಪುಗ ಅಂದುಲ್ಲೆ ಇಂಗ್ಲೀಷ್ 4 ಮಾರ್ಕ್ ಕಮ್ಮಿ ದಿಕ್ಕಿದ್ದು ನಾನು ದಾಯ ಹೋಯ್ತು ಆಡ್ನೆ ಅಂಡಿ ಈ ಲಾಯ್ಪೆರ ಬಿದಾಡ್ನೇನ ಕೆಪ್ಪೆಗೆ ದಿಪ್ಪೆತ್ತೆ ಇತ್ತೆ ಲಾಯ್ಪುವ ಲಾಯ್ತಿ ಪೆಟ್ಟಿಗೆ ಸೈಪ್ಪ ಸೈತ್ಯ ಪಿರ ಪುಟ್ಟು ಬಾ ಪಿರ LKG ಹಿಡಿದು ಸುರು ಉಡ್ದು ಅಪ್ಪ ನಂಬೆ ಭಾಷೆ ಅಜ್ಜಾನ್ ಪೆರೊಂಡೇತು ಬಂಗ ಪುಣ್ಯಾತ್ಮ ಐಕ್ ದಾಯ ಸಯ್ಯರ ಓಪನ್ ಒಯ್ಟ್ ಕಮ್ಮಿ ನಿಕ್ ಎಂಕ ಇಂಗ್ಲೀಷ್ ಕಮ್ಮಿ ಏತ್ ಕಮ್ಮಿ 4 ಕಮ್ಮಿ ಉಂತು ಬಂಡೆ ಬ್ಯಾಗ್ ಓಪನ್ ಮಲ್ತೆ ಪೇಪರ್ ಒಯ್ತಿ ದಾ ಎಂಕ್ ಲೈನ್ ಇಂಗ್ಲೀಷ್ ಪೇಪರ್ ಕೊಡ್ತೀರಿ ನೆಟ್ ನೂದೆಟ್ ನಾಲೆ ಇಪ್ಪುಣಿ ದೇತು ದೇತು ನಡುಟುದಿಲ್ಲ ನಿನ್ನ ರಕ್ಕಸಡ ಪಣ್ಣು ಮಿತ್ತು 96 ಉಂಡು ನಡುಟು 4 ಉಂಡು ಬರ್ತಿ ನೂದಾಂಡು ಸೈನ್ ಮಾಡ್ರ ಪಣ್ಣು ಗಟ್ಟಿ ಬತ್ತೊಂಡಿ ಬದುಕಾಯ ಪುಣ್ಯ ದಯಪಂಡ 5 ಮಾರ್ಕದ ಇದಕ್ಕಿಂತ 101 ಆಪುಂಡು ಇಲ್ಲಡ ಬೇರೆ ಗೊತ್ತಿಜ್ಜಿ ಬ್ಯಾಗ್ 3 ಮಾರ್ಕದ ಇದಕ್ಕಿಂತ 99 ಆಪುಣೆ ಪಿರಳ ಇಲ್ಲಡ ಬೇರೆ ಗೊತ್ತಿಜ್ಜಿ ಕರೆಕ್ಟ್ ನಾಳೆ ತೈದಿಕ್ಕಿದ ಹತ್ತಿಯ ನಿಕ್ ಪೇಪರ್ ಅಮ್ಮೇರಿಗೆ ತೋಜ್ ಪೇರ ಕೊರ್ನೆತ್ತ ಅಂದು ಬೊಕ ಎಂಕ್ ಕೊರಿಯ ಎನ್ನಮ್ಮೇರಿಗೆ ಉದಯವಾಣಿಲ್ಲ ಆಪುಂಡು ವಿಜಯವಾಣಿಲ್ಲ ಆಪುಂಡು వండి ಸೈತನಕಲ್ನ ಫೋಟೋದ ಮಿತ್ತಲ ಸೈನ್ ಮಾಡ್ಬೇರು ಫ್ರಿಜ್ಜಿದ ಅಡ್ವರ್ಟೈಸ್ಮೆಂಟ್ ಮಿತ್ತಲ ಸೈನ್ ಮಾಡಿ ಐಕ್ಕೋಸ್ಕರ ಐತ ಪಿರಾವಡಿ ಹಣದ ಹಿಂದೆ ಓಡ್ಲಿಕ್ಕೆ ಮಕ್ಕಳನ್ನು ಕಳಿಸಿದ್ರೆ ಬರೇ ಅಪ್ಪ ಅಮ್ಮನ ಆಸ್ತಿಗಾಗಿ ಮಾತ್ರ ಕಾಯ್ತಾರೆ. ಗುಣದ ಹಿಂದೆ ಓಡ್ಲಿಕ್ಕೆ ಕಳಿಸಿದ್ರೆ ಅಪ್ಪ ಅಮ್ಮನನ್ನು ಕೊನೆಯ ತನಕ ಮನೆಯಲ್ಲಿಟ್ಟು ನೋಡ್ತಾರೆ. ಐಕ್ಕೋಸ್ಕರ ಬಣ್ಪುಣಿ ಗುಣತ್ತ ಪಿರಾವಡಿ ಒಂಚೂರು ಬಲ್ಪೇರ ನಮ್ಮ ಜೋಕ್ಲಿನ ಕಲ್ಪಾಗ ದುಡ್ಡು ಮಲ್ಪೋಡು ದುಡ್ಡು ಮಲ್ಪೋಡು ಮಲ್ಪೇರ ಬಲ್ಲಿಂದ ಏರ್ಲ ಬಣ್ಪುಣಿ ಅಂತ ಬುದ್ಧಿವಂತಿಕೆ ದುಡ್ಡು ಮಲ್ಪೋಡು. ವಿದೇಶಡ್ದು 2 ಜನ ಬರೊಂದುಲ್ಲೇರು ಒಂಜಿ ನಮ್ಮ ಭಾರತದ ಕೃಷಿಗೆಲ್ಲ ಒಂಜಿ ವಿಜ್ಞಾನಿಲ ಕೈತಲ ಕೈತಲ ಸೀಟು ದಿಕ್ಕದು ನಕ್ಲೆ ಗ್ರಾಚಾರಗು ಕುಲೊಂದು ಬಣ್ಣಗ ವಿಜ್ಞಾನಿ ಪಂಡೆಗೆ ನನಲ 3-4 ಗಂಟೆ ಉಂಡಿಯ ಈ ಒಲ್ಪದೈ ಯಾನ ಇಂಡಿಯಾದೈ ಎಂಜಿನ ಅಲ್ಪಣಿ ಎಂಕ ಕೃಷಿ ತಲ ಗೊಬ್ಬು ಗಣ ಉಂಡೆ ಗೊಬ್ಬರ ಸುಮಾರು ಗೊತ್ತುಂಡು ಎಂಕಂಡ ಮುಳಿ ಜಾಗೆ ಹೆಜ್ಜೆ ಉಂಡೇರ ಕಬಡ್ಡಿ ಪೂರ ಎಡ್ಡೆ ಹುಷಾರ ಅಂಡ ಓಡಿ ಎಂಚ ರೈಡ್ ಮಲ್ಪಣೆ ಎಂಚ ಅವು ಹತ್ತು ಮರ ರಸ ಪ್ರಶ್ನೆ ಗೊಬ್ಬುಗ ಈ ಒಂಜಿ ಪ್ರಶ್ನೆ ಕೇಳಿ ಯಾನೊಂಜಿ ಪ್ರಶ್ನೆ ಕೇಳಿ ಈ ಪ್ರಶ್ನೆ ಕೇಳ ಈ ಕೇಳಿನ ಪ್ರಶ್ನೆಗೆ ಎಂಕ್ ಉತ್ತರ ಗೊತ್ತಿದ್ದ 5,000 ಕೊರ್ಪೆ ಯಾನ ಕೇಳಿನ ಪ್ರಶ್ನೆಗೆ ನಿಕ್ಕು ಉತ್ತರ ಗೊತ್ತಿದ್ದ ಐವ ಕೊರು ಯಾವ ಭಾರತದ ಯಾಕಂಡು ಯಾನೇತು ಕೊರಿಯರನ್ನ ಐವ ಈರು ಕೊರ್ಪುಣ 5,000 ಕೇಂಡ್ಲೆ ಅಂಡಿ ವಿಜ್ಞಾನಿ ಕೇಂಡಿಗೆ ಚಂದ್ರಲೋಕೋಗ್ಲ ಭೂಮಿಗ್ಲ ಏತು ಕಿಲೋಮೀಟರ್ ದೂರ ಉಂಡು ಹಾಗೆ ತಲಪಾಡಿ ಹಿಡ್ದು ತೊಕ್ಕೋಟುಗೆ ತುಂಡು ಗೊತ್ತಿಜ್ಜಿ ಬೊಕ ಚಂದ್ರಲೋಕೋಗಿ ಇರು 50 ರೂಪಾಯಿದ ನೋಟ್ಗೆ ಎದುರುಡೆ ಇತ್ತಂದ್ರೆ ದೆತ್ತೆ ಎಂಕ ಗೊತ್ತಿಜ್ಜಿ వండే ಗೊರಿ ನನ್ನ ಭಾರತದ ಈ ಪ್ರಶ್ನೆಗೆ ನೀರೆ ಭಾರತದ ಈ ಪ್ರಶ್ನೆ ಎಂಚಿನ ಪ್ರಶ್ನೆಗೆ ಈ ಜನ ಕೇಂಡಿಗೆ 4 ಕಾರಡು ಸುಯ್ಯ ಮಿತ್ತು ಪೋದು 3 ಕಾರಡು ಪುರ್ರ ತೀರ್ಥ ಜಪ್ಪುಣ ಪ್ರಾಣಿವು ಬೆಗು ಲೋಕ ವಿನಿಜ್ ಪಿರವರ ಬಣ್ಣ ಮಂಡಿ 4 ಕಾರಡು ಸುಯ್ಯ ಮಿತ್ತು ಪೋದು 3 ಕಾರಡು ಪುರ್ರ ತೀರ್ಥ ಜಪ್ಪುಣ ಪ್ರಾಣಿವು ಗೊತ್ತಾಯ್ಜಿ 5,000 ಗೆಂತದು ಭಾರತದ ಕುರಿಗೆ ಬೆ ಪರ್ಲು ಕರೆಕ್ಟ್ ತೂಯಿ ಗಮ್ಮಟೆ ಪಾಡ್ನ ನೋಟ್ ಇಜ್ಜತ್ತ ಅಂತೂದು ಕಿಸೆಟ್ ದೀದ ನಾನು ಜೆಪ್ಪುಗೊಂದು ಹೊರಗಣಗ ಪಂಡೆಗೆ ಲಕ ಉತ್ತರ ಪಂಡದ ಜೆಪ್ಪು ಬೆ ಪಿರ 50 ರೂಪಾಯಿ ದೇತದು ಎಂಕು ಗೊತ್ತಿಜ್ಜಿ ಅಂಡಿ 4 ಸಾವಿರದ ಒರ್ಮಣೋದು ದಿಕ್ಕಂಡಜ್ಜ ಇಂಚ ದುಡ್ಡು ಮಲ್ಪುಣ ಬುಡ್ದು ಏರೇರ್ನ ಮಂಡೆ ಹಾಕದು ಕೋಟಿ ಕೋಟಿ ಗಟ್ಟಲೆ ರೂಪಾಯಿ ಇಲ್ಲಲ್ಲ ಅಟ್ಟಿ ವೈಪ್ ಬೇರೆ ದೇವರೇ ಪ್ರೈಮರಿ ಶಾಲೆಡಂಜಿ ಬಾಲೆ ಗ್ರೌಂಡ್ 10 ರೂಪಾಯಿ ಬೂರ್ಂಡ ಕೊಣೋದು ನನ್ನದಲ್ಲ ಅಂದ ಕೊರ್ನ ಬಾಲೆ ಶಿಕ್ಷಣ ತಿಕ್ಕದೊಂಜಿ ಜಾಬ್ ದಿಕ್ಕ ನಡೆದ ಬಕ್ಕ ಲಂಚದ ತೊಣ್ಣಂಚಿನ ಅಭ್ಯಾಸಕ್ಕೆ ಪೋದು ಕೋಟಿ ಗಟ್ಟಲೆ ರೂಪಾಯಿ ಇಲ್ಲಲ್ಲ ಅಟ್ಟಿದಿ ಒಂದುಂಡು ಶಿಕ್ಷಣಡು ಎಡ್ಡೆ ಅವಡ ಹಾಳಾವಡ ಐಕ್ ಪಣ್ಪುಣಿ ನಮ್ಮ ಜೋಕ್ಲೆಗೆ ತುಳುನಾಡು ಪುಟ್ಟೋಡು ನಾಂಡ ಪುಣ್ಯ ಮಲ್ತಿಪ್ಪೊಡು ಮಗ ಅಂದ ಪನೋಡು ಜೋಕ್ಲೆಗೆ ವಯನಾಡು ತುಳೆ ನಮ್ಮ ತುಳುನಾಡು ತುಳೆ ಐಕ್ ಜೋಕ್ಲಿಗೆ ಫಸ್ಟ್ಗೆ ಪನೋಡಾಯನ ಬಂಡ ಬಾಲ್ಯ ದೇವೇರು ಕೊರನೆ ಬಾಲೆ ದಯೆ ಇರ್ನೊತ್ತಪ್ಪ ಎಲ್ಲು ಒರಾಣೆ ತುಂಡಾಯ್ನಾತ ಬೇಳೆ ಆಪುಂಡು ಬೇನೆ ಆಪುಂಡಿಗೆ ಅಪ್ಪೆಗೆ ಬೊಕ್ಕ ಅಪ್ಪೆಗೆ ಸಮಾಧಾನ ಆಪುಣೆಯಪ್ಪ ಬಂಡ ಬಾಲೆ ಮಗತು ಬುರ್ದು ಪರತೊಂದು ಬೋದು ಕೊಂಜೆ ಪಾತಿರ್ದು ಆ ಬಾಲೆದ ಬಾಲಲೀಲೆ ತೂನಗ ಸಂತೋಷ ಆಪುಂಡು ಬಾಲೆ. ಜವನಾಟಿಗೆ ಕೊರನೆ ಬದುಕು ಕಟ್ಟೋಣ್ಯರೆ, ಜವನಾಟಿಕೆ ಕೊರನೆ ಬದುಕು ಕಟ್ಟೋಣ್ಯರೆ. ಬೆನ್ಲ ಸಂಪಾದನೆ ಮಲ್ಪು, ಸಂಪಾದನೆ ಮಲ್ತದ ಶೋಕದೊಂಜಿ ಇಲ್ಲು ಕಟ್ಟು, ನಿಕ್ಕು ಬೋಡೈನ ವಾಹನ ದೇತನು, ಬೈಕ್ ಬೋಡಂಡ ದೇತನು, ಆಂಡ ಹೆಲ್ಮೆಟ್ ಪಾಡೊಂದು ಪೋಲ ಪಿರವಡೊಂಜಿ ಪತೊಣ್ಣ ತಿಕ್ಕಿಂಡು ಪಂಡದು ಹೀರೋ ಆಯರ ಪೋದು ಓಲಾಂಡ ಬೂರಿಯಾಂಡ ಸೊಂಟ ಪುಳಿಪುಣೆ ನಿನ್ನ ಪತೊಣ್ಣೆಕ್ ನನೊಂಜಿ ಪತೊಣ್ಣೆರ ದಿಕ್ಕು ನಿನ್ನ ಅಪ್ಪಮ್ಮಗ್ ಈಯ ಗತಿ ಮಗ ಒಂತೆ ಜಾಗ್ರತೆ ಇಡು ಪೋಲ. ಬೊಕ್ಕಲ ತಾಕತ್ತುಂಡ ಅರುಣ್ ಉಳ್ಳಾಲ್ರೆ ರೆಕ್ಕ, ಶ್ರಾವಣ ಉಳ್ಳಾಲ್ ರೆಕ್ಕ, ಜವನಾಟಿಕೆಡೆ ಎಡ್ಡೆ ಬೇಲೆ ಮಲ್ತದು ವೇದಿಕೆಗಳೆತ್ತದು ಉಂತದ ಮಾಲೆ ಪಾಡುನ ಬೇಲೆ ಮಲ್ಪಡತ್ತಂದೆ. ಈ ಡ್ರಗ್ಸ್ ಗಾಂಜಾ, ಈ ಪ್ರೀತಿ ಪ್ರೇಮ, ಈ ಫೇಸ್ಬುಕ್ಕು, ಈ ಬೊಡ್ಚಾಂದನೆತ್ತ ಪಿರಾವುಡು ಪೋದು ಜೆತ್ತನವಳು ಮಾಲೆ ಪಾಡುನಂಚಿನ ಬೇಲೆನ ವಾ ಇಲ್ಲಲ್ದ ಜವನಿರ್ಲ ಜವಂದಿಯಲ್ಲ ಮಲ್ತಿಜಿಂದಾಂಡ ಅವು ನಮ್ಮ ಭಗವತಿ ಅಪ್ಪೆ ಕೊರ್ಪುಣ ನಿಜವಾಯಿನ ಭರಣಿ ಉತ್ಸವದಾಯೇ ಹಾಳ ಒಂದು ಲೆಕ್ಕ ನಮ್ಮ ಜೀವನದ ಭರಣಿನ ನಮ್ಮ ಎಡ್ಡೆಡ್ ಕಾತು ನೋಡಾತ. ಐಕಿನ ಸಮಸ್ಯೆ ನೆಂಚಿನ ಮಂಡ ನಮ್ಮ ತುಳುನಾಡು ದುಂಬು ಐಕ್ ಹಿರಿಯರಿಗೆ ಜೋಕುಳಿಗೆ ಫಸ್ಟ್ ಮಲ್ಪಡ ಏನ ಎಡ್ಡೆ ಶಬ್ದಕ್ಕೆ ಏನಪ್ಪ ಅವಳಿಗೆ ವಾ ಇಲ್ಲಲ್ಲ ನಮ್ಮ ಬೊಲ್ಪುಗು ಲಕ್ಕದು ಲಲಿತಾ ಸಹಸ್ರನಾಮ, ವಿಷ್ಣು ಸಹಸ್ರನಾಮ, ಶಿವಸ್ತೋತ್ರ, ದಾಸರ ಪದ ನೀನು ಪೂರ ಕೇಂಡದು ಕೇಂಡದು ಕೇಂಡದೇ ಜೋಕುಲು ಮಲ್ಲ ಅವಳು. ಇನ್ನು ಅಂಗನವಾಡಿದ ಪಣ್ಪುಣ ತುಳಿಗೆ ನಿನಗೆ ನನ್ನೇ ನೋಡ್ತಾಳೆ, ಕದ್ದು ನೋಡ್ತಾಳೆ, ಬಿದ್ದೆ ಬೀಳ್ತಾಳೆ, ನನ್ನೇ ನೋಡ್ತಾಳೆ, ದೇವರು ವರವನ್ನು ಕೊಟ್ರೆ ನಾನು ನಿನ್ನೇ ಕೋರುವೆ ಚೆಲುವೆ, ಬಿದ್ದೆ ಬಿದ್ದೆ ಬಾತ್ರೂಮಲ್ಲಿ ಲವಲ್ಲಿ ಬಿದ್ದೆ. ಈ ಅಂಗನವಾಡಿ ಹಿಡ್ದೆ ಇಂಚಿನ ಕೇಂದ್ರ ಎಂಕ್ಲು ಎಲ್ಲಿಯಪ್ಪಣಗ ಒಂಜಿ ರೇಡಿಯೋ ಆನ್ ಮಲ್ತು. ಆಸೆ ಎಂಬ ಬಿಸಿಲು ಕುದುರೆ ಏಕೆ ಏರುವೆ, ಮರಳುಗಾಡಿನಲ್ಲಿ ಸುಮ್ಮನೇಕೆ ಅಲೆಯುವೆ, ಅವನ ನಿಯಮ ಮೀರಿ ಇಲ್ಲಿ ಏನು ಸಾಗದು, ನಾವು ನೆನೆಸಿದಂತೆ ಬಾಳಲೇನು ನಡೆಯದು, ವಿಷಾದವಾಗಲಿ ವಿನೋದವಾಗಲಿ ಅದೇನೇ ಆಗಲಿ ಅವನೇ ಕಾರಣ, ಹುಟ್ಟು ಸಾವು ಬಾಳಿನಲ್ಲಿ ಎರಡು ಕೊನೆಗಳು, ಬಯಸಿದಾಗ ಕಾಣದಿರುವ ಎರಡು ಮುಖಗಳು, ಹರುಷ ಒಂದೇ ಯಾರಿಗುಂಟು ಹೇಳು ಜಗದಲ್ಲಿ, ಹೂವು ಮುಳ್ಳು ಎರಡು ಉಂಟು ಬಾಳಲತೆಯಲಿ, ನಿರಾಸೆಯೇತಗೆ ದುರಾಸೆಯೇತಗೆ ಅದೇನೆ ಬಂದರೂ ಅವನ ಕಾಣಿಕೆ. ಈ ಎಂಚಿನ ಎಡ್ಡೆ ಸಾಹಿತ್ಯನ ಎಲ್ಲೇ ಜೋಕ್ಲಿಪ್ಪಣಗ ನಮ್ಮ ಮಂಡೆಡ್ ಗಟ್ಟಿ ಮಲ್ತದು ರಾಗದ ಸಂಗೀತ ಕೇಣ್ಪಾಣ ಬುಡ್ದು ನಿಂತಲ್ಲಿ ನಿಲ್ಲಂಗಿಲ್ಲ, ಕುಂತಲ್ಲಿ ಕೂರಂಗಿಲ್ಲ, ಏನೇನೋ ಆಯ್ತದಲ್ಲ ಜುಮ್ ಜುಮ್ಮಾಯ. ಡಾಕ್ಟರ್ ಎಡಬೋದು ಪಂಡ್ಲೇಂದೇನು ಆರು ಪಣ್ಪಿರೊಂದು ಮೂಲ ವ್ಯಾಧಿ ಉಂತ್ಯರ್ಲಾಬುಜಿ ಕುಳ್ಳ್ಯರ್ಲಾಬುಜಿ ಜುಮ್ ಜುಮ್ ಪಣ್ಪುಣದಾಂಡ ಎಣ್ಮೆದೆಣ್ಣೆ ಮುಟ್ಟಾದ ಪೋಲೆ ಐಕ್ಕೋಸ್ಕರ ಪಣ್ಪಿಂಡು ದಯಮಲ್ತದ ಇಲ್ಲ ಅಲ್ಲ ರಾಗದ ಸಂಗೀತವಂತ ಕೇಳ್ತ ಶಿಶುರುವೇತ್ತಿ ಪಶುರುವೇತ್ತಿ ವೇತಿರ್ಗಾನರ ಸಂಪಣಿ ಐಕೆ ಎಡ್ಡೆ ಸಂಗೀತ ಕೇಳ್ಪ ಅವಡಿಗೆ ಇಲ್ಲ ಅಲ್ಲ ಐಕ್ಕೆ ತುಳುನಾಡು ಏತು ಶೋಕುಡೆ ಪಕ್ಕಿಲ ಬುಲಿ ತಂಡೆ ಕೋರಿಲ ಕೆಲೆ ತಂಡೆ ಮೂಡಾಯಿ ಕೆಂಪೇರಂಡು ಲಕ್ಕಲೆ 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 ಪಂಡದು ತುಂಬುದಾರವಿ ಪಂಡಂಡು ತಾಮರೆ ಮೊಗ್ಗೆನೆ ಅರಳಾದ ಮೋನೆಡು ಎಲಿಕೆನು ತೋಜಾಂಡು ಆಕಾಶ ಭೂಮಿದ ನಡುಟಿತ್ತಿ ತೆರೆಗೊಂಡು ಮೆಲ್ಲನೆ ಮಾಜುಂಡು ಪಚ್ಚೆ ಪಜಿರದ ಮಿತ್ತು ಪೊರೆಲೊಂದು ಮುತ್ತುಲು ಜಾರದು ಊರುಂಡು ಪಚ್ಚಿರೆ ಗುತ್ತದು ತಿಂಪಿನ ಪರಪೆರೆ ಚೆಮ್ಮದ ಸದ್ದಾಂಡು ಗಡ್ಯನ ತರ್ಕೊಂದು ಸುದೆ ನೀರು ಕೊಣೆಯರೆ ಉಣ್ಣುಲೆ ಸಾಲುಂಡು ಗಡ್ಯಗ್ ಪೂ ಪಾಡ್ದು ಪೊಡಿ ಪಾಡ್ದು ಬರೆತಿನ ರಂಗೋಲಿ ಪೊರ್ಲುಂಡು ತೊಟ್ಟಿಲ ಪುರುಬಾಲೆ ಲಕ್ಕದು ಅಪ್ಪೆನ ಬೆಪ್ಪುನ ಕೀನುಂಡು ಅಟ್ಟಿಲದ ಅಟ್ಟನೆ ಮಲ್ತೆರು ಪೊಂಜವು ಮಾಡುಡೆ ಪುಗೆ ಪೋಂಡು. ಆ ಬೊಲ್ಪುದ ಕಲ್ಪನೆ ಏತ ಶೋಕ ದಿಂಜ ಅದು ಐಕೆಡ್ಡೆ ಶಬ್ದಕ್ಕೆ ಏನ್ಪಳೆ ತುಳುನಾಡು ವಾ ಮೀಡಿಯಮ್ಗೆ ಬೋಡಣ್ಣ ನಮ್ಮ ಕಡಪುಡಾಡು ಬಂದುಲು ಇಲ್ಲ ಒಂಜಿ ತುಳು ಭಾತೆರ ಅವಕಾಶ ಕೊರ್ಕ ಪುಚ್ಚೆ ಅಂದಲೆತ್ತು ನಾನು ಎರುಡ್ಚಿ ಪುಚ್ಚೆ ಅಂದಲೆಪ್ಪೆರ ನಂಬೆ 50,000 ಕಟ್ಟದಿನಿ ಕ್ಯಾಟ್ ಅಂದಲಿಪ್ ನಾಯಿಂದಲೆಪ್ಪುವಣ ನಾಯ್ದ ಮಗ ಡಾಗ್ ಅಂದಲಿಪ್ ಅಯ್ಯ ಒಂಜೇ ಬಾರಡು ಬತ್ತ ಅಮ್ಮೆರೆಗೆ ಪಾಪ what you are a stupid ಪನ್ಪಿ. ಅಮ್ಮೆರೆಗೆ ನೇರ್ನೆ ಅಂದು ಗೊತ್ತಿ ಜಾರ್ಮನ್ ಪೇರು ಕುಪ್ಪಿಡು ಬೊಡಿಚಿ ಲೋಟೆಡೆ ಬಾಡ್ದು ಗೊತ್ತಿ. What mummy, you are rascal ಪನ್ಪಿ. ರಸ್ಕಿಜಿ ಮಗ, ಸೇಮಾಯಿ ದಡ್ಡಿಯಾವ ಅನ್ಪ. ಐಕ್ ನಮ್ಮ ಪನ್ಪುಣಿ ದಯಮಲ್ತದ ಅಪ್ಪೆನೊಂಜಿ ಅಮ್ಮ ಅಂದ್ ಲೆಪ್ಪೆರ ಪಂಡ್ಲೆ ಬಂದು ಅಮ್ಮ ಅಂದೇ ಲೆಪ್ಪ. ಇಂಗ್ಲೀಷ್ ಕಲ್ಪಾಡ್. English is only a language, not a knowledge ಪಂಡ್ಪಂಡು ನಂಗೆ ಗೊತ್ತಿಪ್ಪು. ಇಂಗ್ಲೀಷ್ ಒಂಜಿ ಭಾಷೆ ಮಾತ್ರ. ತುಳುನಾಡ್ದಕ್ಲೆಗೆ, ನಮ್ಮ ಜೋಕ್ಲೆಗೆ ತುಳು ನಾಲೆಜ್ ಬೋಡು. ಬೀಚಿದ ಕೈತಲ್ ಪೋದು ಏತು ಗಂಟೆ ಮೀಂಡಲ ಬಾಜೆಲನಗ ಕೊಣೈನ ನೀರ್ದ ಬಾಟ್ಲಿ ದಡ್ಡೆ ಬರೋಡತ್ತಂದೆ ಬೀಚಿದ ನೀರಿನ ಪರಿಹಾರ ಪೂಜಿ. ಐಕ್ ನಮ್ಮ ತುಳುನಾಡದ ಜೋಕುಲು ಓಡೆ ಪೋಂಡಲ ಮೂಲ ಸತ್ಯಲೇನು ಮೂಲನ ಬುಡ್ದು ಪೋಪಿಲ ಕಜ್ಜಿ. ಐಕ್ ನಮ್ಮ ಜೋಕ್ಲೆಗೆ ತುಳು ಪಾತ್ರ ಕಲ್ಪು. ಪೆತ್ತ ಸಮೇತ ಕಂಜಿ ಬಾಡಿ ಪೆಟ್ಕ ಆ ಕಂಜಿ ಕಲ್ಪಂದೆ ಅಂಬಾಂದು ಏಪಲೆಪ್ಪುಂಡ ತುಕ 500 ಎಲ್ ಕೆ ಜಿಗೆ ಕಟ್ಟದು ಬಾಡ್ದು ಅಲ್ಲಿ ಮೂಜಿ ತಿಂಗಳು ಫೀಸ್ ಕಟ್ಟದು ಬೊಕ ಬುಡ್ಪ ಒಂದು ಬಳಿ ಅವರ ಪನಡಿಗೆ, "Mummy, where is my daddy?" ಬೋರಿ ಅಮ್ಮ ಅಂದೇ ಪನಡು. ದಯಪಂಡ ಉಳಾಯಿಪೋದು ಪ್ರಾರ್ಥನೆ ಮಲ್ಪುನಗ mummy Bhagavati, mom Rajarajeshwari, uncle Gopalakrishna, daddy Malingeshwara, grandfather Koragajja. ಓಡೆ ಮುಟ್ಟ ಮಂಡ ಜೋಕುಲಿನಿ ಸತ್ಯನಾರಾಯಣ ಪೂಜೆಗೆ ದೇವರಿಗೆ ಅಲಂಕಾರ ಮಲ್ಪುನಗ ಮಮ್ಮಿ ಮಮ್ಮಿ ತುಲೆ ಗಾಡ್ಗ್ ಮೇಕಪ್ ಮಲ್ಪುಣಿ. ಅಭಿಷೇಕ ಅಜ್ಜಿ, tender coconut bath, milk bath, water bath. ಅಂಚಾಯರ ಬಲ್ಲಿ ಭಾರತ ದಪ್ಪೆನ ಇನಿ ಮಮ್ಮಿ ಲಜ್ಜತ್ತ ಮಾಮ್. ಮಾಮ್, ಮಾಮ್. ಅಪ್ಪೆ ಮಾಮ್, ಅಪ್ಪೆನ ಮೆಗ್ದಿ ಮಿನಿ ಮಾಮ್, ಅಪ್ಪೆನ ಅಕ್ಕ ಮ್ಯಾಕ್ಸಿಮಾಮ್. ಡ್ಯಾಡಿ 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 ಪಣಂತ ಡ್ಯಾಡ್ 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 ಪಂಡದ ನನ್ನ ಡೆಡ್ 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 ಪಂಡ ಅಮ್ಮೇರೆ ಪೋಯಿರು ಅಡಿ. ಸೈತಿ ಪೋಯಿರು. ಮೇಡಮ್ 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 ಪಣಂತ ಮ್ಯಾಮ್ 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 ಆದ ನನ್ನ ಮ್ಯಾಮ್ ಏರ್ಲೆತ್ತಲೆಕ್ಕ. ಭಾರತದಪ್ಪೆನ ಪಾಕ ಜೋಕುಲೆಗೆ ತುಳುನಾಡ್ಲ ಹೊರತಿ. ನಮ್ಮ ತುಳುನಾಡು ಭಾರತದ ಈತು ಮಲ್ಲ ಅಪ್ಪೆ ಎತ್ತುಂಡ ಮಾತ ಜೋಕ್ಲೇಡು ತುಳು, ಮಲಯಾಳಿ, ತಮಿಳುದ ಕಲೆಂಚೊಳ್ಳೆರ ಅಂಚೆನೆ ನಮ್ಮ ತುಳುನಾಡ್ಲ ಹೊರತಿ. ಒಂಜಿ ಚಪ್ಪಾಲೆಡು ಪ್ರೋತ್ಸಾಹ ಕೊರ್ಲೆ ಬಂದುಲೆ ಭಾರತದಪ್ಪೆನ ಪಾಕ ಜೋಕುಲೇಡು ತುಳುನಾಡ್ಲ. ಭಾರತದ ಪೆನ ಪಾಕ ಜೋಕುಲೆಡ್ ತುಳುನಾಡುಲ ಒರುತಿ. ಭಾರತದ ಪೆನ ಪಾಕ ಜೋಕುಲೆಡ್ ತುಳುನಾಡುಲ ಒರುತಿ. ಆನಾಡದ ಸಿರಿ ದೇವಿನ ಮೋನಿಗೆ, ಆನಾಡದ ಸಿರಿ ದೇವಿನ ಮೋನಿಗೆ ಮೋಕೆಡು ದೆಪ್ಪುವೆ ಆರತಿ, ಮೋಕೆಡು ದೆಪ್ಪುವೆ ಆರತಿ. ತುಳುನಾಡಿನ ಒರುತಿ, ತುಳುನಾಡಿನ ಒರುತಿ. ಮುಡಾಯಿ ಗಟ್ಟ ಪಡ್ಡಾಯಿ ಕಡಲು ನಡುತ ಪಚ್ಚೆ ಕಾಡು, ಕುಡಲದ ಮಲ್ಲಿಗೆ ಕಡಲದ ಮೀನು ಗುಡ್ಡೆ ಕುಮೆರು ತೋಡು. ಮುಡಾಯಿ ಗಟ್ಟ ಪಡ್ಡಾಯಿ ಕಡಲು ನಡುತ ಪಚ್ಚೆ ಕಾಡು, ಕುಡಲದ ಮಲ್ಲಿಗೆ ಕಡಲದ ಮೀನು ಗುಡ್ಡೆ ಕುಮೆರು ತೋಡು. ಲಡಯಿ ಮಚ್ಚರ ತೆರೆಯ ದಿನಕುಲು ಕಡಲದ ಕರೆತಕುಲು, ಲಡಯಿ ಮಚ್ಚರ ತೆರೆಯ ದಿನಕುಲು ಕಡಲದ ಕರೆತಕುಲು. ಪಟ್ಟಾಯಿದ ಪುಲ್ಲು ಪುಗರು ದಿತ್ತಿನ ಎಟ್ಟೆ ಪೊರ್ಲುದ ಪುಲ್ಲು, ಪಟ್ಟಾಯಿದ ಪುಲ್ಲು ಪುಗರು ದಿತ್ತಿನ ಎಟ್ಟೆ ಪೊರ್ಲುದ ಪುಲ್ಲು, ಎಟ್ಟೆ ಪೊರ್ಲುದ ಪುಲ್ಲು, ಎಟ್ಟೆ ಪೊರ್ಲುದ ಪುಲ್ಲು. ಭಾರತದ ಪೆನ ಪಾಕ ಜೋಗುಲೆಡ್ ತುಳುನಾಡುಲ ಒರುತಿ, ತುಳುನಾಡುಲ ಒರುತಿ, ತುಳುನಾಡಿನ ಒರುತಿ. ಮೂಲು ಪುಟ್ಟೆರ್ ಮಲ್ಲ ಮಲ್ಲ ಜನ ಬಾರಿ ಪುದರ್ದ ಕುಲು, ಓಲು ಪೋಂಡಲ ಪೀರು ನೀರ್ ತಲಕ ಸೇದ ಪೋಪಿನ ಕುಲು. ಮೂಲು ಪುಟ್ಟೆರ್ ಮಲ್ಲ ಮಲ್ಲ ಜನ ಬಾರಿ ಪುದರ್ದ ಕುಲು, ಓಲು ಪೋಂಡಲ ಪೀರು ನೀರ್ ತಲಕ ಸೇರ್ದ ಪೋಪಿನ ಕುಲು. ಆಳು ಬಳ್ಳಾರೆರ್ ಚೌಟ ಪೀರದ ಕಳಮುದುವೆ, ಆಳು ಬಳ್ಳಾರೆರ್ ಚೌಟ ಪೀರದ ಪೀರದ ಕಳಮುದುವೆ. ಉಳ್ಳಾಲ ರಾಣಿನ ಕಾಲ ಕಲ್ಕುಡನ ಕಾರ್ಬಾರದ ಮೂಲೆ, ಉಳ್ಳಾಲ ರಾಣಿನ ಕಾಲ ಕಲ್ಕುಡನ ಕಾರ್ಬಾರದ ಮೂಲೆ, ಕಾರ್ಬಾರದ ಮೂಲೆ, ಕಾರ್ಬಾರದ ಮೂಲೆ. ಭಾರತದ ಪೆನ ಪಾಕ ಜೋಕುಲೆಡ್ ತುಳುನಾಡುಲ ಒರುತಿ. ಆನಾಡುದ ಸಿರಿ ದೇವಿನ ಚಪ್ಪಾಳೆ ಕೊರ್ಲೆ ಬಂದುಲೆ ಇಂಚಿನ ಸಾಹಿತ್ಯ ಒಂದೇ ಕೇಂಪಾಗೆ ಐಕೋಸ್ಕರ ಪನ್ಪುಣಿ ಎಡ್ಡೆ ಶಬ್ದ ಕೇನ್ಪಾಲೆ ಎಡ್ಡೆ ಸ್ಪರ್ಶ ಕೊರ್ಲಿ. ತುಳುನಾಡ ಅಪ್ಪಣ ಪ್ರತಿಯೊಂಜಿ ಕಾರ್ಯಕ್ರಮಗಳ ಬಿನ್ನೇರು ಬರಡು ನಮ್ಮ ಜಾತ್ರೆ ನೇಮ ಕೋಲ ಪುರದಾಯ ಬಂಡ ಸುರುಕು ನಿಖಲು ಒಟ್ಟಾಲೆ ಒಟ್ಟಾದ ಜೀವನ ನಿಖಲ್ನ ಭಕ್ತಿ ನೆಂಕ ಮುಟ್ಟಾಲೆ ಓಡೆ ಮುಟ್ಟ ನಮ್ಮ ಕೌಟುಂಬಿಕ ವ್ಯವಸ್ಥೆ ಮೈಪು ಸುಡಿದ ಕಡ್ಡಿಯಾಪನ ಆಡೆ ಮುಟ್ಟ ನಮ್ಮನ್ನು ಪೊಲಿಪುಣಕಲು ಮಾತೆರ್ಲ ಬಲ್ಪೇರು ಓಡೆ ಮುಟ್ಟ ಕುಟುಂಬ ಒಟ್ಟಾದ ಮೈಪು ಸುಡಿಯಾಪನ ಅಗತ್ಯ ಜಂದೆ ಬತ್ತನ ಕಜವನ್ನು ಅಡಿತು ದಕ್ಕಿಯರ್ಲಾಪುಂಡು ಪೇದಂಬು ಪಾತೆಂಡ ತಿರುಗದು ಭಕ್ತಿಯರ್ಲಾಪುಂಡು. ಐಕ್ಕೋಸ್ಕರ ಕೌಟುಂಬಿಕ ವ್ಯವಸ್ಥೆ ಮನ್ಪುಣ ಗಟ್ಟಿ ಬೋಡು ಮನಸ್ಸುಡು ಮೂಡಿನ ಪ್ರೀತಿ ಹೃದಯಕ್ಕೆ ಜಪ್ಪುಣವು ದಾಂಪತ್ಯ. ಪಾಪ ಕೆಲವಿಲ್ಲ ಪೊಣ್ಣು ಜೋಕುಲು ಉಲ್ಲೇರು ಮಾರ್ಕೊಂತೆ ಕಮ್ಮಿ ಇಲ್ಲು ಒಚ್ಚು ಬೇರು ಡ್ರೆಸ್ ಕ್ಲೀನ್ ದೀಪೇರು ಅವಳವಳು ಸೆಟ್ ಮಲ್ತ ದೀಪೇರು ఒక ಪಾತ್ರೆ ದಿಕ್ಕು ಬೇರು ಅಪ್ಪೆ ಗುಸಾರಿ ಜಿನ್ನ ಉಣುಪು ಕಜಿಪು ಮಲ್ಪು ಬೇರು ಪೂರ ಎಡ್ಡೆ ಮೇಲೆ ಮಲ್ಪು ಬೇರು ಮಾರ್ಕೊಂತೆ ಕಮ್ಮಿ ಪಾಪ. ಆ ಬಾಲೆಗೆ ನಮ್ಮ ಪಣ್ಪುಣಿ ಈ ಇಂದೇನೆ ಅಲ್ಪು ಈ ಕಲ್ಪೊಡ್ಚಿ ಇಂದೇನೆ ಅಲ್ಪ ಎಲ್ಲ ಅಂಜಿ ಮದ್ಮೆ ಮಲ್ತು ಕೊರ್ನಡದ ಬಕ್ಕ ಕಂಡನ ಇಲ್ಲಲ್ಲಂಜಿ ಪೊರ್ಲುಡೆ ಬದುಕುಣ ಮಾಮಿ ಮರ್ಮಲೆಗೆ ಸಮ್ಮಲೆಗೆ ಗೌರವ ಕೊರ್ದು ಬರ್ಕುಣ ಇತ್ತಂಡ ಆ ಇಲ್ಲಲ್ದ ಬೇಲೆ ಮಲ್ಪೆರ ಪೊರ್ಲುಡೆ ಕಲ್ತನಂಚಿನ ಒಂಜಿ ಗೃಹಿಣಿನ ಅರ್ಹತೆ ಇಪ್ಪುನಂಚಿನ ಒಂಜಿ ಪೊಣ್ಣು ಬಾಲೆ ಉಂಡತ್ತ ಅವು ಮಾರ್ಕಿತ್ತಿನಕ್ಲು ಮಲ್ಪುಜೇರಂದತ್ತು ಮಾರ್ಕದ ಒಟ್ಟಿಗೆ ಐನ್ಲಾ ಕಲ್ಪೊಡು ಕೆಲವು ಇಲ್ಲಲ್ಲಿ ಮಾರ್ಕಿತ್ತಿನಕ್ಲು ಉಳ್ಳೇರು ಮಾರ್ಕೆಟ್ ಉಂಡು ಒಯ್ನು ಓಳು ದಿಯೋಡೊಂದು ಗೊತ್ತಿಜ್ಜಿ ಪೇಸ್ಟ್ಲ ಶೇವಿಂಗ್ ಕ್ರೀಮ್ ಎಲ್ಲ ಒಟ್ಟಿಗೆ ದಿಪ್ಪು ಬತ್ತನ ಬಿನ್ನೇರು ಹೊರ್ತಿ ಅಜ್ಜಿ ಪಾಪಾರೆ ಗೊತ್ತುಂಡ ಆರು ಬೊಲ್ಪುಗಳು ಹಾಕದು ಶೇವಿಂಗ್ ಕ್ರೀಮನ್ನು ಪೊರ್ಲು ಪುಂಟಿಯರು ಹಾ ಉಳ್ಳಾಳದ ಪೇಸ್ಟ್ ತಾನೆ ಖಾರ ಸ್ಟಿಕ್ಕರ್ ಪೂರದೆತ್ತು ಬಾತ್ರೂಮ್ದ ಟೈಲ್ಸ್ ಡಂಟಾಯರ್ ಮುಳ್ಳು ಹೇರ್ ಬ್ಯಾಂಡ್ ದೆಪ್ಪುಣಿ ಪುಚ್ಚದ ಕಿನ್ನಿಗ್ ನಾಯ್ದ ಕಿನ್ನಿಗ್ ಗ್ಯಾಸ್ ದಂಡೆಗ್ ಟ್ಯಾಪ್ಗ್ ಗುಲಾಬಿ ದೈಕ್ ಪೂರ ದಿಕ್ಕ ಸೋಪಾಡು ಕುಳ್ಳದು ಟಿ ವಿ ತುಂಡು ಕ್ಲಿಪ್ನ ಅವಡಿಗೆ ಬುಡ್ದು ಪೋಡು ಬತ್ತನ ಬಿನ್ನೆರಿಗೆ ಪಾಪ ಗೊತ್ತುಂಡ ಆರು ಭಾರಿ ಸೆಕೆ ಎತ್ತ ಬಂಡೇರು ಫ್ಯಾನ್ ಪಾಡ್ದು ಸೋಪಾದ ಮಿತ್ತು ಹಮ್ಮ ಅಂದು ಕುಡ್ದು ಅಂದ ಒಂಜಿ ಶಬ್ದ ಹೊಡೆದು ಸರ್ಬತ್ ಮಲ್ಪೆರ ಪೋಪುಣಾಕ್ಲು ಪಾಟೆ ಸಕ್ಕರೆ ಪೂರ ದಕ್ಕದು ಬತ್ತೀರು ದಾನೆ ಹಣ್ಣು ದಾನೆ ಹಣ್ಣು ದಾನೆ ಹಣ್ಣು ತುನಾಗ ಅರೆಗ್ಲ ದಾನೆ ಹಣ್ಣದು ಗೊತ್ತಿಜ್ಜಿ ಯಾರು ಲೊಕೇಶನ್ ಮಾತ್ರ ತೋಯ್ಪ ಒಂದು ಹಾಲ್ ಹಿಡು ತುಯ್ಯಾರ ಹಾಪುಂಡ ಕೋಣೆಗೆ ಹೋಯ್ತು ಒಂದು ಬೋಣು ಕೋಣೆಡು ಜಾರ ತುನಾಗ ಇಂಚಿನ ಕ್ಲಿಪ್ ಉಳಾಯಿ ಬೋತಿರ್ಗಿದ್ರು ಅರೆಗ್ಲ ದೇವಿಯರು ಎಕರೆ ಗಟ್ಟಲೆ ಜಾಗೆ ಕೊರ್ದಿತ್ತೀರು ಎನ್ನಂಚಿನ ಎಂಡ ಅರ್ಧ ಕ್ಲಿಪ್ ಉಳಾಯಿ ಪೋದು ಇನ್ನು ತೊಕ್ಕೋಟಲ್ಲಿ ಫ್ಲೈಓವರ್ ಆಗ್ತಾ ಉಂಟು ಆಚೆ ಹೋಗುವಂಟು ಕಟಿಂಗ್ ಪ್ಲೇಯರ್ ಉಂಟು ಕಟಿಂಗ್ ಪ್ಲೇಯರ್ ಉಂಟು ಕಟಿಂಗ್ ಪ್ಲೇಯರ್ ಮೆಲ್ಲ ಒಯ್ತಿ ಮೆಲ್ಲ ಒಯ್ಪುಣಗ ಬಂಡೇರಿ ಅನೊಂಜಿ ಪೂತ ಪೂಜೆ ಅಲ್ಪ ಬೆಂದು ತಡೆ ಪೂಜಾರಿಗೆ ಪಾಪ ದಾಯ್ತಾನ ಪಿರವಂತೆ ಒಯ್ಪುಣಗ ಬಂಡೇರು ರಂಗ ಪೂಜೆ ಅಲ್ಲ ಅಂಜಿ ಕೊರ್ಪೆ ಪಿರವಂತೆ ಒಯ್ಪುಣಗ ಪಂಡೇರು ಒಂಜಿ ಅಗೆಲ್ಲ ಕೊರ್ಪೆ ದೈ ಒಳ್ಳೆಗೆ ಈ ಒಯ್ಪುಣ ಹೇಗಾಂಡು ಒಂತೆ ಒಂತೆ ಒಯ್ತಿನ ಮೇರ್ನ ಪರಕ್ಕೆ ಕಾಂಡವಟೆ ಆಯ್ಲೆಕ್ಕ ಅವಡಂದು ಓರಾಣೆ ಒಯ್ತಿ ನೇಮ ಕೊರ್ಪೆ ಅಂಡಿ 3 ರೂಪಾಯಿದ ಕ್ಲಿಪ್ ಇಂಬೆರಿಗೆ 3 ಲಕ್ಷ ರೂಪಾಯಿ ನೇಮಗು ಖರ್ಚು ಇಂಚಿತ್ತಿನ ಜೋಕ್ಲೇನು ಪಾತೊಂದು ನಮ್ಮ ಮಾರ್ಕೊಂಡು ಬಂಡ ಅವ ಬಣ್ಣಗ ಪ್ಯಾಂಟ್ ಶರ್ಟ್ ಬಾತದನ್ನು ಪೋಣಗ ವೇಸ್ಟ್ ಇದ್ದು ಇಂಚ ಪಿರಾವಡ್ದೋರಿ ಗಾಳಿ ವಾಡೊಂದು ಐಕ್ ಬಂಡ್ಮಣಿ ವಾವಾ ವಸ್ತುಲೇನು ಓಳೋಳು ದೀಪುಣ ಅಪ್ಪೆಮ್ಮ ಗೊಂಜಿ ದಿನ ಉಸಾರಿ ಜಿಂದಾಂಡ ಆನ್ಲೈನ್ಗೆ ಕಾಪುಣ ಬಿಡ್ದು ಇಲ್ಲಲೊಂಜಿ ಗಂಜಿ ನುಪ್ಪು ಮಲ್ತು ಕೊರ್ಪುಣ ನಮ್ಮ ಇಲ್ಲಲ್ದ ಪೊಣ್ಣು ಜೋಕ್ಲಿಗೆ ತಾಕತ್ತುಂಡ ಅಣು ಜೋಕ್ಲಿಗೆ ಅವು ಶಿಕ್ಷಣ ಅಂದು ಮನ್ಪುಣೆ ಅವಳ ಶಿಕ್ಷಣ ಐಕೆ ಬಂಡ್ಪುಣಿ ಆ ರೀತಿ ಇದೆ ಎಡ್ಡೆ ಶಬ್ದಕ್ಕೆ ಏನ್ಪಲ್ಲ ಎಡ್ಡೆ ಸ್ಪರ್ಶ ಕೊರ್ಲೆ ಇಂಚನೆ ಬತ್ತ ನೋಡಿಗೆ ಅಪ್ಪೆ ಬಾಲೇನು ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿ ಎಂಕ್ಲು ಬೇಗ ಒಣಸಾದ ಪೋಯಿಂದು ಬತ್ತನಿ ಈ ಮಂಜಾಲದಾಯ ಬಗ್ಲು ಒಂದುಲ್ಲೆ ಮುಳು ಮುಳು ಅವಳು ಏರ ಗಾಡಿ ಅಡ್ಡದೀತೇರಿಗೆ ಕರ್ಮ ಅಂಬೆ ಬಗ್ಲು ಅಂತಂದೆ ಪೋಯರ್ಲ ಪೂಜಿ ಇಂಚನೆ ಬತ್ತ ನೋಡಿಗೆ ಇನಿ ಬಾಲೆಗೆ Cerelac 1 Cerelac 2 Cerelac 3 ಪೂರ ಸ್ಟೇಜ್ ತಿನ್ಪಾವಣಿ ರೌಂಡ್ the ಕುರ್ಸಿಡು ಬುಡುಮ ಪಾಡ್ದು ಉಟ್ಟು ಅವು ಬಯ್ಯ ಉಂಟ ನೀಲೇನೆ ಜೈಕ್ ಪಾಪ ಬೊಕ ಅಮೆಝಾನ್ ಬುಕ್ ಮಲ್ತಂಡ ಜೋಕ್ಲೆ ನೂಕೊಂದು ಹೋಗೋಣ ಕೈ ಗಾಡಿಲ ದಿಕ್ಕೊಂಡು ಹೋಯ್ತೊಂದು ಹೋಗೋಣ ಸೂಟ್ ಕೇಸಲ ದಿಕ್ಕೊಂಡು ಅಪ್ಪುಗೆ ನೀಡುವವಳು ಅಪ್ಪೆ ಐಕ್ ಆ ಸ್ಪರ್ಶ ಕೊರಡು ಅಂತ ಜೋಕ್ಲೆಗೆ ಅರದ ಬತ್ತದ ಪಾತೆರಡು ಕಂಜಿ ಪಾಡಿ ಬೆಟ್ಟಕ್ಕೆ ಪೆತ್ತ ನಕ್ಕ ನಕ್ಕದೇತ ಕಂಜಿನ ಸರ್ತ ಉಂತಾವಣಿ ಸರ್ತ ಉಂತನ ಕಂಜಿ ಫಸ್ಟ್ಗೆ ಅಪ್ಪೆ ಪೆತ್ತದ ಕೈತಾಡೆ ನಾಡೊಂದು ಬೋಪೂಜ ನರಮಣಿ ಸರ್ತ ಉಂತ ಲೆಕ್ಕನೆ ದುಡ್ಡು ಬತ್ತ ಲೆಕ್ಕನೆ ಅಪ್ಪೆ ಮನಕೊಂಡು ಆಶ್ರಮಕ್ಕೆ ಪಾಡ್ದು ಮಾಮಿ ಸಂಬಲನೆ ಇಲ್ಲಾಡ್ದು ಪಿದಾಯಿ ತಕ್ಕೊಂಡು ಅಂಡ ನಮ್ಮ ಬುದ್ಧಿಜೀವಿಯಿಂದ ದಾಯಕಲೆತ್ತೋಣ್ಣಿ ಬೊಕ್ಕಾಡಿಜಿಂದ ಐಕೋಸ್ಕರ ಮಣ್ಪುಣಿ ಬಂದುಲೆ ಎಡ್ಡೆ ಸ್ಪರ್ಶ ಕೊರಡು ಇನ್ನು ರೂಮ್ ಹಿಡಿದು ರೂಮಿಗೆ ಫೋನ್ ಪಂಡದ ಸುಖ ಅಜ್ಜೆ ಕಿಚನ್ ಹಿಡಿದು ಸ್ಟಡಿ ರೂಮಿಗೆ ಫೋನ್ ದಾಯೇ ದುಂಬು ಏಳನ್ಮ ಜೋಕುಲು ಇಪ್ಪುನಗ ಜಗಲ್ ಹಿಡ್ಕೊಳ್ಳೊಂದು ಪೊರ್ಲುಡೆ ಓದದು ಎಡ್ಡೆ ಜೀವನ ಮಲ್ತನಕಲುಲ್ಲೇರು ಇನ್ನು ಫೌಂಡೇಶನ್ ಪಾಟ್ನ ಕಡೆ ನಮ್ಮ ಪಣ್ಪುಣೆ ದು ನಿನ್ನ ರೂಮು ದು ನಿನ್ನ ರೂಮು ದು ನಿನ್ನ ರೂಮು ಒಕ್ಕೆಲ ಅದು ಒಂಜಿ ತಿಂಗಳೋಡು ಪಣ್ಪೇರು ಎನ್ನ ರೂಮಿಗೆ ಓಡ್ಚಿ ಮೊರನೆ ಒಂಜಿ ಘಟನೆ ಉಂಟು ಮೊಬೈಲ್ ನೋಡಬೇಡ ಹೇಳಿದ್ದಕ್ಕೆ ಪ್ರಥಮ P U C ವಿದ್ಯಾರ್ಥಿನಿ room separate room ಅತ್ತ ನಮ್ಮ ಇಲ್ಲಲ್ಲಿ separate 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 ಬಲ್ತೊಂದು ರೂಮಿಗೆ ಚಿಲ್ಕ ಬಾಡ್ನಿ ಬಲ್ಲದಿತ್ತುಂಡು. ರೂಮುಡ್ದು ರೂಮುಗು ಪೋಂಡು ಅಪ್ಪೆಲ್ಲ ಪೂಜುನಿ ಅಮ್ಮೆರ್ಲ ಪೂಜುನಿ ಜೋಕುಲ್ಲ ಪೂಜುನಿ ಕಳುವೆರ ಹೊತ್ತು ಬಂಗಾರ ಪೂಜುನಿ ಗೊತ್ತೇ ಪರಸ್ಪರ ಒಂಜಿ 10 ನಿಮಿಷ ಪಾತೆರೊಡಿಗೆ ಕುಟುಂಬದಕ್ಲೆ ಕೌಟುಂಬಿಕ ಬಂಧನ ವರಡುಂದಾಂಡ ಪೊರ್ಲು ಪೊರ್ಲುಡೆ ಕುಲೊಂದೊಂತೆ ಪಾತೆರೊಡು ಬಂಡಿ ಇನಿ ಇಜ್ಜೆವು ಮನೆ ತುಂಬ ಹರಿದೈತೆ ಕೆನೆ ಹಾಲು ಮೊಸರು ಎದೆಯಾಗೆ ತುಂಬೈತೆ ಬ್ಯಾಸರದ ಉಸಿರು ಗುಡಿಯಾಗೆ ಬೆಳಗೈತೆ ತುಪ್ಪಾದ ದೀಪ ನುಡಿಯಾಗೆ ನಡೆಯಾಗೆ ಬೆಳೆದೈತೆ ಕ್ವಾಪ ಬೆಳೆದೈತೆ ಕ್ವಾಪ ಸೂರ್ಯಂಗೋ ಚಂದ್ರಂಗೋ ಬಂದಾರೆ ಮುನಿಸು ನಗತಾದ ಭೂತಾಯಿ ಮನಸ್ಸು ರಾಜಂಗೋ ರಾಣಿಗೂ ಮುರಿದೋದ್ರೆ ಮನಸ್ಸು ಅರಮನೆಯಾಗೆ ನೈತೆ ಸೊಗಸು ಅರಮನೆಯಾಗೆ ನೈತೆ ಸೊಗಸು ಮಲ್ಲ ಕಿಟ್ಲ ಇಲ್ಲು ಕಟ್ಟಂಡ ಯಾವಂದು ಬಂದುಲೆ ಆ ಇಲ್ಲಲ್ದೊಲ್ಲ ಈ ಸಂಬಂಧುಲೆ ಹೇಳ್ಬಿಡು. ಇನ್ನು ಕೆಲವು ಇಲ್ಲಲ್ ಬಣ್ಣೆ ಒಂಜಿ ಶಿಲ್ಕ ಪಾಡ್ದು ಓದು ಮಗ ಶಿಲ್ಕ ಪಾಡ್ದು ಓದು ಮಗ ದಾಯೆ ಇಲ್ಲಡೆದಲ್ಲ ಪೇರ್ ಮರಿವಿನಿ ಬೊಗ್ಗುಂಡ ಶಿಲ್ಕ ಪಾಡದು ಓದೆರ ಬಣ್ಣೆಟ್ಟು ಏತ್ ಸಮಸ್ಯೆ ಒಂದು ನೀನು ಏತ್ ಇಲ್ಲಲ್ದ ಜೋಕುಲು ಸಾಧಿತತ್ತೊಂದುಲ್ಲ ಅಂದ ನಂಗೆ ಚೂರಾನ್ಲ ಗೊತ್ತಾಪುಂಡ. ಚಿಲ್ಕ ಪಾಡ್ರ ಪಣ್ಪುಣೆತ್ತ ಚಿಲ್ಕ ಪಾಡ್ದು ಓದುನೆಕ್ಕು ತುಂಬು ಮೂಜಿ ವಿಷಯ ಗಟ್ಟಿ ಮಲ್ತ ನೋಡು. ಒಂಜಿ ಏನನು ಪೆದ್ದನಂಚಿನ ಅಪ್ಪೆಮ್ಮೆ, ಒಂಜಿ ಎಂಕ್ ಜನ್ಮ ಕೊರ್ನಂಚಿನ ಭಾರತ, ಬೊಕ್ಕೊಂಜಿ ಎಂಕ್ ಜನ್ಮ ಕೊರ್ನಂಚಿನ ಎನ್ನ ಧರ್ಮ. ಈ ಮೂಜೆಕ್ ವಾ ಧರ್ಮೋಡು ಜನ್ಮಗ ಬೈದೆನ ಧರ್ಮಗೊಂಜಿ ಬಗೆ ಜೀವ ಪೋಯ್ನಟ್ಟಲ ಅನ್ಯಾಯ ಮಲ್ಪಾಯ ಪಣ್ಪುಣಂಚಿನ ಮಂಡೆಡ್ ಗಟ್ಟಿತ್ತಿನ ಜೋಕುಲು ಚಿಲ್ಕ ಪಾಡಿ. ಅಗಲು ಚಿಲ್ಕ ಪಾಡಿಯರು ಎಡ್ಡೆ ಓದಿಯರು ಎಡ್ಡೆ ಮಾರ್ಕ್ ತೆತ್ತೇರು ಅಪ್ಪೆ ಮಂಜಿ ಮದ್ಮೆ ಮಲ್ತು ಕೊರ್ಪು ನಾಡಿ ಮುಟ್ಟ ಕಾತೇರು. ಇನ್ನು ವಾಟ್ಸಾಪ್ ಫೇಸ್ಬುಕ್ ಇಜ್ಜಿ ನನ್ನ ಜೋಕುಲೇರುಲ್ಲ ಆಯ್ತಾ ಅಡ್ಮಿನ್ ಏರು ಐಕೆ ನೋಡ್ಸೇ ಬರೋಂದುಂಡ ಬೇತೆದಾಲ ಬರೋಂದುಂಡ ಆಯ್ತಾ ಫ್ರೆಂಡೇ ಎನ್ನ ಬಾಲ್ಯದ ಎಂಡಿಗೆ ಕಾರಣವ ಒಂದು ಒಂಜಿಲ ತೂವಂದೆ ಚಿಲ್ಕ ಪಾಡ್ರೆ ಪಂಡ ಕೆಲವು ಜೋಕುಲು ಚಿಲ್ಕ ಪಾಡ್ದೆ ಎಡ್ಡೆ ಓದ್ಯ ಕೆಲವು ಜವಾಬ್ದಾರಿ ಇಜ್ಜ ಅಂದನ ಜೋಕುಲು ದಾನೆ ಮಲ್ತ ರೀಚಾರ್ಜ್ ಮಲ್ಪರೆ ಅಪ್ಪಮ್ಮನ ದುಡ್ಡು ಸೆಟ್ಗೆ ಅಪ್ಪಮ್ಮನ ದುಡ್ಡು ಕಾಸು ಅಪ್ಪಮ್ಮನ ಅವಡು ಫೀಸ್ ಅಪ್ಪಮ್ಮನ ಅವಡು ಶಾಪಿಂಗ್ ಅಪ್ಪಮ್ಮನ ಅವಡು ಚಾಟ್ ಚಾಟ್ ಮಲ್ಪರೆ ಫೇಸ್ಬುಕ್ ಫ್ರೆಂಡ್ ಅವು ಇಲ್ಲಲ್ದಕ್ಲ್ದ ಪಾತೆರ್ರೆ ಪುರ್ಸೊತ್ತಿ ಆಯ್ ಚಾಟ್ ಮಲ್ತಲೆಕ್ಕನೆ ಬಲೆಕ್ ಬೂರುಂಡ ತೂಯೇ ನಿಕ್ಕೆ ಅನ್ ಸಿಟಿ ಸೆಂಟರ್ಗ್ಲೆ ತೊಂಪಪ್ಪೆ ನಿಕ್ ಐಸ್ ಕ್ರೀಮ್ ಐಡಿಯಲ್ಗ್ಲೆ ತೊಂಪಪ್ಪೆ ನಿಕ್ ಡ್ರೆಸ್ ದೆತ್ತು ಕೊರ್ಪೆ ನಿಕ್ ಸೆಟ್ ದೆತ್ತು ಕೊರ್ಪೆ ಪ್ರೀತಿದ ನಾಟಕ ತೋಜ್ಪಾದು ನಿನ್ನ ಒಂಜಿ ಕಮ್ಮಿ ಡ್ರೆಸ್ದ ಫೋಟೋ ಕಡ ಪುಡುವಣ್ಣ. ನಮ್ಮ ಜೋಕುಲು 9 ತಿಂಗಳು ಹೆತ್ತು ಹೊತ್ತು ಒಂದು ದಿನ ಹೆತ್ತು ಬಾಯಿಗೆ ತುತ್ತು ಕೆನ್ನೆಗೆ ಮುತ್ತು ಕೊರದು ಸಾಂಕಣ ಕುಟುಂಬದಲ್ಲ ಗುರ್ತಜ್ಜಿ ಅಪ್ಪೆಮ್ಮನಲ್ಲ ಗುರ್ತಜ್ಜಿ ಧರ್ಮದಲ್ಲ ಗುರ್ತಜ್ಜಿ ಫೋಟೋ ಕಡ ಪುಡ್ದು ಬಿಡಿಯ ಮಣದನಿ ಬಂಡೆ ಫೋಟೋ ಬತ್ತನ್ರಿ ನನಯಾನ ಪಣ್ಣಾಡಿಗೆ ಬಲ ಅಪ್ಪಗ ಅವೆ ಇಂಚಿನ ಮಾಸ್ಕ್ ವಾಡೊಂದು ಪೋಯರೆ ಶುರುವಾಪುನಿ ಯಾನ ಪಣ್ಣಾಡಿಗೆ ಬಲ ಬಣ್ಣಗ ಬಂಗಾರಲ ದುಡ್ಡುಲ ಪತ್ತೊಂದು ಬಲ ಇಜ್ಜಿನದೇನು ವೈರಲ್ ಮಲ್ಪುವೆ ವೈರಲ್ ಮಲ್ಪುವೆ ಅಂದಾನಾಗ ಶುರುವಾಂಡು ಜೋಕ್ಲಿಗೆ ಟೆನ್ಷನ್. ಒಂಜ ಗುವೆಲ್ ನಾಡುಡು ಒಂಜ ಪೋವಡು ಒಂಜ ಬಲ್ಲದೆತನುಡು ಒಂಜ ವಿಷ ಬರುಡು ಗಿಣಿತ ಲೆಕ್ಕ ಸಾಂಕಣ ನಮ್ಮ ಇಲ್ಲಲ್ದ ಜೋಕುಲು ಒವ್ವ ಒಂಜಿ ಫೇಸ್ಬುಕ್ ಫ್ರೆಂಡ್ಗೋಸ್ಕರ ಪುನಃ ಒಂದುಲ್ಲ ದಾಯೇಂಚ ಮಲ್ತ ಮಗ ನಮಗೆ ಗೊತ್ತಿರಲಿಲ್ಲ ನಮಗೆ ಗೊತ್ತಿರಲಿಲ್ಲ ನಮಗೆ ಯಾಕೆ ಗೊತ್ತಿರಲಿಲ್ಲ ನಮಗೆ ಮಕ್ಕಳ ಮೊಬೈಲ್ ನೋಡಲಿಕ್ಕೆ ಹೊತ್ತಿರಲಿಲ್ಲ ಹಾಗಾಗಿ ನಮಗೆ ಗೊತ್ತಿರಲಿಲ್ಲ. ಇನಿ ಚೀರುಂಬ ಭಗವತಿ ಅಪ್ಪನ ಕ್ಷೇತ್ರಡುಂತದ್ದು ಬಣ್ಪೆ ಮಾತಾ ಜೋಕ್ಲೆಗಳ ಗೊತ್ತಿಪ್ಪಡು ಹಚ್ಚಿದರೆ ಸಾಕೆ ಚೀರುಂಬ ಭಗವತಿ ತಾಯಿಗೆ ಸಾವಿರಾರು ದೀಪ ತಡೆಯುವುದೇ ಅದು ತಂದೆ ತಾಯಿಯ ಕಣ್ಣೀರಿನ ಶಾಪ. ಒಂಜಿ ಪಾಟೆ ದೆತ್ತೊನ್ನಗ ಒಂಜಿ ಲೋಟೆ ದೆತ್ತೊನ್ನಗ ಸಂತೆಡದೊಂಜಿ ಗೊಬ್ಬುಣ ದೆತ್ತೊನ್ನಗ ಏತ್ ಸಮಯ ಬರುವಂದು ಆಲೋಚನೆ ಮಲ್ಪುಣ ಎಂಕ್ಲೆಗೆ ಕುಟುಂಬನ್ಲ ಧರ್ಮನ್ಲ ಬುಡ್ದು ನನ್ನವರನೊಟ್ಟಿಗೆ ಪೋನಗ ಗೊತ್ತಿಪ್ಪಡು ಏತ್ ಸಮಯ ಬಾಳ್ವಿಕೆ ಬರು ಅತ್ತು ವಾ ಫ್ರಿಜ್ ಇಡೆ ಅನುಕೂಲೋಡಾವು. ಐಕ್ಯ ಶಿಕ್ಷಣ ಎಡ್ಡೆ ಕಲೆ ಅನ್ಬಂಡು ಇನಿತ ಕಲೆ ಬಂಡ ಶ್ರಾವಣ ಉಳ್ಳಾಳ್ರ ಬಂಡ್ಪಣಂಚಿನ ಗುರುಕುಲ್ ಗುರುಕುಲಾದ ದಿಕ್ಕೊಡುಂದಾಂಡ ಆ ಶಿಷ್ಯರು ಓವ ಜನ್ಮಡ ಪುಣ್ಯ ಮಲ್ತಿಪ್ಪು ದಾಯಿ ಪ್ರತಿಯೊಂಜಿಟ್ಲ ಸಾಧನೆ ಕೆಲವು ಕಡೆ ಸಾಧನೆ ಇಜ್ಜಿ ಕಲೆ ಒಂದಿನ ನೃತ್ಯ ಮಾಡುವ ಮಕ್ಕಳು ಬಣ್ಣಾಗ ಅಪ್ಪ ಅಮ್ಮೆ ಬತ್ತದು ವೀಡಿಯೋ ಮಲ್ಪರೆ ಶುರು ಮಲ್ತೀವಿ ವೀಡಿಯೋ ಶುರು ಆತನ ನೆಟ್ಟು ಮಗಳೇರು ಮಗ ಏರಂದು ಗೊತ್ತಾಪ ದೇವಂಡ ಸುರುತ 10 ನಿಮಿಷ ಅಂದ್ವಿ ವರ್ಷಗೊರ ನಮ್ಮ ಜನ ಸೇರ್ಸವಣ ಎಂದು ತುಯ್ಯಾರನ ಹತ್ತು ಬಾಲೆನ ಕಡಪುಡ್ನೆ ಪೋಲ ಮಗವರ ಬ್ಯಾಕ್ ಸೈಡ್ ತೋಜ್ಪಾದ ಬಲ ದೇವರೇ ಪಿರಾವ್ ದೀನ ವಸ್ತುನು ಲೈಟಿಂಗ್ ಮಲ್ತದ ಎದುರುಗೊಂಡ್ರು ಹಿಡ್ದು ಈಡೆಗೆ ಇಂಡಿಕೇಟರ್ ತಿಕ್ಕಾಂಡರ ಗಳೆ ಪದಿನೆನ್ಮ ವರ್ಷ ಮುಟ್ಟ ಓಟುಗೆ ಹಕ್ಕು ಬಾರೋಡಂಡ ಪದಿನೆನ್ಮ ವರ್ಷ ಅವಡು ಬಂದರು. ಒಂಜಿ ಡ್ರೈವಿಂಗ್ ಲೈಸೆನ್ಸ್ ತಿಕ್ಕೊಡಂಡ ಪದಿನೆನ್ಮ ವರ್ಷ ಅವಡು. ಪದಿನೆನ್ಮ ವರ್ಷ ಮುಟ್ಟ ಒಯ್ನುಪುರ ತೂಯರ ಬಲ್ಲಿ, ಒಯ್ನುಪುರ ಸ್ಟೇಜ್ ಮಲ್ಪೆರ ಬಲ್ಲಿ. ಈ ರೂಲ್ಸ್ ಮಲ್ಪೊಡ ಐನಕ್ಲು ಫ್ಯಾಮಿಲಿ ದಕ್ಲು ಐನ್ ಸರ್ಕಾರ ಮಲ್ಪುಚಿ. ಐನ್ ನಮ್ಮ ಫ್ಯಾಮಿಲಿ ಮಲ್ಪು. ನಿಕ್ಕು ವೇದಿಕೆ ತಿಕ್ಕಿದನೆ ಸಂಸ್ಕೃತಿದ ನಿದರ್ಶನ ಗತ್ತಂದೆ ಶರೀರದ ಪ್ರದರ್ಶನ ಗತ್ತು. ಪೊರ್ಲುದ ಕಾರ್ಯಕ್ರಮ ಕೊರ್ಪಂದಾಂಡ ಕೊರ್ಲ, ಇಜ್ಜಿಂದ ಪೋವೊಡ್ಚಿ ಪಂಡದು ಸ್ಟ್ರಿಕ್ಟ್ ಆದ ನಮ್ಮ ಜೋಕ್ಲಿಗೆ ಆರ್ಡರ್ ಮಲ್ತಂದಾಂಡ ನಮ್ಮ ಕಲೆಕ್ಲ ಬೆಲೆ ದಿಕ್ಕೊಂಡು, ಜೋಕ್ಲೆಗ್ಲ ಬೆಲೆ ದಿಕ್ಕೊಂಡು, ಧರ್ಮಗಳ ಬೆಲೆ ದಿಕ್ಕೊಂಡು, ಕುಟುಂಬಗಳ ಬೆಲೆ ದಿಕ್ಕು. ಐಕೆ ಮನೆ ಕಲೆ ಮನಸ್ಸನ್ನು ಅರಳಿಸಬೇಕು, ಮನಸ್ಸನ್ನು ಕೆರಳಿಸಬಾರ್ದು. ಬೊಕ್ಕ ಮನಸ್ಸುಡು ಮೂಡ್ನ ಪ್ರೀತಿ ಅವು ಮನಸ್ಸುಡೆ ಸೈಯರವಲ್ಲಿ. ಎಂಗೇಜ್ಮೆಂಟ್ ಆದ ಮದ್ಮೆ ಆಪಣೆಗೆ ದುಂಬು ಫೋನ್ ದಿಯರ ಬುಡ್ಪಾಣ ನಮ್ಮ. ಪಾತಿರ್ ಬೇಬಿ, ಪಾತಿರ್ ಚಿನ್ನು, ಪಾತಿರ್ ಬಂಗಾರು, ಯಾನು ಪಿರವುಡುಲ್ಲೆ, ವಿಠಲ್ ನಾಯ್ಕೆ ಬಗ್ಲೊಂದುಲ್ಲೆ, ಅಯ್ಯ ಸೈಯಡೆ ಅಯ್ಯ ಪಣ್ಣೇನು ಪೂರ ಕೀ ನೋಡಿಚಿ, ಲೈವ್ ಇತ್ತಿನ ಬಂದ್ ಮಲ್ತು ಕುಲ್ಲು, ಬೇತೆ ಚಾನಲ್ ತೂಲ. ಬೇಬಿ ಬೇಬಿ ಬಂಡದು ಪ್ರೀತಿ ಜಾಸ್ತಿ ಅಂಡು ಮದ್ಮೆ ಆಯನೆ ಆಪಣೆ ವಂಡೇರು ಪೂರಾಣ್ ಮದ್ಮೆ. ಒಂಜಿ ವರ್ಷ ಕರಿ ಮೊಟ್ಟಿ ಕಾಲಿಡ್ದು ಬುಡುಮ್ಮ ಬುರಿಯ ಆಸ್ಪತ್ರೆಗಳೇ ತುಂಬೋಯ್. ಡಾಕ್ಟರ್ ಬಂಡೇರಿಗೆ ಬಿಮ್ಮ ಪುಡ ಅದನ್ನು ಕಂಡನಿ ಬಂಡ್ಪುಣಿಗೆ ರಡ್ಡೆನ್ಲ ಸೇರ್ಸಾದ ಬುಳ್ಳುಲೆ ಆತ ಬಗಲ್ ಬಾಳಿಲ್ಲ ಅಲ್ ಮೂಡು. ಅಪಗ ಸುರುತ್ತ ಬೇಬಿ ಇಂಚಿನ ಮನಸ್ಸುಡು ಮುಡ್ನ ಪ್ರೀತಿ ಮನಸ್ಸುಡು ಸೈತದೇ ವಿಚ್ಛೇದನ ಜಾಸ್ತಿ ಆಪುನೇನೆ. ಹೃದಯಕ್ಕೆ ಜಪ್ಪು ಮದ್ಮೇನ ಸುರುಕು ಪೂರ ಬೈಕ್ ಹಿಡ್ಕುಲ್ಲ ಒಂದು ಪೋದು ಪೂತ ಅಂಗಡಿದವಳೆ ಉಂತಾವಣೆ. ಜಾಜಿ ದೆತ್ತನು, ಮಲ್ಲಿಗೆ ದೆತ್ತನು, ಅಟ್ಟಿ ದೆತ್ತನು, ಚೆಂಡು ದೆತ್ತನು, ಗುಲಾಬಿ ದೆತ್ತನು. ಬೊಕ್ಕ ಬೊಕ್ಕ ಏರ್ನಂಡ ಬೇಲಿದ ದಾಸೋಣ ಇಂಚ ದಿಕ್ಕ ಒಂದು ಸೀದಾ ಪೋಪುಂಡು. ಮರ್ಮಯಲ ಸುರುಕು ಅಂಜಲ್ಲ ಮಾಂಜಿಲ. ಐನೂರು ವರ್ಷ ಕರಿಯಾಡಿಗೆ ಬೆರಕೆ ಮೀನ್ಲ ಬೋಟಿಲ. ಅರ್ಥ ಮಲ್ತು ನೋಡಿ, ಜೀವನನ ಅರ್ಥ ಮಲ್ತೊಂದು ಪೋಪುಣ ದಾಂಪತ್ಯ ಅಂದ್ ಕಲ್ಪಾಜಿಂದಾಂಡ ನಮ್ಮ ಕೇವಲ ಮದ್ಮೆದಾನಿ ಏತ್ ಖರ್ಚಾತನ ಪಣ್ಪುಣ ಪಂಡೆತ್ತು, ಪ್ರೀ ವೆಡ್ಡಿಂಗ್ ಶೂಟಿಂಗ್ ಏತ್ ಪೊರ್ಲಾತನ ಪಣ್ಪುಣೆತ್ತು. ಫಸ್ಟಿಗೆ ಲವ್ ಎಟ್ ಫಸ್ಟ್ ಸೈಟ್ ಮಾತ್ರ ಆವಂದೆ ಫೈಟ್ ಲಾಯರ ಬಲ್ಲಿ. ಅವು ಒರಿಯೋಡುಂದಾಂಡ ಆ ಜಗನ್ಮಾತೆ ಏರು ಎಡ್ಡೆ ಕಲೆ ಪಣ್ಪುಣಂಚಿನವು. ವಿಘ್ನತ್ವಾಂತ ನಿವಾರಣೈಕ ತರಣಿ ವಿಘ್ನಾಟವಿ ಹವ್ಯವಾಹ್ಯ ವಿಘ್ನ ವ್ಯಾಲಕುಲ ಪ್ರಮಥ ಗರುಡೋ ವಿಘ್ನೇವ ಪಂಚಾನನ ವಿಘ್ನೋತ್ತುಂಗಗಿರಿ ಪ್ರವೇದನ ಭವಿ ವಿಘ್ನಾಬ್ಧಿ ಕುಂಭೋದ್ಭವ ವಿಘ್ನೌಗಾಪ್ರಕುಲ ಪ್ರಚಂಡ ಭವನೋ ವಿಘ್ನೇಶ್ವರ ಪಾಹಿ ಮಾಂ. ಮನಸ್ಸನ್ನು ಅರಳಿಸಬೇಕು, ಮನಸ್ಸನ್ನು ಕೆರಳಿಸಬಾರ್ದು. ಪ್ರೀತಿ ಮಲ್ಪೊಡ್ಚಿ ನಾನು ಬಣ್ಪೂಜಿ ಬಂದಿಲ್ಲ. ಪ್ರೀತಿ ಮಲ್ಪೊಡ್ಚಿದ ಬಂಟ ಕೆಲದಕ್ಲೆ ಬೇಜಾರವು. ಎನ್ನ ಕೋಡೆ ಶುರುವಾಯಿನಾತಿ ಇನಿ ಪಣ್ಪೆ ಬಂಟ್ಲಲ್ ಪೋಣಾಗ ಕುಳ್ಳೊಂದಲ್ಲ ಅವಳು ದೆತ್ತೆಲ್ಲ ಗಡಿ ನಾನು ಅಲ್ಲಿ ಒತ್ತೊಣ್ಣಿಯರ ಉಂಡ. ಪ್ರೀತಿ ಮಲ್ಪೆರ ಬಲ್ಲಿ ನಾನು ಪಣ್ಪುಣೆ. ನಮ್ಮ ಮಲ್ತನ ಪ್ರೀತಿಡು ರಡ್ಡು ಕುಟುಂಬದಕಲ್ ಕಣನೀರು ಪಾಟ್ರ ಬಲ್ಲಿ. ನಮ್ಮ ಮಲ್ತನ ಪ್ರೀತಿಡು ರಡ್ಡು ಕೋಮುದಕಲ್ ಹಾಕೊಂದು ಸೈತದ ಅಂಗಡಿ ಬಂದಾಯರ ಬಲ್ಲಿ. ಒಂಜಿ ವೇಳೆ ಪ್ರೀತಿ ಕಟ್ಟ ಅಂಡಲ ದಯಮಂಡ ಇತ್ತದ ಪ್ರೀತಿ ಅಂಚೆ ಉಂಡು. ಫಸ್ಟ್ ಸೆಮಿಸ್ಟರ್ ಚೇತು, ಸೆಕೆಂಡ್ ನೀತು, ಮೂಜಿನ ದೇಪತ್ತೊಂದು ಪೋತು. ಅಕ್ಲಿಗೆ ಸೆಮಿಸ್ಟರ್ ವೈಸ್ ಚೇಂಜ್ ಮಲ್ತೊಂದು ಇಪ್ಪು. ಅಕ್ಲಿ ನಿಂಗೆ ದಿಕ್ಕಂಡೆ ಪಾಪ ಡೀಪಾದ ತೊನ್ನ ಆಣು ಜೋಕುಲು ಓಲಾಂಡ ಪೋದು ಬಲ್ಲದೆ ತೊಂಡೆರಂದ ನೆಕ್ ನನೊಂಜಿ ಸೆಮಿಸ್ಟರ್ ಬೊಕ್ಕೊಂಜಿ ದಿಕ್ಕುವೆ ಪೋಯಿನ ಅಪ್ಪೆ ಮಗ ಆಣು ಮಗೆ ಪೋಯಿನ ಧರ್ಮಗ ಪೋಯ್ಯ ಐನ ಕೊಡೋದು ಕೊರ್ರೆ ಸಾಧ್ಯ ಉಂಡ. ಐಕೆ ಗೊಬ್ಬರವಲ್ಲಿ ಪ್ರೀತಿ ಇಡು ಗೊಬ್ಬರವಲ್ಲಿ ಬಫೆ ಕೊರ್ತಿ ಪೊಣ್ಣು ಅಂತ ಅಂತ ಅಲ್ಲಿಗೆ ಬಫೆ ಈರ್ ಬಾಯಂಗ ಅವಡು ಚೀರೆ ಪ್ರಾಯ ಆತನ ಮಣಿಪಂದ ಕುಳ್ಳಿ ಉಪ್ಪಾಡು ಬಳಸುನ ಬಳಸದ ಪಂಡೆಗೆ ಪ್ರಿಯೆ ನಾನು ನಿನ್ನನ್ನು ಪ್ರೀತಿಸ್ತೇನೆ. ಅಲ್ಲಿ ಪಂಡಲ್ ಈ ಮುಳ್ಪದಯತ್ತು ಬೊಕ್ಕ ನನಲ ಇರುವ ಐಟಮ್ ಉಂಡು. ಪ್ರತಿಯೊರಿ ಲಂಚ ಪಂಡೇರ್ಂಡೆ ನೆಂಚಿನ ತುಂಡು ಮಲ್ತು ಫ್ರಿಜ್ ಹಿಡಿದಿಪ್ಪಾರ ನೀಕ್ಲ ಈತ ಬೇಗ ಪ್ರೀತಿ ಎಂಚ ಬತ್ತನಂದು. ಓ ಪ್ರಿಯೆ, ಆ ನಿನ್ನ ನೀಲವಾದಂಥ ಜಡೆ, ಆ ನಿನ್ನ ದಂತಪಂಕ್ತಿ ನನ್ನ ಮನಸ್ಸನ್ನು ಸೂರೆಗೊಂಡಿದೆ, ಹಾಗಾಗಿ ನಾನು ಪ್ರೀತಿಸ್ತೇನೆ. ಪೊಣ್ಣು ಆವು ಅಣ್ಣ ಆವು ಪಣ್ಣೆ ಟೋಪಂದ ಸೆಟ್ಟಿಲ್ಲ ಕೂಳಿದ ಸೆಟ್ಲ ಲಕ್ಕದ ಎನ್ನ ಬಟ್ಟಾಳ ದಿನ ಕೊಂದೋಗೋದು ನನಗೆ ಬೇಡ. ಅದು ಕೊಂಜ ಮಾತಾಡ್ತಕ್ಕಿಂತ ಇತ್ತದ್ದು ನಿನಗೆ ಪ್ರೀತಿ ಬಂದಾಗ ಕೊಂದೋಗಿ ಶೋಕೆಸಲ್ಲಿಟ್ಟು ಪೂಜೆ ಮಾಡು. ಅಳ್ತು ಚೌಂಟು ಪತ್ತು ಬಳಿತನೇ ಪೋದು ಚೆಂಬು ಉಡ್ಡೆಡುಂತೀನಿ. ಈ ಭ್ರಾಂತಿದ ಪಿರವಡೆ ಪೋದು ಬಲ್ಲದೆ ತೊಂದರೆ ಸಯ್ಯರ ಬಲ್ಲಿ ಪ್ರೀತಿ ಕಟ್ಟಾಂಡಲ ಸಯ್ಯರ ಪೋಯರ್ಲ ಬಲ್ಲಿ ಕೆರಿಯರ ಪೋಯರ್ಲ ಬಲ್ಲಿ. ಗೆಟ್ ಲಾಸ್ಟ್, ನೀನಡದೆಚ್ಚ ಎನ್ನ ಕುಟುಂಬದಕಲ್ಲ ಎನ್ನ ಧರ್ಮದಕಲ್ಲ ಎಂಕ ಪ್ರೀತಿ ತೋಜ್ಪಾ ಬೇರೆ. ನೀ ಸೈಪುಜಿ ನಿನ್ನ ಎದುರುಡು ಮರ್ಯಾದಿಡು ಬದುಕದ ತೋಜ್ಪಾ ಉಂಡ್ಪುಣ ತಾಕತ್ತಿತ್ತನಕಲ್ ಮಾತ್ರ ಪ್ರೀತಿಗೆ ಬೋಡು. ಇಂದು ಪ್ರಿಯಕರನನ್ನು ಕರ್ದ ಚುಚ್ಚಿದ, ಪ್ರಿಯತಮೆಯನ್ನು ಕರ್ದ ಚುಚ್ಚಿದ, ಓಡಿ ಹೋದ್ರು ಅಂಬಡೆ ಬಳಕೆ ನೇತಾಡಿದ್ರು ನೆಕ್ ಪ್ರೀತಿ ಮಾಡ್ಬೋದು. ಭ್ರಾಂತಿಗೆ ಬೋಯರ ಬಲ್ಲಿ ಒಂದು ಐಕೆ ನೀ ಬರ್ಕತ್ತಡ ಮದ್ಮೆ ಗೋಪುಲ ಕೆಜ್ಜಿ ಮದುವೆ ಮಂಟಪದಿಂದ ಓಡಿದ ವಧು ಅರ್ಧ ಕಾಕಾಜಿ ಪಟ್ಟದ ಅದು ಬಲಿಪುಣಿ ಮದರಂಗಿ ಯಾವತ್ತು ಓಡಿದ ವಧು ತಾಳಿ ಕಟ್ಟುವಾಗ ತಡೆದ ವಧು. ಏನಿಲ್ಲ ಏನಿಲ್ಲ ನನ್ನ ನಿನ್ನ ನಡುವೆ ಏನಿಲ್ಲ, ಕರಿಮಣಿ ಮಾಲೀಕ ನೀನಲ್ಲ ಅವಳ್ಳಿ ಬೈಕಲ್ಲಿದ್ದಾನಲ್ಲ ಅಂತ ಪುಸ್ತಕವು. ನಮ್ಮ ಇಂಚಿನಕ್ಕೆ ಮದ್ಮೆ ಆಪುಣಿ ವಿಜಯಲಕ್ಷ್ಮಿ ಸಿಲ್ಸದಾಕ್ಲಿಗೆ ಬೇರೆ ಅವಡಂದ ಒಂಚೂರು ದುಂಬೆ ಅಪ್ಪ ಮನ ದುಡ್ಡನ್ಲ ಒರಿವತ್ತ ಈ ಒಂಜರ ಸಾರ ಹೋಳಿಗೆಯಿಂದ ಆಯ್ತಾ ಅನ್ಪುಣ್ಯ. ಹಪ್ಪಳ ಕಾಯಿಸುವಾಗ ಓಡಿದ ವಧುಗೆ ಬಾಕಿದ ಪೂರ ಕಾಯ್ತಾ ಬಹುಶಃ ಬ್ಲಾಕ್ ಅವಳು ಮಂಚ ಬಣ್ಣಗ ಲೇಟ ಹಪ್ಪಳ ಕಾಯ್ಪಣ ಎಂದು ಪೂರ ಎಜುಕೇಶನ್ ಅತ್ತು. ಏತ ಸಮಯ ನಡು ಬರ್ಕಾದ್ರೆ ಮದ್ಮೆ ಗೋಪುಲ ಕೆಜ್ಜಿ ಒಂಜೋರಿಗೆ ಅಮಸ್ಸಾರ. ಮದುವೆ ಮಂಟಪದಲ್ಲಿ ವಧುವಿಗೆ ಬಲವಂತವಾಗಿ ಸಿಹಿ ತಿನ್ನಿಸಿದ ವರ ಬೇ ಮದ್ಮೆಗೆ ದುಂಬೆ ಮೈಸೂರು ಪಾಕದಲ್ಲೊಂದು ಬಾಯಿ ಅಲ್ಲಿಗೆ ಶುಗರ್ ಉಂಡ ಅಂದ ಬ್ಯಾಗ್ ಗೊತ್ತುಂಡ. ಇತ ಪೂರ ಮದ್ಮೆ ಅಪನೆ ಫೇಸ್ಬುಕ್ ಫೇಸ್ಬುಕ್ಗಳ ಬ್ಯಾಂಕ್ದ ಪಾಸ್ಬುಕ್ ಪಾಸ್ಬುಕ್ ಏತು ಲಕ್ಷಗೆ ಏತು ಪೊರ್ಲುಗೆ ಏತು ಲಕ್ಷಗೆ ಏತು ಪೊರ್ಲುಗೆ ಅವು ಮಾತ್ರ ತೂಪುಣ ಕಾಲ ಮಾತಾದಿ ಗಿಡತ್ತು ಕೆಲವು ಕೆಲವು ಮೇ ಮೈಸೂರು ಪಾಕ ತಲನಾಗ ಅಲ್ಲೇ ಕೋಪವತ್ತುಂಡು. ವಿಡಿಯೋ ಶೂಟಿಂಗ್ ಆವೊಂದಿತ್ತು ಲೆಕ್ಕನೆ ದೆತ್ತನಿ ಕೆಪ್ತಂಡೆಗೆ ಒಂಜಿದೀನಿ ಒಂಜಿದೀನಿ ಪೊರ್ಲುದಿ ಮದ್ಮ ಎಲ್ಲ ಸಾಮಾನ್ಯ ನರಮಣಿ ಆಯಲ ಈರ್ ಲೆಕ್ಕಣೆ ಅಂಜಿ ಫಸ್ಟ್ ಕ್ಲಾಸ್ ಚವಣಿ ಮದ್ಮಲೇನು ಬಗ್ಗಾಯೇ ನಡು ಬೆರಿ ಕೊಂಜಿ ಟಿಬ್ಬಗಿ ಐಕ್ಯಾನ ಪೊಂಜನಕಲ್ಡ ಕೈ ಮುಗಿದು ಪ್ರಾರ್ಥನೆ ಮಲ್ಪುನಿ. ಟೈಲರ್ಡ ಫಸ್ಟ್ಗೆ ಪಂಡದು ಬಿಡೋಡು ನಡು ಬೆರಿಟ್ಟಿ ಹೆಚ್ಚ ಜಾಗೆ ಬಿಡೋಡ್ಚಿ ಬಲ್ಲು ಮಿತ್ತಿಡ್ದು ಬೋಡಂಡ ಏತುದ್ದ ಬೋಡಂಡ ಲೆಪ್ಪಾಡು ನಡು ಬೆರಿಟ್ಟಿ ಹೆಚ್ಚ ಜಾಗೆ ಬಿಡೋಡ್ಚಿ. ಕೆಲವು ದಾಖಲ ನಡು ಬೆರಿಟ್ಟು ಮದ್ಮಯ ಮಾತ್ರನ ಇಡೀ ಕುಟುಂಬ ದಾಖಲ ಹಾಕೊಳ್ಳಿ ಬೊಕ ವೇಸ್ಟ್ ಲತ್ತವ ಇಡೀ ಮೀಟರ್ ಲೆಕ್ಕೊಡು ಆತೆಡ್ಡೆ ಅರುವೆ ಕೊರ್ದು ಆತು ಮಲ್ಲ ಪೀಸ್ ಕಟ್ಟು ಮಲ್ಪಾಂಡ ರಡ್ಡೇ ವರ್ಷಡು ಟೈಲರ್ಗೆ ಶಾಮಿಯಾನದಂಗ ಅಡಿವಾಡು ಪದ್ನಾಜಿನ ಇಸ್ಬಿಡಿ ನಮ್ಮ ಜಾಗೆ ಬುಡ್ನೆ ಮೂಳು ಉಮಿಲಿ ತುಚ್ಚಾರೆ ಅಂಡ ಬತ್ತನೆ ವ್ಯಾಕ್ಸಿನ್ ಇತ್ತೆ ಫಾರಿನ ಪ್ಯಾಂಟ್ ಪಾಡೊಂದುಲ್ಲೆರ್ ಕೆಲವು ಫಾರಿನ ಮಸ್ತ್ ಮಸ್ತ್ ದುಡ್ಡು ಇತ್ತಿನಕ್ಲನ ಜೋಕುಲ್ನ ಪ್ಯಾಂಟ್ ಮಲ್ಲ ಮಲ್ಲ ಹೊಟ್ಟೆ ಆ ಹೊಟ್ಟೆ ತೂದು ನಮ್ಮ ಆಕಲ್ನ ದುಡ್ಡು ಎತ್ತಂದು ಆಲೋಚನೆ ಮಲ್ಪೊಡು. ಖಾಲಿ ಎ.ಟಿ.ಎಮ್ಗೆ ಕಾಸು ಪಾಂಡಯ ಒಂದು ಜೋಕ್ಲೆಗ್ ದೇವಸ್ಥಾನಕ್ಕೆ ಪೋನಾಗ ವಾನಮಣದ ಡ್ರೆಸ್ ಪಾಡೋಡು ಅತ್ತನ ಈ ಒಂಜಿ ಸಾರ್ವಜನಿಕವಾದ ತಿರುಗಿನಾಗ ವಾನಮಣದ ಡ್ರೆಸ್ ಪಾಡೋಡು ಪನ್ಪುಣಲ ಅಪ್ಪೆ ಅಮ್ಮೆ ಕಲ್ಪಾಜಿಂದಂಡ ಒಟ್ಟೆ ಅಮ್ಮೆ ಒಟ್ಟೆ ಪ್ಯಾಂಟ್ ಪಾಡೊಂದು ಪೋಪಾಂಡ ಕೈಟ್ಲ ತಟ್ಟೆಲ ಪತೊಂಪೋಲ ಬಯ್ಯ ಗೇತ್ ಕಲೆಕ್ಷನ್ ಆಪುಂಡು ದುಕಾನ್. ಐಕ್ಯ ಪಣಪುಣೆ ಸಂಸ್ಕೃತಿ ಒರಿಪಾವಣೆ ಹಾಳು ಮಲ್ಪುಣೆ ನಮ್ಮ ಕೈಟು ಗೌರವ ತಿಕ್ಕೊಡು ಆ ರೀತಿ ಮಲ್ಪು ಮುರಿದು ಬಿದ್ದ ಮದುವೆ. ಐಕ್ಯ ಬಣ್ಣೆ ಬಪ್ಪೆ ಭಗವತಿಯಿಂದ ಪ್ರಾರ್ಥನೆ ಮಲ್ಪುವ ನಮ್ಮ ಈತ ದೇವಿ ಮಾತ್ಮೆ ತೂಪ ಆ ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ಅವತಾರ ಪೂರ ಐನೆಂಚ ಪೂರ ರಕ್ಕಸೆರೆತ ಬರ್ಪುಣೆ ಆಲೋಚನೆ ಮಲ್ಪುಲೆ ನಿಕ್ಲಿ ಬೊಲ್ಪು ಮುಟ್ಟ ರಕ್ಕಸೆರೆ ಬರ್ಪುಣೆ ದೇವಿ ಮಾತ್ಮೆ. ಅಕಲ್ಲ ಬತ್ತದ ಅಪಗ ಫೇಸ್ಬುಕ್ ಇಜ್ಜಾಂಡು, ವಾಟ್ಸಪ್ ಇಜ್ಜಾಂಡು. ಏನನ್ ಲೈಕ್ ಮಲ್ಪು, ಏನನ್ ಲೈಕ್ ಮಲ್ಪು, ಏನನ್ ಲೈಕ್ ಮಲ್ಪು ಒಂದು ಫ್ರೆಂಡ್ಶಿಪ್ ರಿಕ್ವೆಸ್ಟ್ ಕೊರ್ನು. ಏರೇನ್ಲ ಒಲಿ ಅಂದೆ ಮಾತೆರೆನ್ಲ ಬಲಿ ಕೊರ್ದು ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ಭಗವತಿ ಇದು ನಮ್ಮ ನಂಬುನಿ ದೇವಿ ಮಾತ್ಮೆ ತೂಪುಣಿ. ಇಲ್ಲಡೆ ಬರ್ಪುಣಿ, ಇನ್ಸ್ಟಾಗ್ರಾಮ್ಗೆ ಫೋಟೋ ಪಾಡುನಿ, ಏರ ಲೈಕ್ ಮಲ್ತೆ ಪನ್ಪುಣಿ, ಸುರುಗು ಒಲಿಪುಣಿ, ಅಪ್ಪೆ ಅಮ್ಮನ ಬುಡ್ದು ಬಳಿಪುಣಿ, ಅಂಬಡೆ ಮರಕ್ ನೇಲುಣಿ, ಈಜಿನ ಫ್ರಿಜ್ ಇಡು ಗುಂಪತೈನ ತುಂಡಾದ ಕುಲ್ಲು. ದುಂಬುದ ರಕ್ಕ ಸೇರಿ ಕತ್ತಿ ಬೀಜ ಒಂದು ಬರೊಂದಿತ್ತೇರು, ಸೂಟೆ ಬೀಜ ಒಂದು ಬರೊಂದಿತ್ತೇರು ಬಂದುಲೆ. ಅವೇ ರಕ್ಕ ಸೇರಿ ನೀ ನಮ್ಮ ಜೋಕುಲು ನಮ್ಮ ಮೊಬೈಲ್ ಬತ್ತದ ಫೇಸ್ಬುಕ್ ರೂಪಡ್ ಕುಲ್ಲುದೇರು, ಇನ್ಸ್ಟಾಗ್ರಾಮ್ ರೂಪಡ್ ಕುಲ್ಲುದೇರು. ಏಪಂದು ಬಲೆಕ್ ಬೂರುಣೊಂದು ಕಾತೊಂದುಲ್ಲೇರು. ಅಪ್ಪಗ ನಮಡ ದುರ್ಗಾ ಶಕ್ತಿ ಜಾಗೃತಿ ಅವಡಾಯ್ನ. ಐಕ್ ಪ್ರಾಯಗ ಬತ್ತನ ಜೋಕುಲು ಏರ್ ಇಲ್ಲ ಅಲ್ಲುಲ್ಲೇರ ಆ ಇನ್ಸ್ಟಾಗ್ರಾಮ್ ಏತ್ ರಕ್ಕ ಸೇರುಲ್ಲೇರಂದು ಸುರೂಕು ನಾಡ್ದು ಐನ್ ಅಪ್ಪೆ ಭಗವತಿ ಏ ಆ ರಾಕ್ಷಸರನ್ನು ವಧೆ ಮಲ್ಪೊಡುಂದು ನಮ್ಮ ಪ್ರಾರ್ಥನೆ ಮಲ್ತು ಬೋಡ್ದೆ. ಬಣ ನಂಗೆ ಗೊತ್ತಿಜ್ಜಿ ಅಂದ್ರೆ ಲಾಕ್ ದಿತ್ತೇರಂತ. ಐಕ್ ಪಣಪುಣೆ ಅಪ್ಪೆ ಭಗವತಿ ಏರಂದು ನಂಗೆ ಗೊತ್ತಿದ್ದು ನಮ್ಮಡ ದುರ್ಗಾ ಶಕ್ತಿ ಜಾಗೃತಿ. ಬ್ರಹ್ಮನ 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 ಬ್ರಹ್ಮ ಬ್ರಹ್ಮನ ಹೋಗ್ಲಿ ಮುಂದೆ. ಎಲ್ಲಿ ಮುಂದೆ ಹೋಗುದು? ಇಷ್ಟು ಚಂದ ಕೂತಿದ್ದಾರಲ್ಲ, ಅವರನ್ನು ನೀವು ಮುಂದೆ ಕಳಿಸುವುದಾ? ಹಾಗಲ್ಲ. ಮತ್ತೆಂತ? ಗಾನ ಹೋಗಲಿ ಮುಂದೆ, ನಾಟ್ಯ ಹೋಗಲಿ ಮುಂದೆ, ಗಾನ ನಾಟ್ಯ ವೈಭವವಾಗಲಿ. ಜಯ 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 ಜಯ. ಗಾನಾದಿದೇವಿ ಬ್ರಹ್ಮನ ರಾಣಿ, ಬ್ರಹ್ಮನ ರಾಣಿ. ಆ, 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 ಆ. ಅತ್ತು ಜಾಗೃತಿ ಆಗುತ್ತೆ. ಹೀಗೆ ಬಾಲ್ಯ ಪ್ರಾಯಡೆ ಎಡ್ಡೆ ಶಬ್ದ, ಎಡ್ಡೆ ಸ್ಪರ್ಶ, ಎಡ್ಡೆ ರೂಪ, ಎಡ್ಡೆ ರಸ, ಎಡ್ಡೆ ಗಂಧ. ಆಮೇಲೆ ಬುಧಾರ ತಿಂಡಿ ತಿಂದು ಆರೋಗ್ಯ ಎಡ್ಡೆ ತಿಂದು ಅಪ್ಪ ಅಂದ ಬುಧಾರ. ಈಗ ಇತ್ತೆ ಅಪ್ಪನ ಅಪ್ಪನ ಅಪ್ಪ ಪಿಜ್ಜಾ ಮುಂಚೆ ಎಲ್ಲಿಯ ಪ್ರಾಯಡು ಜಾಸ್ತಿ ಕೊರುಂಡ ಬೊಜ್ಜ. ಐಕೆ ಫುಡ್ಲ ಅಂತೆ ಎಡ್ಡೆ ಕುರುಡು, ಆಹಾರಗಳ ಎಡ್ಡೆ ಕುರುಡು ನಮ್ಮ ಜೋಕ್ಲಿಗೆ. ಫುಡ್ಡದ ಬಗ್ಗೆ ಎಲ್ಲ ಫುಡ್ಡು ಬ್ಲಡ್ ಆದ ಹೆಡ್ಗೆ ಪೋದು ಗುಡ್ಡು ಬೇಲೆ ಮಲ್ಪೊಡತ್ತಂದೆ ಬಡ್ಡ ಎರವಲ್ಲಿ. ಅದಕ್ಕೋಸ್ಕರ ಮಕ್ಕಳಿಗೂ ದೇವರಿಗೂ ಭೇದವಿಲ್ಲ ಅಂದು ಏತೇತಿ ಎಲ್ಲಿಯ ಜೋಕುಳು ಸಮೇತ ಕುಳ್ಳೊಂದು ಕೇಳೊಂದಿಲ್ಲ. ಅಂದಪ್ಪ. ಅವಕ್ಕೆ ಅವು ಮಂಡೆಡ್ ರೆಕಾರ್ಡ್ ಅಪ್ಪ ತರೆಟ್ ಐಕವಿ ಮುದ್ದು ಕಂದ ಸ್ಪರ್ಧೆ ಮಲ್ತದು ಮಕ್ಕಳ ದಿನಾಚರಣೆ ದಾನಿ ಇಡೀ ಪೇಪರ್ ಜೋಕುಲ್ನ ಫೋಟೋ ಪಾಡ್ಬೇಕು. ಅಂದಪ್ಪ. ಇಡೀ ಪೇಪರ್. ಇಡೀ ಪೇಪರ್ ಫೋಟೋ. ಕೊಂಚ ಇಡೀ ಪೇಪರ್ ಫೋಟೋ ಒಂಬ ದಿನ ಫೋಟೋ ಬರ್ಪುಂಡು ಇಡೀ ಪೇಪರ್. ವಾದಿನ? ನವರಾತ್ರಿದಪ್ಪ. ಹಾ, ನವರಾತ್ರಿ ದಿನ ಅಂದಪ್ಪ. ಒಂಜೇ ಕಲರ್ದ ಸೀರೆ ತುತ್ತುದು ಉಂತುನಿ. ಶ್ವೇತಾ ಮತ್ತು ಬೆಳಗ, ವೈಷ್ಣವಿ ಮತ್ತು ಬೆಳಗ, ಸ್ವಾತಿ ಮತ್ತು ಬೆಳಗ, ನಿಶ್ಮಿತಾ ಮತ್ತು ಬಳಗ ಬರ್ಪುಣೆ ಅತ್ತಂದೆ. ಅರುಣ್ ಮತ್ತು ಬಳಗ, ಶ್ರಾವಣ್ ಮತ್ತು ಬಳಗ, ವಿಠಲ್ ಮತ್ತು ಬಳಗ, ತೇಜಸ್ ಮತ್ತು ಬಳಗ, ಶಂಕರ್ ಮತ್ತು ಬಳಗ. ಬರ್ಪುಜಿ ನಮ್ಮ ಫೋಟೋ ಒಂಜಿ. ನಮ್ಮ ಫೋಟೋ ಲೈನ್ ಉಂತೆರ ನಮ್ಮ ತಿಕ್ಕುಜ ಅಂದಕ್ಲೆ ಗೊತ್ತು. ನಮ್ಮ ಲೈನ್ ಸೇರುಲೆ ಒಂಜೇ ದಿಗಿಡು ಅವಳು ಒರಿಯ ಕೊರಿ ಉಂತುನಾಗ ಸರಿ ಉಂತುಜೀರು ಲೈನ್. ಫೋಟೋಗ್ರಾಫರ್ ದೆಪ್ಪೆರ ಪುಜಿ ಅಂಚ ನಮ್ಮ ಕಿಜ್ಜೆವು. ಫೋಟೋ. ಆಂಜನಕ್ಲೆಗೆ ಇಜ್ಜಿಯೇವು. ಬಾಲೆಗೆ ಹಾಕಂಡ ಮಕ್ಕಳ ಸಹಾಯವಾಣಿಗೆ ಫೋನ್ ಮಲ್ತನ ಫೋನ್ ನಂಬರ್ ಉಂಡೈ. ಅಂದು ಬರ್ಪೇರು. ಬೊಡೆದಿಗೆ ಹಾಕಂಡ ಮಹಿಳಾ ಸಹಾಯವಾಣಿಗೆ ಫೋನ್ ಮಲ್ಪೋಲಿ. ಬರ್ಪೇರು. ಬೊಡೆದಿ ಕಂಡನ್ಯಾಗ ಹಾಕಂಡ? ಸಹಾಯವಾಣಿ ಇಜ್ಜಿ. ಸಹಾಯವಾಣಿ ಉಂಡು, ನಂಬರ್ ಇಜ್ಜಿ. ಹಾ. ಅವ ಎಂಚಿನ ಈ? ಆ ಸಹಾಯವಾಣಿ ಲೆಪ್ಪುಂಡು ನಮ್ಮನ್ನು. ಅಂದ ಎಂಚಂದ? Bar. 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 ಬಾರ. ಇನಿ ಮೂಳು ಬೋರ್ ಬಾಕಿದ ಮಂಡೆ ವೆಚ್ಚ ಮಲ್ಪೊಡಿಚು ವೈನ್. ಒಕ್ಕಟೆ ಪೋಯ್ ದಾಯ. ವೈನ್. ಆ ವೈನ್. ಆ. ಅಂಚ. ಅದಕ್ಕೋಸ್ಕರ ಬನ್ನಿ. ನಂಗೆ ಅವಕಾಶ ಇಜ್ಜಿ. ಫೋನ್ ಬಾತರ್ನಕಲಾಗತ್ತೆ ವ್ಯಾಪ್ತಿ ಪ್ರದೇಶದ ಹೊರಗಿದ್ದಾರೆ ಪನ್ಪುಣಿ. ಅಕ್ಲೆ. ಪೊಣ್ಣು. ಪೊಣ್ಣೆ. H D F ಸಿಂದ loan ಬೇಕಾ ಪನ್ಪುಣಿ. ಅಕ್ಲೆ ಪೊಣ್ಣು. ಬನ್ನಿ. ನಿಮ್ಮ ಪುಗೆ ಚೆಕಪ್ ಮಲ್ಪು. ಆರೆ ಫೋನ್ ಅಲ್ಪ. ಗಾಡಿ ಸರ್ವಿಸಿಗೆ ತನ್ನಿ. ಪೊಣ್ಣೆ ಫೋನ್ ಅಲ್ಪ. ಸರ್ವಿಸ್ ಮಾಡಿದ ಗಾಡಿ ಹೇಗಾಗಿದೆ? ಪೊಣ್ಣೆ ಆತಿರ್. ಇನ್ಶೂರೆನ್ಸ್ ಕಟ್ಟಿ. ಅಕ್ಲೆ ಆತಿರ್ನಿ. ಗೂಗಲ್ ಮ್ಯಾಪ್ ಆರೆ ಪನ್ಪುಣಿ. ಏರ್ಪೋರ್ಟ್. ಆರೇ ಪಾತಿರ್. ರೈಲ್ವೆ ಸ್ಟೇಷನ್. ಪೊಣ್ಣುಲೇ ಪಾತಿರ್ನಿ. ಆಣಲ್ ಪಾತಿರ್ನೆ ಮುನ್ಸಿಪಾಲ್ಟಿದ ಕಜಾವದ ಟೆಂಪೋಡು ಮಾತ್ರ. ಅಂಚ. ಪಾಟೆ ಬೇರೆ, ಥಪಲೆ ಬೇರೆ, ಲೋಟೆ ಬೇರೆ, ಹಸಿ ಕಸ ಬೇರೆ, ಒಣ ಕಸ ಬೇರೆ, ಸ್ವಚ್ಛ ಭಾರತ ಅಂದ್ ಒಂಜಿ ಬೊಬ್ಬೆಗೆ. ಕಜ ಹೊಡ್ತು ಕಾಟೆ ಆದ. ಕಜ ಹೊಡ್ತು ಕಾಟೆ ಆದ. ಐಕೆ ಪಣ್ಪುಣಿ ಅಪ್ಪನ ಕಂಡನ ನೆಂಚಲೆಪ್ಪುಣಿ. ಅಪ್ಪ ಅಂದ್. ಅಪ್ಪ ಚುಯಿ ಚುಯಿ ಒಂಜಿ ತಿಂಡಿ ಮಲ್ಪುಜೆ ರೈನಂಚಲೆಪ್ಪುಣಿ. ಅವಳ ಅಪ್ಪನೇ. ಅವು ರಡ್ಡ ಅಪ್ಪ ಐನೆಂಚ. ಈ ಅಪ್ಪ ಅಂತೂದು ಆ ಅಪ್ಪಗ ಪುದರ್ದಿ ಇನ್ನ, ಆ ಅಪ್ಪ ಅಂತೂದು ಈ ಅಪ್ಪಗ ಪುದರ್ದಿ. ಅವೇ ಎಂಚಪ್ಪ ಎಂಕ್ ಗೊತ್ತು ಚಪ್ಪ. ಆ ಎಂಚ? ತಿಂಡಿ ಅಪ್ಪ ಅಂತೂದು ಅಪ್ಪನ ಗಂಡನೆ ಕುದರ್ದಿ. ಅಂದ. ಹಾ, ಹೌದಾ ಬಂಡ ಅಪ್ಪ ಎಪ್ಪಲ ಅಡಿ ಕರೆಂಚೊಂದು ಇಪ್ಪುಣೆ. ತಿಂಡಿ ಅಪ್ಪ. ತಿಂಡಿ ಅಪ್ಪ ಅತ್ತ ಇಲ್ಲ ಅಲ್ದಪ್ಪಲ. ಎಲ್ಲಗ ಅವ್ವ ಆವಡು, ಎಲ್ಲಗ ಇಂದು ಆವಡು, ಎಲ್ಲಗ ಗ್ಯಾಸ್ ಆವಡು, ಬಾಲೆಗೆ ಫೀಸ್ ಆವಡು, ಎಲ್ಲಗ ಅವ್ವ ಆವಡು, ಇಂದು ಆವಡು ಅಂದು ಪಂಡದು ಪಟ್ಟಿ ಕೊರ್ಪುಣ ತಂದೆ ಅಮ್ಮೆರು ಏತ್ ಬಂಗ ಮತ್ತದು ಕರೆಂಚೊಂದುಳ್ಳಿರಂದು ಕೆಲವಿಲ್ಲದ ಬಡದಿಗೆ ಗೊತ್ತಾ ಇರ್ಲಜ್ಜಿ, ಜೋಕ್ಲೆ ಗೊತ್ತಾ ಇರ್ಲಜ್ಜಿ. ಬೊಡೆದಿಗೆ ಕೇಳ್ನಾಥ್ ಸಾವಿರದ ಡ್ರೆಸ್, ಜೋಕ್ಲೆಗ್ ಕೇಳ್ನಾಥ್ ಸಾವಿರದ ಡ್ರೆಸ್. ಅಂಡ್ ಅಮ್ಮೆರು ದೇತೊಂಡೆ ತುಲ್ಲೆ ದೇತೊಂಡು ಜೀರ್ಣ ಇಜ್ಜೇರು ದೇತೊಂಡಲ ಕಮ್ಮಿದ ದಾಯ. ಅವಳು ರಾಶಿ ಉಂಡತ್ತ ಪೊಕ್ಕಡಿಜಿನ ದಾಯ ಆತಾತ ಮಲ್ಲ ಪರತ್ನೇ ಪಾಡೊಂದು ಯಾನ ಮದ್ಮೆಕ್ ಬೋಪೆ ದಾನೆ ಪಣ್ ತೂಕ ಪಣ್ಪುಣ ಕುಟುಂಬಕ್ಕೋಸ್ಕರ ತ್ಯಾಗ ಮಲ್ಪುಣ ಒಂಜಿ ಜೀವಿ ಉಳ್ಳಿರಂದ ಬಂದುಲೆ ಒಮ್ಮೆ ಬೇರೆ ಚಪ್ಪಾಳೆ ತಟ್ಟಿ ಇರಂದು ನಿಕ್ಲು ಮಾತಿರ್ಲ ತಟ್ಟುಡ್ಚಿದೆ ಬಂಡ ಬೇರ್ನ ಬಡಿದಿ ಮುಳಿಜಿ. ನಿಕ್ಲು ಕಂಡನಿ ಬಡಿದಿ ಒಟ್ಟಿಗಿತ್ತನಕ್ಲಿ ಚಪ್ಪಾಳೆ ತಟ್ಟಿಯರಂದ ಪೋಣಗ ನೆರಡೆ. ಅಪ್ಪನ ಬಗ್ಗೆ ಪಣ್ಣಗ ತಟ್ಟು ಅಂತಾರೆ ಸೈಪೆ ಒಪ್ಪೆ ಅಂದು ಏನೋ ಫಿರ್ ಅವಡೆ ಬತ್ತಾರ ಪೋಲೆ ಮಂಜಲ್ದ ನೊಟ್ಟಿಗೆ ಉಂಡೆಂದ ನಿಕ್ಲಿಗೆ ಈರ್ದು ಆಯ್ತಾ. ಇಷ್ಟರ ಅಪ್ಪನ. ಹಾಂ, ಐಕ್ಯ ಪಣಪಣಿ ಅಮ್ಮೇರ್ನ ಬಗ್ಗೆ. ಇನಿ ಅಮ್ಮೇರ್ ಎಟಿಎಂ ಮಿಷಿನ್ ಒಂದುಲ್ಲ ಕೆಲವಿಲ್ಲ. ಬಜಿ ದುಡ್ಡುಗೂ ಮಾತ್ರ ಅಮ್ಮೇರು ಬಚ್ಚದ ಬತ್ತನ ಅಮ್ಮೇರಿಗೆ ಬಾಜೆಲ್ ಬೋಡಕ್ಕೆ ಎಣ್ಣಲ್ಲ ಇಜ್ಜಿ. ತಿಂಡಿ ಪತ್ತೊಂದು ಬತ್ತದ ಗೇಟ್ ದಾಡೆ ಬತ್ತದ ಹಾರ್ನ್ ಮಲ್ತಲ್ಲ ಗೇಟ್ ದೆಪ್ಪೆರ್ಲ ಇಜ್ಜಿ. ಇತ್ತವರ ಒಂದು ಜನರೇಟರ್ ಆಫ್ ಆವಡ್ ಪೂರ ಕಾರ್ಯಕ್ರಮ ಉಂತುಜ. ಅಮ್ಮೇರ್ಲ ಒಂಜಿ ಜನರೇಟರ್ ಇತ್ತಲೆಕ್ಕನೆ. ಅಮ್ಮೇರು ಪಣಪುಣ ಜನರೇಟರ್ಗೆ ಬೊಡೆದಿ ಜೋಕುಲು ಪಣಪುಣಕ್ಲ ಆತ್ಮವಿಶ್ವಾಸ ಪಣಪುಣಂಚಿನ ಡೀಸೆಲ್ ಪಾಡೋ ಒಂದು ಇಪ್ಪೊಡು ಹೆಚ್ಚ ಖರ್ಚು ಮಲ್ಪೊಡು ಚಪ್ಪ ಇತ್ತನಾತೆ ಮಲ್ಪುಗ. ಅಕ್ಲೆಂಚಿನ ಬೊಡನ್ಲ ಮಲ್ಪಾಡು, ಅಕ್ಲು ಬಂಗಾರ ಮಲ್ಪಾಡು, ನಮಡ ಎತ್ತುಂಡು ಆತ ಮಾತ್ರ ಮಲ್ಪುಗ ಪಣ್ಪುಣ ಪಣಂದೆ ಎಂಕ್ ಈರೇನು ಕಟ್ಟೋನ್ ಹಿಡ್ದು ಅರುಣೆರಾತು, ಸೌಂಡ್ ಸಿಸ್ಟಮ್ ದಾರಾತು, ಅಬ್ಬಕ್ಕ ಟಿವಿ ದಾರಾತು, ತಬಲದಾರಾತು, ಪದ್ಯದಾರಾತು, ಪ್ರಾಯದ ಅಜ್ಜೆರಾಂಡ್ಲ ಹಾರ್ಮೋನಿದಾರಾತು, ಅದು ವಿಷಯವನ್ನೇ ಕಿರಿ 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 ಮಲ್ತಂದಾಂಡ ಆರು ಡೀಸಿಲ್ ಪಾಡೊಂದು ಏರ್ಪೀರ್ ಐಕೆ ಬಣ್ಣೆ ದುಂಬಪುರ ಶಾಲೆಗೆ ಸೇರ್ಸಣಗದ ಆಯ್ತಾಯ್ತು. ದಾಲಜ್ಜಿ. ಏಪ ಪುಟ್ಟುನಿ ವಣ್ಣಗ ಕದ್ರಿ ತೇರ್ದಾನಿ ಪುಟ್ಟುನಿ, ಗೋಕರ್ಣ ಜಾತ್ರೆ ದಾನಿ ಪುಟ್ಟುನಿ, ಮಾಸ್ಟರ್ಗೆ ಜಾತ್ರೆ ಪರಿದೀತೇರಾರು ಹಿಡ್ದೋಕ ಇತ್ತೆ ಸೇರ್ಸಾವಡಂಡು ಅಂದು ಬರೋಡತ್ತಿ. ಆಧಾರ್ ಕಾರ್ಡ್. ಆಧಾರ್ ಕಾರ್ಡ್ ಲಿಂಕ್ ಆವಡು, ಲಿಂಕ್ ಜನನ ಆವಡು, ಪ್ರಮಾಣ ಪೂರ. ಪತ್ರ ಕೂಡ ಆಧಾರ್ ಕಾರ್ಡ್. ಮಾತಾಕಡೆ ಲಿಂಕ್ ಆವಡೆ ಅತಿ. ಆಧಾರ್ ಕಾರ್ಡ್ ತೋಜಿಪಾವಂದನ ಒಂಜೇ ಒಂಜಿ ಜಾಗೆ ಉಂಡೊಂದಾಂಡ ಅವು ಸಾರ್ವಜನಿಕ ಶೌಚಾಲಯ ಮಾತ್ರ. ಅಲ್ಪಲ ಬೋಡಿ ತಿಂಡು. ಅಲ್ಪ ಇತ್ತಂದ್ರೆ ದೇವೇರೇ ಗತಿ. ತಾನೆ. ಇಲ್ಲಿ ಆಧಾರ್ ತೋರಿಸಿ ಹೋಗಿ, ಹಾ. ಅಲ್ಲಿ ಹೋಗಿ ಕೂತ್ಕೊಳ್ಳಿ, OTP ಬರದೆ. ಹಾ, OTP ಬರದೆ. ಅದು ನನದಲ್ಲ ಅನ್ ಪೂಜೆ ಅವಾಗ್ಲಿಗೆ ಅರ್ಥ ಅದ. ಹಾ. OTP ಬರದೆ. ಬರದೆ. ಬರ್ಲಿಕ್ಕಿಲ್ಲ ಪಂಡ್ಯರ್ಂದ ಹ್ಯಾಂಡಿಕ್ಯಾಪ್ ಪಾಡೊಂದೇ ಉಳ್ಳೋಡತಿ ಸರ್ವರ್ ಪ್ರಾಬ್ಲಮ್ ಅದು OTP ಮಣದಾನಿ ಮತ್ತೆ ನಮಗೆ ದಾಯ್ತ ಸೈಪು ನಿಮ್ಗೆ ಇತ್ತೆ ನನ್ನ ಬೊಡೆದಿ ಬಾಗಿದೆ ಬಾಗಿಲ್ದ ಪೆರ ಮಾತ್ರ ಒಂಜಿ OTP ಬಾಕಿ ಬಾಕಿ ಪೂರಕ್ಲ OTP. ನನ್ನ ಅವಲ ಬರು ಪಂಡ ವಿಶ್ವಾಸ ಆತ ಕಮ್ಮಿ ಒಂದು ನರಮಣ್ಯಕ್ಕೆ ನರಮಣ್ಯ ನಮಿತ್ತು ಹಿಡ್ದೊಕ್ಕ ಬರ್ತ್ಡೇ ಶುರು ಆಯ್ತು. ಬರ್ತ್ಡೇ. ಅಂಚಪಣಿಯರಜ್ಜಿ ಅಂಚಪಣಿಯರಜ್ಜಿ. ಅವಳ change. ಅವು ಪಣ್ಪುಣ ಸಿಸ್ಟಮ್ ಚೇಂಜ್ ಆಗ್ತದೆ. ಎಂಚ? Birthday. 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 ಅಂಚ ಆತ ಇಜ್ಜಿ ಇತ್ತೆ ಬರ್ಡೇ ಮಾತ್ರ ಇತ್ತೆ ಪೂರ ಎಡ್ಡೆ ಆತನ ದುಮ್ಮದ ಪುದರ್ ಪೂರ ಸುಭದ್ರ ಲಕ್ಷ್ಮಿ ರಾಜರಾಜೇಶ್ವರಿ ಮಾಲಿಂಗೇಶ್ವರ ಗೋಪಾಲಕೃಷ್ಣ ಪೂರ ಇತ್ತನ ಪೋದು ಇತ್ತದ ರಡ್ಡ ಅಕ್ಷರದ ಪುದರ್ ಕೈಂಕ್ ಚುಯಿಂಕ್ ಪುಯಿಂಕ್. ಏತು ಬೇಕ. ದೇವಂಡ ಅಪ್ಪನ ಪುದರದ ಒಂಜಿ ಅಕ್ಷರ, ಅಮ್ಮೆರ್ನ ಪುದರದ ಒಂಜಿ ಅಕ್ಷರದಿಂದ ಬಾಲೆಗೆ ಪುದರ್ ಆಪುಂಡು. ಬುಕ ಏತು ಈಸಿ. ಈಸಿ ಪಂಡ ಸುರೇಶ ಸುಮಲತನ ಮದ್ಮೆ ಅಂಡ ಆಪುಜಿ. ಆಪುಂಡು ಸುರೇಶ. ಹಾ, ಸು. ಸುಮಲತಾ. ಸು. ಸುಸು. ಸು ಸು ಮಲ್ತದ ಬಲೆ ಬೋದು. ಅವು ಒಂಜಿ. ಅವು ಒಂಜಿ. ಒಂಜಿಂದ ಅತ್ತು ಪೂರ್ಣಿಮಾ ಕಿಶೋರ್ನ ಮದ್ಮೆ ಅಂಡ್ಲ ಆಪುಜಿ ಪಕ್ಕಡ ಜೋ ಅಕ್ಲಿಗೆ. ಆಪುಂಡು ಅನ್ಪುನೆ ಪೂರ್ಣಿಮಾ. ಸುರುತ್ತಾಕ್ಷರ. ಕಿಶೋರ. ಸುರುತ್ತಾಕ್ಷರ. ಅವ ಎಂಚಲ್ಲಿ ಪುಣೆ. ಅವು ಲೆಪ್ಪೆರ ಇಪ್ಪುಣವ, ಅವು ಬುಡಿಯರ ಇಪ್ಪುಣಾತ. ಹಾ, ಇಕ್ಕ ಪಣ್ಣೆ. ಆಪುಜೆ. ಬರ್ತ್ಡೇ ಎಲ್ಲಿ ಅಪ್ಪನಾಗ ನಮ್ಮ ಜೋಕ್ಲಿಗೆ ಅಭ್ಯಾಸ ಮಾಡ್ತೀನಿ ಮಲ್ಲಾನಗ ಇನ್ನು ಕೆಲವಿಲ್ಲ ಓಡೆ ಮುಟ್ಟ ಅವು ಸಾಂಕ್ರಾಮಿಕ ರೋಗ ಆತನ ಮಂಡ ರಾಷ್ಟ್ರಕ್ಕೆ ಅಪ್ಪೆ ಮಾಡ ಲಡಾಯಿ ಮಲ್ತದು. ಎಂಕ್ ಫ್ರೆಂಡ್ಗೆ ಆತು ಕೊರ್ತೀರು, ಅರೆಗೆ ಆತು ಕೊರ್ತೀರು, ಬೇಗ ಆತು ಕೊರ್ತೀರು, ಹಳೆಗೆ ಆತು ಕೊರ್ತೀರು, ನಿಕ್ಕಲೆಂಚಿನ ಕೊರ್ಪರ ಪಣ್ಪುಣಿಕ್ ದುಂಬು ಅಪ್ಪೆ ಮನ ಸಂಪಾದನೆ ಎತ್ತುಂಡು, ತಿಂಗಳಿಗೂ ಸಂಪಾದನೆ ಎತ್ತುಂಡು, ಸಾಲ ಎತ್ತುಂಡು, ಮೂಲ ಎತ್ತುಂಡು, ಕಂತು ಎತ್ತುಂಡು ಗೊತ್ತಿಪಡು ಜವಾಬ್ದಾರಿ ಬತ್ತನ ಜೋಕುಲು ಬನ್ನೋಡಾಯನೆ ನಿಕ್ಕಲ್ಡ ಕಾಸು ಇಜ್ಜಂಡ ಅಂದ ನಾಲಿಲ್ಲ ನಟ್ಟದು ಎನ್ನ ಬರ್ತ್ಡೇ ಮಲ್ಪುಣೆ ಬಿಡ್ಚಿ. ನಿಖಿಲ್ಡ ಕಾಸಿಜ್ಜ ಉಳ್ಳಾಲ ಅಪ್ಪೆ ಚೀರುಂಬ ಭಗವತಿನ ಸನ್ನಿಧಾನಗ ಪೋದು ಒಂಜಿ ಚೆಂಡು ಪೂ ಕೊರ್ದು ಬರ್ಕ ಯಾವೆನ್ನ ಬರ್ತಡೆ ಎಂದು ಪಂಡದು ಜೋಕುಲ್ನ ಬಾಯಡ್ದು ಬತ್ತನ ನಾಂಡ ಆ ಜೋಕುಲಿಗೆ ಆತ್ಮನಿರ್ಭರ ಭಾರತ ಪಂಡ ಅವು ಎನ್ನ ಕುಟುಂಬದಕ್ಲಿನ ಅಪ್ಪೆ ಅಮ್ಮನ ನಟ್ಟೆರ ಕಡಪುಡಯೇ ತೇಪಂಡ ಮಲ್ಲ ಮಲ್ಪೆರ ಆತು ಬಂಗ ಬೈದಿರು ಪಿರ ನಮ್ಮ ಬರ್ತಡೆಗೆ ನಟ್ಟೆರ ಕಡಪುಂಡ ಇಂಚಿನ ನಿಕ್ಕ ಅರ್ಥ ಉಂಡ. ಆ ದುಡ್ಡು ವಾಪಸ್ ಕೊರಿ ರಾಜಿಂದ ಅಕ್ಲಿ ನೆರ್ಪುಣ ನೆರ್ಪಾಟಿಗೆ ಏರಿಗೆ ಐಕೆ ಬಣ್ಪುಣಿ. ಇದು ಪೂರ ಸ್ವಾಭಿಮಾನಕ್ಕೆ ಬರೋಡು, ಸ್ವಾಭಿಮಾನೋಡು ಬದುಕೋಡು ನಮ್ಮ ಐಕೆ. ಯಾವ ಮನೆಯಲ್ಲಿ ಎಲ್ಲರೂ ತಾಳಬೇಕಾ ಆ ಮನೆಯಲ್ಲಿ ಒಂದು ತಾಳಬೇಕು. ಮನೆ ರಡ್ಡಿನ ಸೇರ್ಸವಣ ತಾಳ ಶಬ್ದದ ಶಬ್ದ ಆಪುಣ ಪೊರ್ತುಡು ನಾಲಿನ ಕಿರ್ಪುಣ ಪಬ್ಜಿ ಗೇಮ್ಲ ಮೂಜಿ ಕಂಡನಿ ನಾಲ್ ಕಂಡನಿನ ಧಾರಾವಾಹಿಲ ಮಣದನಿ ಲಡಾಯಿ ಫಿಕ್ಸ್ ಆಪುಣ ಅಂಚಿನ ಬಿಗ್ ಬಾಸ್ಲ ಏಪ ನಮ್ಮ ತೂಯರ ಸುರು ಮಲ್ತನ ಆನಿಡ್ದ ಬಕ್ಕ ಜೋಕ್ಲೆಗಳ ರೆಕಾರ್ಡ್ ಅಂಡ್ ನಮ್ಮ ಕುಟುಂಬಲ ಹಾಳು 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 ಹಾಳ ಒಂದು ಬತ್ತ. ಚೀರುಂಬ ಭಗವತಿ ಕ್ಷೇತ್ರ ಉಳ್ಳಾಲ ಅಂದಾಂಡ ಗೂಗಲ್ ಮ್ಯಾಪ್ ಇಡೇಗೆಲೆ ತೊಂಬರ್ಪುಣ ಬಂದುಲೆ ಡೆಲ್ಲಿ ಹಿಡಿದು ವರಿಯಾಗ ಬರೋಳು ಇಡೇಗಿ ಇಲ್ಲಲ್ಲಿಡ್ದ ದೇವರಿಗೆ ಲೊಕೇಶನ್ ಕಡಪುಡ್ನ ವ್ಯವಸ್ಥೆಗೆ ಕಲಿಯುಗಟ್ಟು ಭಜನೆ ಪಣ್ಪುಣ ಪುದರ್ ಇಲ್ಲಲ್ಲಿಡ್ದ ದೇವರಿಗೆ ಲೊಕೇಶನ್ ಪೋಡು ಇಲ್ಲಲ್ಲಿಡ್ದ ದೇವರಿಗೆ ಲೊಕೇಶನ್ ಪೋಂಡ ಪಂಡರಾಪುರತ ವಿಠಲೆ ಬರಪೆಗೆ ವಾ ಇಲ್ಲಲ್ಲ ಭಜನೆ ಒಂದುಂಡು ಈ ವಿಠಲೆ ಎತ್ತೆ ಪೋಪಿ. ಗೂಗಲ್ ಮ್ಯಾಪ್ ನಮ್ಮ ಜೋಕುಲ್ನ ಕೈತಡೆ ಬರ್ತದೆ ಪಣ್ಪೆ ನಾಳೆ ಒಬ್ಬ ಪ್ರಪೋಸ್ ಮಾಡ್ತಾ ಇದ್ದಾನೆ ಒಳ್ಳೆಯವಲ್ಲ ಬಲಕ್ಕೆ ತಿರುಗು. ಇನ್ನೊಬ್ಬ ಮರಲ ನಾಳೆ ಬರ್ತಾ ಇದ್ದಾನೆ ಅವ ಸಹ ಬರ್ಕತ್ತಲ್ಲಿಲ್ಲ ಅವ ಫ್ರಿಜ್ಜಲ್ಲಿ ಇಡುವವ ಎಡಕ್ಕೆ ತಿರುಗು. ಧಿಯೋ ಯೋನಃ ಪ್ರಚೋದಯ. ಅಪ್ಪ ಅಮ್ಮನಿಗೆ ಮತ್ತು ಕುಟುಂಬಕ್ಕೆ ಗೌರವ ಕೊಟ್ಟು ಧರ್ಮಕ್ಕೆ ಗೌರವ ಕೊಟ್ಟು ಮದುವೆಯಾಗಿ ಗಂಡನ ಮನೆಗೆ ಸೇರಿ ಗಮ್ಯಸ್ಥಾನವನ್ನು ತಲುಪು ಬಣ್ಪುಣಂಚಿನ ಸಂದೇಶ ನಂಗೆ ದೇವರು ಕೊರಡ ಇಲ್ಲಲ್ಲ ತಾಳದ ಶಬ್ದ ಇಡೀ ದಿನ ಭಜನೆ ಅಲ್ಪಡೊಂದು ದೇವರದಲ್ಲ ಪಣ್ತಿಜೀರ್ ಇಡೀ ದಿನ ಭಜನೆ ಅಲ್ಪೊಂದು ಪಡ್ತೀವಿ ಆಫರ್ ತುಲೆ ಅಮೆಝಾನ್ದ ಆಫರ್ಗೆ ಒಂಜಿ ಗಂಟೆ ರಾತ್ರಿ ಮುಟ್ಟ ಕಾತುಕೊಳ್ಳು ಜನ ನಮ್ಮ ಬುಕ್ ಮಾಡ್ತಾರೆ ಕಮ್ಮಿ ಗುಂಡು ದೇವರು ಕೊರ್ನ ಆಫರ್. ಮಲಗಿ ಪರಮಾದರದಿ ಪಾಡಲು ಕುಲ್ಲೊಂದು ಭಜನೆ ಮಲ್ತರಂದಾಂಡ ಜೆತ್ತೊಂದು ಎನ್ನ ನಾಮಸ್ಮರಣೆ ಮಲ್ತರಂದಾಂಡ ಕುಳಿತು ಕೇಳುವ 30% ಡಿಸ್ಕೌಂಟ್ ಕುಲ್ಲದಕ್ಕೆ ಕುಳಿತು ಪಾಡಲು ನಿಲುವ ಕುಲ್ಲುದು ನಿಗಲು ಭಜನೆ ಮಲ್ತರಂದಾಂಡ ಲಕ್ಕದುಂತು ಬೇ ನಿಂತರೆ ನಲಿವ ಲಕ್ಕದುಂತು ಭಜನೆ ಮಲ್ತರಂದಾಂಡ ನಲಿಪ್ಪೆ ನಲಿದರೆ ನಲಿತ್ತೊಂದು ಭಜನೆ ಮಲ್ತರಂದಾಂಡ ಒಲಿವೆ ನಾ ನಿಮಗೆಂಬ ಸುಲಭನೋ ಹರಿ ತನ್ನವರನು ಅರೆಗಳಿಗೆ ಬಿಟ್ಟಗಲನೋ ರಮಾಧವನ ಒಲಿಸಲರಿಯದೆ ಪಾಮರರು ಬಳಲುವರು ಭವದೊಳಗೆ. ಆ ಆ ಆ ಆ ಆ ಆ ಆ ಆ ಆ. ಒವ್ವೇ ವೃತ್ತಿಡು ನಮ್ಮ ಇಪ್ಪ ದೇವರನ್ನು ಒಲಿಸಾವಣ ವೃತ್ತಿ ಕಲ್ತಿಜ ಅಂದಾಂಡ ಮಧುಕರ ವೃತ್ತಿ ಎನ್ನದು, ಮಧುಕರ ವೃತ್ತಿ ಎನ್ನದು, ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು. ಮಧುಮನಾಭನ ಪಾದ ಪದುಮನಾಭನ ಪಾದ ಪದುಮ ಮಧುಪವಿಂಬ ಮಧುಕರ ವೃತ್ತಿ ಎನ್ನದು, ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು. ಕಾಲಿಗೆ ಗೆಜ್ಜೆ ಕಟ್ಟಿ, ಕಾಲಿಗೆ ಗೆಜ್ಜೆ ಕಟ್ಟಿ ನೀಲವರ್ಣನ ಗುಣ, ಕಾಲಿಗೆ ಗೆಜ್ಜೆ ಕಟ್ಟಿ ನೀಲವರ್ಣನ ಗುಣ ಆಲಾಪಿಸುತ್ತ ಬಲು ಓಲಗ ಮಾಡುವಂತ ಮಧುಕರ ವೃತ್ತಿ ಎನ್ನದು, ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು. ರಂಗನಾಥನ ಗುಣ ಹಿಂಗದೆ ಪಾಡುತ್ತ, ರಂಗನಾಥನ ಗುಣ ಹಿಂಗದೆ ಪಾಡುತ್ತ, ಶೃಂಗಾರ ನೋಡುತ್ತ ಕಂಗಣ ಆನಂದವೆಂಬ ಮಧುಕರ ವೃತ್ತಿ ಎನ್ನದು, ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು. ಇಂದಿರಾಪತಿ ಪುರಂದರ ವಿಠಲನಲ್ಲಿ, ಇಂದಿರಾಪತಿ ಪುರಂದರ ವಿಠಲನಲ್ಲಿ, ಚಂದದ ಭಕ್ತಿಯಿಂದ ಆನಂದ ಪಡುವಂತ ಮಧುಕರ ವೃತ್ತಿ ಎನ್ನದು, ಮಧುಕರ ವೃತ್ತಿ ಎನ್ನದು, ಮಧುಕರ ವೃತ್ತಿ ಎನ್ನದು. ಭಜನೆ ಐಕ್ಯವೇ ಎಲ್ಲಿಯ ಪ್ರಾಯದ ಕೃಷ್ಣಗೆ ಬಾಲಕೃಷ್ಣ ಅಂದಬುದಾರ, ನಡು ಪ್ರಾಯದ ಕೃಷ್ಣಗೆ ವಿಠಲ ಅಂದಬುದಾರ, ಮದ್ಮಯ ನಡೆದ ಬೊಕ್ಕದ ಕೃಷ್ಣಗೆ ಶ್ರೀನಿವಾಸ ಅಂದಬುದಾರ. ಐಕೆ ಶ್ರೀನಿವಾಸ ಕಲ್ಯಾಣಪುರ ಐಕೆ ಇಲ್ಲಲ್ಲಿ ಭಜನೆ ಅವರು ಬಂದರು. ಐಕ್ಕೋಸ್ಕರ ಒಂದು ಆಫ್ the subject ವಿಷಯ ಸಾಲರದ್ದು ಪಿದಾಯ್ದ ವಿಷಯ. ಇಂಚಿನ ಧಾರ್ಮಿಕ ಕೇಂದ್ರ ಅಂಚಿನ ನಮ್ಮ ಐನಾತಕ ಕಲ್ಪಾವಣ ಬೇಲೆ ಮಲ್ತನದಾಂಡ ಒಂದಲ್ಲ ಒಂದು ದಿನ ಎಲ್ಲವನ್ನು ಬಿಟ್ಟು ಹೋಗಬೇಕು. ಬಿಟ್ಟು ಹೋಗುವುದರ ಮೊದಲು ಏನಾದರೂ ಕೊಟ್ಟು ಹೋಗಬೇಕು. ಕೆಟ್ಟು ಹೋಗಬಾರ್ದು, ಕೆಡಿಸಿಯೂ ಹೋಗಬಾರ್ದು. ಅದಕ್ಕೆ ಭರಣಿ ಉತ್ಸವದಲ್ಲಿ ಒಟ್ಟಾಗಬೇಕು ಬಂಡದು ಹಿರಿಯಕಲು ಉತ್ಸವಲೇನು ಜಾತ್ರೆಲೇನು ಪೂರ ಮಲ್ತನೆ ಒಟ್ಟಾಲೆ ನಿಖಲು ನಿಖಲ್ನ ಭಕ್ತಿ ನೆಂಕು ಮುಟ್ಟಾಲೆ. ಐಕೋಸ್ಕರ ನೀ ಚೀರುಂಬ ಭಗವತಿ ಕ್ಷೇತ್ರೋಡು ನಿಖಲ್ನಂಚಿನ ಒಂಜಿ ಸಜ್ಜನ ಪ್ರೇಕ್ಷಕರನ್ನ ಎದುರುಡು ಎಂಕಲ್ನಂಚಿನ ಒಂಜಿ ಎಲ್ಲಿಯ ಕಲಾವಿದರಿಗೆ ಅವಕಾಶ ಮಲ್ತು ಕೊರ್ತುದು ಮುಲ್ಪದ ಭರಣಿ ಉತ್ಸವ ಸಮಿತಿದ ಮಾತೆರೆಗಿಲ್ಲ, ಆಡಳಿತ ವರ್ಗದ ಮಾತೆರೆಗಿಲ್ಲ, ಪ್ರಾಯೋಜಕತ್ವ ಮಲ್ತನ ಮಾತೆರೆಗಿಲ್ಲ, ಈತು ಪೊರತು ಕುಲ್ನಂಚಿನ ನಿಖಲ್ನಂಚಿನ ಸಜ್ಜನ ಪ್ರೇಕ್ಷಕರಿಗಿಲ್ಲ. ನಿಖಲ್ನಂಚಿನ ಪ್ರೇಕ್ಷಕರತಿ ಕೊಡೋದಾಂಡ ಎಂಕಲ್ನಂಚಿನ ಕಲಾವಿದರು ಪುಣ್ಯ ಮಲ್ತಿ. ಒಂದಲ್ಲ ಒಂದು ದಿನ ಎಲ್ಲವನ್ನು ಬಿಟ್ಟು ಹೋಗಬೇಕು. ಬಿಟ್ಟು ಹೋಗುವುದರ ಮೊದಲೇನಾದರೂ ಕೊಟ್ಟು ಹೋಗಬೇಕು. ಕೆಟ್ಟು ಹೋಗಬಾರ್ದು, ಕೆಡಿಸಿಯೂ ಹೋಗಬಾರ್ದು. ಅದಕ್ಕೆ ನಾವು ಒಟ್ಟಾಗಬೇಕು. ಅದಕ್ಕೋಸ್ಕರ ಮಾತೆರೆಗೆ ಅಪ್ಪಗೆ ಪೂಜೆ ಒಂದುಂಡು. ಸೌಂಡ್ ಸಿಸ್ಟಮ್ ದಾರೆ ಕೊಂಚಿ ಭರ್ಜರಿ ಚಪ್ಪಾಳೆ ಪಾಡ್ಲೆ. ಎಡ್ಡ ಸೌಂಡ್ ಸಿಸ್ಟಮ್ ಒದಗಿಸಾದ ಕೊರ್ತೀರ ಅರೆಗ್ಲ. ಈತು ಪೊರ್ತು ಕೇಣ್ಣ ನಿಕ್ಲೆಗ್ಲ ಮಾತೆರೆಗ್ಲ ಅಪ್ಪೆ ಭಗವತಿ ಸುಖ ಶಾಂತಿ ಆರೋಗ್ಯ ನೆಮ್ಮದಿ ಕೊರಡು. ಆರೋಗ್ಯ ಸುರುಕು ಕೊರಡು. ಆರೋಗ್ಯ ಇಜ್ಜಿಂದಾಂಡ ರೆಕ್ಕ ನೆಮ್ಮದಿ ಇಜ್ಜಿ. ಅಂಚಾದ ಮಾತೆರನ್ಲ ಅಪ್ಪೆ ಭರಣಿ ಉತ್ಸವದ ಆಶೀರ್ವಾದ ಮಲ್ಪಡ ಪನ್ಪುಣ ಪ್ರಾರ್ಥನೆ ದೊಟ್ಟುಗು ತಂಡದ ಕಲಾವಿದರನ್ನ ಪರಿಚಯ ಮಲ್ತೊಂದುಲ್ಲ. ತೇಜೇಶ್ ಕಲ್ಲುಗುಂಡಿ, ಸುಧನ್ವ ಕೃಷ್ಣ ಸುಳ್ಯ, ಮುರಳಿ ವಿಟ್ಲ, ಯಾನೊಂಜಿ ಪ್ರೈಮರಿ ಶಾಲೆದ ಮಾಸ್ಟರ್. ಅಂಚಾದ ಮಾತೆರೆಗ್ಲ ಶುಭ ರಾತ್ರಿ ಪಣೊಂದು ಎಂಕ್ಲ ಕಾರ್ಯಕ್ರಮ ಮುಗಿತನದ ಚುಕ್ಕಿದಿ ಒಂದುಲ್ಲ. ಸೊಲ್ಮೆ.